ಸಂಗಮ ಹರಿಣಾಕ್ಷ ಇವರಿಂದ ಪ್ರಾರ್ಥನೆ. ಭಕ್ತಿಡಿ ಕೈ ಮುಗಿಪೆ ಗಣದುಳ್ಳಯ ನಲ್ಮಿಡಿ ಕಾತೊಂದು ವರ ಕೊರುಳಯ ಗಣದುಳ್ಳಯ ಭಕ್ತಿಡಿ ಕೈ ಮುಗಿಪೆ ಗಣದುಳ್ಳಯ ನಲ್ಮಿಡಿ ಕಾತೊಂದು ವರ ಕೊರುಳಯ ಗಣದುಳ್ಳಯ ಭಕ್ತಿಡಿ ಕೈ ಮುಗಿಪೆ ಗಣದುಳ್ಳಯ ಸರಿ ಗ ಮ ಪದ ನಿ ಸಾ ನಿನ ಪಾದ ಪೂಜದ ಪುರ್ಲುನು ತೂದುಲ ದಿನನಿತ್ಯ ಪುಗರುನ ಸೌಭಾಗ್ಯ ಕೋರುಲ ನಿನ ಪಾದ ಪೂಜದ ಪುರ್ಲುನು ತೂದುಲ ದಿನನಿತ್ಯ ಪುಗರುನ ಸೌಭಾಗ್ಯ ಕೋರುಲ ಉಡಲಡ ಪುಗಿ ಪುನ ಮಾತಾ ಮೇನೆನ ಉಡಲಡ ಪುಗಿ ಪುನ ಮಾತಾ ಮೇನೆನ ಮೋಕೆಡ ಮಾಜಾದ ಈ ಒಲಿದು ಕಾಪುಲ ಭಕ್ತಿಡಿ ಕೈ ಮುಗಿಪಿ ಗಣದುಳ್ಳಯ ನಲ್ಮೆಡಿ ಕಾತೊಂದು ವರ ಕೊರುಳಯ ಗಣದುಳ್ಳಯ ಭಕ್ತಿಡಿ ಕೈ ಮುಗಿಪಿ ಗಣದುಳ್ಳಯ ನಲ್ಮೆಡಿ ಕಾತೊಂದು ವರ ಕೊರುಳಯ ಗಣದುಳ್ಳಯ ಭಕ್ತಿಡಿ ಕೈ ಮುಗಿಪಿ ಗಣದುಳ್ಳಯ. ಪ್ರಸ್ತಾವನೆ ಬೊಕ ಮೋಕೆಡ್ ನಿಕ್ಲೇನು ಎದುಕೊನ್ನ ಎನ್ನ ಪಾಲ್ಗೆ ಬೈದಂಡೆ ಎಂಕಲ ಏಪಲ ಈ ಸಾರ್ವಜನಿಕ ಕಾರ್ಯಕ್ರಮ ಪೂರಲಿಕ್ಕೆ ನಿಕುಲು ಆರ್ಕೆಸ್ಟ್ರಾ ಅಂಚಿನ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮಾತ್ರ ಮನ್ಪುನ ನಾಟಕ ಮಾತ್ರ ಮನ್ಪು ನಾನು ಅದಕ್ಕೋಸ್ಕರ ಒಂಜಿ ನಿಕ್ಲೆ ಪೂರ ಕ್ಲಾರಿಫಿಕೇಷನ್ಗೋಸ್ಕರ ಒಂಜಿ ಎಂಕಲ ಧಾರ್ಮಿಕ ಕಾರ್ಯಕ್ರಮದ ಬಗ್ಗೆ ಸಾಮಾಜಿಕ ಕಾರ್ಯಕ್ರಮದ ಬಗ್ಗೆ ಒಂಜಿ ರಡ್ಡು ಪಾತ್ರ ಈ ವೇದಿಕೆಯನ್ನು ಉಪಯೋಗಿಸೊಂದಲ್ಲ ಕರಿನ ಎನ್ಮೋಶರ್ ದುಂಬು ಎಂಕಲ ಕೌನ್ಸಿಲರ್ ಆಯ್ನಂಚಿನ ದೇವಾನಂದ ಶೆಟ್ಟಿ ಮೇರ್ನ ನೇತೃತ್ವಡ್ ವಿನಯ್ ಮೇರ್ನ ಅಧ್ಯಕ್ಷತೆ ಶುರುವಾಯಿನಂಚಿನ ಓಂ ಫ್ರೆಂಡ್ಸ್ ಇನಿ ಸಾಮಾಜಿಕವಾದ ಧಾರ್ಮಿಕವಾದ ಅಂಚೆನೆ ಸಾಂಸ್ಕೃತಿಕವಾದ ಕುಂಪಲ ಆಶ್ರಯ ಕಾಲೋನಿ ಪರಿಸರಡ್ ಅವೇತೋ ಮಸ್ತ್ ಕಾರ್ಯಕ್ರಮ ಮಲ್ತದ ದಾಯಗೆ ಇಂದು ಪನ್ನಲೆ ಪಂಡ ಎಂಕಲ್ನ ಎನ್ಮೋ ವರ್ಷ ಎಂಕಲ ಇತ್ತ ಈ ವೇದಿಕೆಡೆ ಮಲ್ಲ ಗಣ್ಯರು ಅವತ್ತಂದೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತನ ಕೇಸರದ ಅಧ್ಯಕ್ಷರಲ್ಲೇರು ನಮ್ಮ ಬಾಲಕೃಷ್ಣ ಮಂದಿರ ರಜತ ಮಹೋತ್ಸವದ ಆಚರಣೆ ಆಯ್ತು ಅಧ್ಯಕ್ಷರಲ್ಲೇರು ಅಕ್ಲ ಎದುರು ಪುರ ಮಂತ್ರಾಣ ಎಂಕುಲು ಮಸ್ತ್ ಎಲ್ಲಿಯ ಜೋಕುಲ್ನಲ್ಲ ಎನ್ಮನೆ ವರ್ಷಡುಲ್ಲ ಅಂಚಾದ ಎಂಕಲ ಒಂದು ಎಲ್ಲಿಯ ದಾದ ಎಂಕುಲು ಸಾಂಸ್ಕೃತಿಕವಾದ ಧಾರ್ಮಿಕವಾದ ಕಾರ್ಯಕ್ರಮ ಮಲ್ತದ ಐತ ಬಗ್ಗೆ ಒಂಚೂರು ಪಂಪ ದಯಪಂಡ ಎಂಕುಲು ಪಂಡ್ರೆ ಬಲ್ಲಿ ದಯಪಂಡ ಎಂಕುಲ ಊರಿಗೋಸ್ಕರ ಬಂದಿದ್ದೀನ ಎಂಕಲ ಊರು ಪಂಡ ಎಂಕಲ ಅಪ್ಪ ಅಮ್ಮ ಇತ್ತಿಲಕ ನಮ್ಮ ಇಲ್ಲಾಗ ಬಂತಿದ್ದೆ ನಮ್ಮ ದಾದ ಬಂದ್ಬಂದು ಆಂಡಲ ಎಂಕಲ ಒಂದು ಧಾರ್ಮಿಕ ಕಾರ್ಯಕ್ರಮ ಪಂಡ ಎಂಕುಲು ಕರಿನ ಮೂಜಿ ವರ್ಷದಿಂಚಿ ಎಂಕಲ ಓಂ ಫ್ರೆಂಡ್ಸ್ ಮಹಿಳಾ ಸಮಿತಿ ನೇತೃತ್ವಡ್ ವರಲಕ್ಷ್ಮಿ ಪೂಜೆ ಅಂಚಿನ ಅನ್ನದಾನ ಮಂತೊಂದುಲ್ಲ ಅಂಚೆನೆ ಕರಿನ 2 ವರ್ಷ 16 ವರ್ಷದಿಂಚಿ ಓಂ ಫ್ರೆಂಡ್ಸ್ ಪಂಡ ಓಂ ಫ್ರೆಂಡ್ಸ್ ಅಯ್ಯಪ್ಪ ಭಕ್ತ ಬಂದ ದುಂಬೆ ಸ್ಟಾರ್ಟ್ ಆತನು ಐತಂದೇಟು ಮಕರ ಸಂಕ್ರಾಂತಿ ಪೂಜೆ ಅನ್ನದಾನ ಮಂತೊಂದುಲ್ಲ ಅಂಚೆನೆ ನಮ್ಮ 21 ವರ್ಷದ ಬಾಲಕೃಷ್ಣ ಮಂದಿರ ಉಂಡು ಐತ ಕೃಷ್ಣಾಷ್ಟಮಿಗೆ ಓಕುಳಿದ ಜವಾಬ್ದಾರಿಯಿಂದ ಸತ್ಸಣ್ಣೆ ಮೋಕೆಡ್ ಎಂಗ್ಲೇ ಕೊಡ್ತೀರಿ ಐತ ಜವಾಬ್ದಾರಿನ 5 ವರ್ಷದಿಂಚಿ ಯಶಸ್ವಿಯಾದ ಮಂತ್ರ ಪಂಡ್ರೆ ಮಸ್ತ್ ಖುಷಿಯ ಒಂದುಂಡು ಅಂಚೆನೆ ಸಾಮಾಜಿಕವಾದ್ಲ ಕೊರೋನಾ ಸಮಯಡ್ ಎಂಕಲ ಈತ ವೇದಿಕೆ ನಿಕ್ಕುಲೆ ಎಂಚಿನ ಎಂಗ್ಲೆಗೆ ಹೆಲ್ಪ್ ಮಾಡ್ತಾರೆ ಎಂಗ್ಲೆಗೆ ದಾನ ಕೊಡ್ತಾರೆ ಅವೇನು ಇಲ್ಲ ಆಶ್ರಯಗಳಿಂದ ಪ್ರತಿ ಇಲ್ಲಾಗ ಮುಟ್ಟವನಂಚಿನ ಕಾರ್ಯ ಎಂಕಲು ಬಾರಿ ಯಶಸ್ವಿಯಾದ ನಿಕ್ಲ ನಂಬಿಕೆ ಒರಿಪಾದ ಮಂತೊಂದುಲ್ಲ ಪಂಡ್ರೆ ಈ ವೇದಿಕೆ ಮಸ್ತ್ ಖುಷಿ ಆಪುಂಡು ಅಂಚನೆ ಸಾಂಸ್ಕೃತಿಕವಾದ್ಲ ಅಂಚನೆ ಕರಿನ ಇಂದು ಎಂಕಲ 8ನೇ ವರ್ಷದ ವಾರ್ಷಿಕೋತ್ಸವ ಅಂಡ 2 ವರ್ಷ ಕೊರೋನಾ ಬತ್ತಿನದವರ 6ನೇ ವರ್ಷದ ಈ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮಾಡಿ ವಿವಿಧ ರೀತಿಯ ಆರ್ಕೆಸ್ಟ್ರಾ ಯಕ್ಷಗಾನ ನಾಟಕ ಇಂಚಿನ ವಿವಿಧ ರೀತಿಯ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮಲ್ತೊಂದು ಬರೋದಿಲ್ಲ ಸುರುಕಾದ ಈ ಲೇಸದ ಗುರುಕಾರ್ಮ ವಯಸ್ಸಿನ ನಮ್ಮ ಅರೇನು ಈ ಕುಂಪಲ ಪ್ರದೇಶಕ್ಕೆ ಎಂಕುಲ್ ದಾದ ಪನ್ನೋಡನ್ನು ಬರ್ಸಿ ದಯಪಂಡ ಕುಂಪಲನೇ ಪಿದೇ ಊರಿಗೆ ಪರಿಚಯ ಮಂತು ಕೊಡ್ತಾರೆ ನಮ್ಮ ಸತೀಶ್ ಕುಂಪಲ ಇತ್ತ ಕುಂಪಲ ಏರಲ್ಲ ನಮ್ಮ ಓಲಲ್ಲ ಬೋದು ಯಾನ್ ಕುಂಪಲ ದಯಪಂಡ ಸತ್ಸಣ್ಣನ ಗುರ್ತಂಡ ಸತ್ಸಣ್ಣನ ಜವಣಿ ಅಂಚನೆಗೆ ನಂಚಿನ ಪರಿಸ್ಥಿತಿ ಅಂಚಾದ ಕುಂಪಲನ್ನು ಪಿದೇಗೆ ಪರಿಚಯ ಮಂತು ಕೊಡ್ತಾರೆ ಸತ್ಸಣ್ಣ ಅಂಚ ಸತ್ಸಣ್ಣನ ಈ ಭಾಗ ಗ್ಯಾನ್ ಹೆಚ್ಚಾದ ಪರಿಚಯ ಮಂದ್ಬೋಜಿ ಅಂಡ ಕರಿನ ಮಾರ್ಚ್ ಡೈ ನಂಚಿನ ಒಂಜಿ ಅಖಂಡ ಭಜನ ಸಪ್ತಾಹ ದಾದೊಂಡು ಎಂಕಲ ಕುಂಪಲಗೆ ಒಂಜಿ ಕಿರೀಟ ದೀಲಕ ಬಾಲಕೃಷ್ಣ ಮಂದಿರದ ರಜತ ಮಹೋತ್ಸವದ ಅಖಂಡ ಭಜನ ಸಪ್ತಾಹ ಸಪ್ತ ಋಷಿನಗಳು ಬತ್ತಿತ್ತೇರು ವಿವಿಧ ರಾಜಕೀಯ ನಾಯಕರು ಧಾರ್ಮಿಕ ಮುಖಂಡರು ಬದಿತ್ತೇರು ಎಂಕಲ ಕುಂಪಲಗೆ ಒಂಜಿ ಆ 7 ದಿನ ಬಾರಿ ಗೌಜಿಡು ಬಾರಿ ಧಾರ್ಮಿಕವಾದ ಅತನ ದೇವರನ್ನೇಟು ಬಾರಿ ಖುಷಿತ ವಿಚಾರ ಅಂಚಾದ ಆ ಅಂದಕ್ಕೆ ಅರೆ ನಾನು ವಿಶೇಷವಾದ ಅಭಿನಂದಿಸೊಂದು ಸತ್ಸಣ್ಣನ ಈ ಕಾರ್ಯಕ್ರಮಕ್ಕೆ ಮೋಕೆಡು ಎದುಕೊಂಡು ಸತೀಶ್ ಕುಂಪಳ ಇವರಿಗೆ
ತಿಮ್ಮಯ್ಯವರು ಶಾಲು ಹಾಕಿ ದೇವಾನಂದ ಶೆಟ್ಟಿ ಸ್ಮರಣಿಕೆ ನೀಡಿ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಸತೀಶ್ ಕಂಪಳಿಯವರಿಗೆ ತಿಮ್ಮಯ್ಯ ಹಾಗೂ ದೇವಾನಂದ ಶೆಟ್ಟಿ. ಎಕಡೆ ಪಂಡಿಲ ಕಡೆ ಒಂದು ಆಜಿನ ವರ್ಷದ ಎಂಗ್ಲ ಸಾಂಸ್ಕೃತಿಕ ಕಾರ್ಯಕ್ರಮ. ಈ ಆಜಿ ವರ್ಷಡ್ಲ ಎಂಗ್ಲ ಗುರುಕರ್ಮ ವಹಿಸಿನಾರೆ ಸತೀಶ್ ಅಣ್ಣೆ. ಅಂಡ್ ಈ ಆಜಿ ವರ್ಷಡ್ಲ ಒಂದು 5ನೇ ವರ್ಷದ ಮುಖ್ಯ ಅತಿಥಿ ಆದಿ ವೈದ್ಯರು ನಮ್ಮ ಸಂತೋಷ್ ಅಣ್ಣೆ. ಏಪಲ ಎಂಕ್ಲಿಗೆ ಸತೀಶ್ ಅಣ್ಣೆ ಎಂಚ ಬೆರಿಸಾಯ ದಿಪ್ಪೇರ ಅಂಚೆನೆ ಸಂತೋಷ ಅಣ್ಣೆಲ್ಲ ಎಂಕ್ಲ ಪ್ರತಿ ಕಾರ್ಯಕ್ರಮಗಳ ಎಂಗ್ಲೊಟ್ಟಿಗೆ ಬೆರಿಸಾಯ ದಿತ್ತೇರು. ಕರಿನ ವರ್ಷ ದಾದನಾರಿಗೆ ಒಂಚೂರು ಎಂಕ್ಲ ಬೇಜಾರಾದಿತ್ತ ಕೋಪ ಗೊತ್ತುಜಿ ಮಸ್ತ್ ಸರ್ತಿ ಕಾಲ್ ಮಲ್ದ ಬರ್ರೆ ಮನಸ್ಸು ಬಂದಿದ್ದೀರಿ. ಅಂಡ ಈ ವರ್ಷ ಎಂಗುಲು ಅಂಚಿನ ಪದ ಕೊಡ್ತಾ ಅದು ಈ ಸರ್ತಿ ಬೇಗನೆ ಬೈದೇರು. 8:30 ಗಂಟೆಗೆ ಆದ ಕಾರ್ಯಕ್ರಮ ಅಂತ 8 ಗಂಟೆಗೆ ಸಂತೋಷನ್ನೇ ಎಂಕ್ಲ ಗ್ರೌಂಡ್ ಬೈದ್ರು ಅಂಚದು ಇರೇಗ ಎಂಕ್ಲ ಓಮ್ ಫ್ರೆಂಡ್ಸ್ ಪರವಾದ ಧನ್ಯವಾದ ಕೊರೊಂದು ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಮೋಕೆಡ್ ಎದ್ಕೊಂದಲ್ಲ. ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ಇವರಿಗೆ ಶೈಲೇಶ್ ಶಾಲು ಹಾಕಿ ಅರುಣ್ ನಾಯ್ಕ್ ಇವರ ಸ್ಮರಣಿಕೆ ನೀಡಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ಇವರಿಗೆ ಶೈಲೇಶ್ ಮತ್ತು ಅರುಣ್ ನಾಯ್ಕ್. ಅಂಚನೆ ನಮ್ಮ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಕುಡಂಜಿ ಮುಖ್ಯ ನಾಯಕಿ ನಮ್ಮ ಪೂರ ಧಾರ್ಮಿಕವಾದ ರಾಜಕೀಯವಾದ ಮುಖಂಡೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಮೇರೆಲ್ಲ ಯಾನು ಬಾರಿ ಮೋಕೆಡೆ ಎದುಕೊಂಡು ದಯಪಂಡ ಮೇರಿನ ಬಗ್ಗೆ ಪನೋಡೆ ದಾದ ಕರ್ನಾಟಕ ಸರ್ಕಾರ ಮೇರೆಗೆ ಅಲೆಮಾರಿ ಅರೆ ಅಲೆಮಾರಿ ನಿಗಮದ ಅಧ್ಯಕ್ಷರ ಮಂತ್ರಿ ಯಾನು ಕರಿನ ವರ್ಷಲಾರಿ ವೇದಿಕೆ ಬದಿತ್ತೀರು ಅಂಡ ಬೊಕ್ಕದ ಬಾರ ಎಂಗ್ಲ ಹೋಮ್ ಫ್ರೆಂಡ್ಸ್ ಬತ್ತದು ಎಂಗ್ಲ ಸನ್ಮಾನ ಸ್ವೀಕರಿಸದಿತ್ತಾರೆ ಅಪಗಲ ಏನು ಬಂದಿತ್ತೆ ಅರ್ನ ಅಲೆಮಾರಿ ಅರೆ ಅಲೆಮಾರಿ ದಾದ ನಿಗಮ ಅರೆಗೆ ವಹಿಸದ್ ಕೊಡ್ತಿರೋ ಸರ್ಕಾರ ಅವೇನು ಯಶಸ್ವಿಯಾದ ಬಸ್ತ್ ಎಡ್ಡೆ ರೀತಿ ನಿಭಾಯಿಸೊಂದು ಪೋಪುನಾರು ನಮ್ಮ ರವಿ ಅಣ್ಣೆ ದಯಕ್ ಪಂಡ ಯಾನರ್ನ ಸಾಮಾಜಿಕ ಜಾಲತಾಣ ಮಸ್ತ್ ಫಾಲೋ ಮಾಡೋದಿಲ್ಲ. ಪ್ರತಿ ಒಂಜಿಲಾರು ವಾ ಬುಡಕಟ್ಟು ಜನಾಂಗ ಪೋಪೇರ ಐತ ಬಗ್ಗೆ ಪ್ರತಿಯೊಂಜಿಲ ಪೋಸ್ಟ್ ಬಾರ್ದು ಅಕ್ಲಿ ದಾದ ಅರ್ನ ನೆಟ್ ಸಹಾಯ ಆಪಡು ಅವೇನು ಪ್ರತಿ ನೆಟ್ಲ ಮನ್ಪುನಾರು ರವಿ ಎಣ್ಣೆ ಆರು ಈ ವೇದಿಕೆಡಿನಿ ನಮ್ಮೊಟ್ಟಿಗೆ ಉಲ್ಲೇರ್ ಪಂಪನೆ ಬಾರಿ ಖುಷಿದ ವಿಚಾರ ಅರೆಲ್ಲ ಈ ಲೇಸಿಗೆ ಮೋಕೆಡ್ ಎದ್ಕೊಂದಲ್ಲ. ಶ್ರೀ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಇವರಿಗೆ ಶಶಿಧರ್ ಮತ್ತು ಅರುಣ್ ಭಾರತಿ ಗ್ಯಾಸ್. ಶಶಿಧರ್ ಇವರು ಶಾಲು ಹಾಕಿ ಅರುಣ್ ಇವರು ಸ್ಮರಣಿಕೆ ನೀಡಿ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ದುಂಬುದ ನಮ್ಮ ನಾಯಕಿ ಸಂತೋಷ್ ಶೆಟ್ಟಿ ಅಸೈಗೊಳಿ ಖಾಲಿ ಧಾರ್ಮಿಕ ಒಂದೇ ರಾಜಕೀಯ ಒಂದೇ ಪ್ರತಿಯೊಂಜೆಟ್ಲ ಜವಣರಿಗೆ ಸಪೋರ್ಟ್ ಮಂತೊಂದು ಏಪಲ ಬೆರಿಸಾಯದಂತುನಾರು ಯಾನು ಫಸ್ಟ್ಗೆ ಪನ್ನಗನೆ ಎಂಕ್ಲ ಕೌನ್ಸಿಲರ್ ದೇವಾನಂದ ಶೆಟ್ಟರ ಪಂದಿತ್ತೆ ಆರು ಬರುವೇರ ನಮ್ಮ ಕಾರ್ಯಕ್ರಮಗನ್ ಆಂಡ ಎಂಕ್ಲೆಗೆ ಏನು ಲಾಸ್ಟ್ ಮಿನಿಟ್ ಮುಟ್ಟ ಆರು ಬರ್ಪೇರು ಪನ್ಪುನ ಒಂಜಿ ಸೂಚನೆ ಇಜ್ಜನೆ ಅರೇನು ಪ್ರತಿ ಸರ್ತಿ ಎಂಕ್ಲು ಇನ್ವೈಟ್ ಮಾಡಿತ್ತ ಈ ಸರ್ತಿ ಬರೋಡೆ ನಾಡ ಈ ಸರ್ತಿ ಯಾರು ತಪ್ಪನ್ನು ಎಂಕ್ಲ ಈ ಕಾರ್ಯಕ್ರಮಕ್ಕೆ ಇನ್ನು ಬೈದೇರು ಭಾರಿ ಖುಷಿದ ವಿಚಾರ ಅರೆಲ್ಲ ಈ ಲೇಸಿಗೆ ಮೋಕೆಡ್ ಎದುಕೊಂದಿಲ್ಲ. ಶ್ರೀ ಸಂತೋಷ್ ಶೆಟ್ಟಿ ಅಸೈಗೋಳಿ ಇವರಿಗೆ ಲಕ್ಷ್ಮಣ್ ಮತ್ತು ಪ್ರಜ್ವಲ್. ಲಕ್ಷ್ಮಣ್ ಇವರು ಶಾಲು ಹಾಕಿ ಪ್ರಜ್ವಲ್ ಸ್ಮರಣಿಕೆ ನೀಡಿ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿ ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ತಿದ್ದೇವೆ. ಶ್ರೀಯುತ ಜಯಂತ್ ಕೊಂಡನರ್ದು ಇತ್ಯಾದಿ ಜಯಂತ್ ಕುಂಪಲ ಆತೀರು ಅಂಚರಿ ಜಯಂತ್ ಕುಂಪಲ ಪಂಡನೆ ಇಷ್ಟಪಡ್ಪೆ ನಮ್ಮ ಅಧ್ಯಕ್ಷರು ಪಂಡರ ಚೇಂಜ್ ಮನ್ಪುಗಾನ್ ಜಯಂತ್ ಕುಂಪಲ ಅಂದೆ ಇನ್ವೈಟ್ ಮನ್ಪೆರನ್ನು ಮನ್ಪೆ ಜಯಂತ್ ಅಣ್ಣೆ ಇನ್ನಿತ್ತ ನಮ್ಮ ದಾದ ಈ ಕುಂಪಲ ಪ್ರದೇಶ ದಾದ ಕ್ರಿಕೆಟ್ ಅವಾರ್ಡ್ ಅತನ ಸಾಮಾಜಿಕ ಧಾರ್ಮಿಕ ದಾದ ಕಾರ್ಯಕ್ರಮ ಉಂಡು ಐಕ್ ಪೂರ ಸಹಾಯ ಬಂದು ಯಾನು ಪ್ರತಿಯೊಂಜಿ ಕ್ಲಬ್ದ ಬ್ಯಾನರ್ ದುಪ್ಪೆ ಅವಳು ಒಂದು ಜಯಂತ್ ಕೊಂಡನ ಬಂದ್ಬಿಡ ಪುದರುಪ್ಪುಂಡು ಅಂಚಾದು ಜಯಂತ್ ಕೊಂಡನ ಪ್ರತಿಯೊರಿಗ್ಲ ಜವನಿಯರಿಗೆ ಮಾತ್ರೆಗಳ ಸಪೋರ್ಟ್ ಬಂದ್ಪೇರು ಅಂಚಾದ ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಬಾರಿ ಮೋಕೆಡ್ ಎದ್ಕೊಂದಲ್ಲ. ಶ್ರೀ ಜಯಂತ್ ಕೊಂಡಾಣ ಇವರಿಗೆ ಮಧುಕರ್ ಮತ್ತು ರಾಕೇಶ್. ಮಧುಕರ್ ಇವರು ಶಾಲು ಹಾಕಿ ರಾಕೇಶ್ ಇವರು ಸ್ಮರಣಿಕೆ ನೀಡಿ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸಬೇಕು. ಶ್ರೀ ಜಯಂತ್ ಕೊಂಡಾಣ ಇವರಿಗೆ ಮಧುಕರ್ ಮತ್ತು ರಾಕೇಶ್. ಸತ್ಯನಾರಾಯಣ ಹೂಡೆ ಯಾನ್ ಪ್ರತಿ ಸತಿ ಏನೂಲಕ ಕುಂಪಲ ಪ್ರದೇಶಗೆ ಬಾಲಕೃಷ್ಣ ಮಂದಿರ ಹೃದಯ ಇತ್ತನಾಂಡ ಕೇಸರಿ ಮಿತ್ರರಂದ ಮೆದುಳಿತ್ತಿಲಕ ಅವು ರಡ್ಡು ಸಂಘಟನೆ ಎಲ್ಲ ಇನಿ ಕುಂಪಲ ಪ್ರದೇಶ ದಾದಾಂಡಲ ಮಂಗಳೂರು ವಲಯಡ್ ಅಥವಾ ದಕ್ಷಿಣ ಕನ್ನಡ ಜಿಲ್ಲೆ ಪುದರ್ ಬೋತನಾಡ ಮೀನಿ ಒಂಜಿ ಕಾರಣನೇ ಬಾಲಕೃಷ್ಣ ಮಂದಿರದ ಅಧ್ಯಕ್ಷ ಸತೀಶ್ ಅಣ್ಣೆ ಬಾಲಕೃಷ್ಣ ಮಂದಿರ ಅಂಚನೆ ಕೇಸರಿ ಮಿತ್ರರಂದ ಇನಿ ನಮ್ಮ ಆಶ್ರಯ ಕೊಲನೆಡೆ ಒಂಜಿ ಪಾಪದಕ್ಲೆಗೆ ಒಂಜಿ ಇಲ್ಲು ಕಟ್ಟದು ಅವೇನು ಪಾಪದಾಕ್ಲಿಗೆ ದಾನ ಮಂತಿನಂಚಿನ ಅಂಚೆನೆ ಏತೋ ಬಸ್ ಸ್ಟ್ಯಾಂಡ್ ಎಂದು ಪುರ ಮನ್ಪುನಂಚಿನ ಯಾನು ಶಾಲೆ ಉಪನ ಯಾನು 3ನೇ ಕ್ಲಾಸ್ ಕುಂಪಾಲ ಶಾಲೆ ಓದ್ದೆ ಅಪಗದಿಂಚಿ ಯಾನು ಕೇಸರಿ ಮಿತ್ರವೃಂದದ ಉಚಿತ ಪುಸ್ತಕ ನಿನ್ನೈ ಅಂಚಾದ ಕೇಸರಿ ಮಿತ್ರವೃಂದ ಬಂಡ ಒಂಚೂರು ಜಾಸ್ತಿ ಮೋಕೆ ಅಂಚಾದ ಆಯ್ತು ಅಧ್ಯಕ್ಷರೇ ನೀನು ನಮ್ಮೊಟ್ಟಿಗೆ ಇಲ್ಲೇರಿ ಆರೇನ ಕುಡುಂಜಿದ್ದೇಕ್ಲ ಅಭಿನಂದನೆ ಮನ್ಪ ದಯಪಂಡ ಈ ವರ್ಷದ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತ ಇದ್ದ ತಂಡ ಸಂಘಟನೆ ನಮ್ಮ ಕೇಸರಿ ಮಿತ್ರವೃಂದ ಅರೆಲ್ಲ ಈ ಲೇಸಿಗೆ ಮೋಕೆ ಎದುಕೊಂದಲ್ಲ. ಶ್ರೀ ಸತ್ಯನಾರಾಯಣ ಹೂಡೆ ಇವರಿಗೆ ರಮೇಶ್ ಮತ್ತು ತಾರು. ರಮೇಶ್ ಇವರು ಶಾಲು ಹಾಕಿ ತಾರನಾಥ್ ಇವರ ಸ್ಮರಣಿಕೆ ನೀಡಿ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸಬೇಕು. ಪ್ರಶಾಂತ್ ಕಾಪಿಕಾಡ್ ನಾನು ಬಿನ್ನಿರನ್ ಬಂದ್ಬಿಟ್ಟು ದಯಪಂಡ ಆರಿಂಕ್ಲ ಸಂಘದ ಸದಸ್ಯರಿತ್ತಿಲ್ಲ ಕನೆ
ಪ್ರತಿ ಈ ಸರ್ತಿ ದಾದ ಪ್ರೋಗ್ರಾಮ್ ಇತ್ತಲ್ಲ ಪ್ರಶಾಂತ್ ಅಣ್ಣ ಇರ್ ಬರೋಡು ಪಂಡ ಎಂಕ್ಲ ಓಮ್ ಫ್ರೆಂಡ್ಸ್ ರಾಜರ್ ಇನ್ನೇ ಒಂಜಿ ಅರ್ಧ ಗಂಟೆ ಲೇಟ್ ಇಜಿನಾರು ಏಪಲ ಏನಾರು ಎನ್ಮ ಗಂಟೆನಾಗ ಎಂಕ್ಲ ಪ್ರೋಗ್ರಾಮ್ ಉಪ್ಪೇರು ಅಂಚದ ಅರೇನು ನಾನು ವಿಶೇಷವಾದ ದಾಲ ಈ ಲೇಸದ ದಾಲ ಪನ್ಬೋಜಿ ಪ್ರಶಾಂತ್ ಅಣ್ಣೆಲ್ಲ ಈ ಲೇಸಿಗೆ ಮೋಕೆಡೆದುಕೊಂಡಲ್ಲ. ಶ್ರೀ ಪ್ರಶಾಂತ್ ಕಾಪಿಕಾಡಿಯವರಿಗೆ ಕೃಷ್ಣ ಮತ್ತು ಸುಜಿತ್, ಪ್ರಶಾಂತ್ ಕಾಪಿಕಾಡಿಯವರಿಗೆ ಕೃಷ್ಣ ಮತ್ತು ಸುಜಿತ್ ಇವರು ಬಂದು ಪ್ರೀತಿಪೂರ್ವಕವಾದ ಸ್ವಾಗತವನ್ನು ಬಯಸಬೇಕು. ಅಂಚನೆ ನಮ್ಮ ಆಶ್ರಯ ಕಾಲೋನಿ ಪರಿಸರದ ಒಂದು ಹಿರಿಯ ನಾಯಕಿ ನಮ್ಮ ನಾಗಕನ್ನಿಕ ರಕ್ತೇಶ್ವರಿ ಸಮಿತ ಗೌರವಾಧ್ಯಕ್ಷರು ಎಂಕಲ್ನ ಓಮ್ ಫ್ರೆಂಡ್ಸ್ದ ಓವೈ ಕಾರ್ಯಕ್ರಮಗಳ ದುಂಬುವತ್ತದ ಎಂಕ್ಲೆಗೆ ಏಪಲ ಆರು ದುಂಪೋದು ಎಂಕ್ಲೆನ್ ಪಿರಿಯೋಡ್ ಲೆತೊಂದು ಪೋಪುನಾರು ಗಿರೀಶ್ ಅಣ್ಣೆಲ್ಲ ಈ ಲೇಸಿಡಲೇರು ಅರೆಲ್ಲ ಈ ಲೇಸಿಗೆ ಮೋಕೆಡೆದುಕೊಂಡಲ್ಲ. ಶ್ರೀ ಗಿರೀಶ್ ಇವರಿಗೆ ದಿನೇಶ್ ಕಾಪಿಕಾಡ್ ಮತ್ತು ಬೋಚ ಇವರು ಬಂದು ಪ್ರೀತಿಪೂರ್ವಕವಾಗಿ ಸ್ವಾಗತವನ್ನು ಬಯಸಬೇಕು. ಅಂಚನೆ ಎಂಕಲ್ನ ದುಂಬುದ ಈ ಸರ್ತಿ ನಾಯಕಿ BJP ಮಹಾಶಕ್ತಿ ಕೇಂದ್ರದ ಕಾರ್ಯದರ್ಶಿ ಅಂಚನೆ BJP ಹಲವಾರು ಒಂಜಿ ಕ್ಷೇತ್ರ ಉಪ್ಪುನಾರು ಅಂಚನೆ ಎಂಕಲ ಸಾಮಾಜಿಕ ಕ್ಷೇತ್ರ ಧಾರ್ಮಿಕ ಕ್ಷೇತ್ರ ಪೂರ ದುಂಬು ಉಪ್ಪುನ ಅಂಚಿನ ಸ್ವಪ್ನ ಶೆಟ್ಟಿ ಇಂಬೇರ್ಲ ಈ ವೇದಿಕೆಯಲ್ಲಿ ಅರೆಲ್ಲ ಮೋಕೆಡೆದುಕೊಂಡು ಶ್ರೀಮತಿ ಸ್ವಪ್ನ ಶೆಟ್ಟಿ ಇವರಿಗೆ ಸಂಧ್ಯಾ ದೇವಾಂಗ ಶೆಟ್ಟಿ ಮತ್ತು ರೇಖಾ ಇವರ ಬಂದು ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತವನ್ನು ಬಯಸಬೇಕು. ಅಂಚನೆ ಓಮ್ ಫ್ರೆಂಡ್ಸ್ದ ಅಧ್ಯಕ್ಷರು ಎಂಕಲ ಯುವ ನಾಯಕಿ ಸಂದೀಪ್ ಅಣ್ಣೆಲ್ಲ ಈ ವೇದಿಕೆಯಲ್ಲಿ ಅರೆಲ್ಲ ಈ ಲೇಸಿಗೆ ಮೋಕೆಡೆದುಕೊಂಡಲ್ಲ. ಶ್ರೀ ಸಂದೀಪ್ ಇವರಿಗೆ ಚಂದ್ರಕಾಂತ್ ಮತ್ತು ನಿತಿನ್, ಶ್ರೀ ಸಂದೀಪ್ ಇವರಿಗೆ ಚಂದ್ರಕಾಂತ್ ಇವರು ಶಾಲು ಹಾಕಿ ನಿತಿನ್ ಸ್ಮರಣೆಗೆ ನೀಡಿ ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತವನ್ನು ಬಯಸಬೇಕು. ಅಂಚನೆ ಓಮ್ ಫ್ರೆಂಡ್ಸ್ ಮಹಿಳಾ ವರ್ಗದ ಅಧ್ಯಕ್ಷೆ ಶ್ರೀಮತಿ ಚೈತ್ರ ಈ ವೇದಿಕೆಯಲ್ಲಿ ಅರೆಲ್ಲ ಈ ಲೇಸಿಗೆ ಮೋಕೆಡೆದುಕೊಂಡಲ್ಲ. ಶ್ರೀಮತಿ ಚೈತ್ರ ಇವರಿಗೆ ಮಲ್ಲಿಕಾ ಮತ್ತು ಸುಮಾ ಇವರು ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತವನ್ನು ಬಯಸಬೇಕು. ವೇದಿಕೆ ಡಿಪ್ಪುನ ಬಿನಿರ ನೇತು ಎದುಕೊಂಡ ನೇತು ಮುಖ್ಯನ ಅಂಚನೆ ಎದುರುಪ್ಪುನ ಪ್ರೇಕ್ಷಕರನ್ನ ಎದುಕೊಂಡ ಅಂತೆ ಮುಖ್ಯ ದಯಪಂಡ ಎಂಕಲ್ನ ಓಮ್ ಫ್ರೆಂಡ್ಸ್ದ ಒವೇ ಕಾರ್ಯಕ್ರಮ ವಾಡು ಒವೇ ಕಾರ್ಯ ಅವಳೈಕ್ ಎಂಗ್ಲಿಗೆ ಏಪಲ ಬೆರಿಸಾಯದು ಎಂಗ್ಲಿಗೆ ಬೆರಿದಟ್ನಕಲು ಕುಂಪಲ ಆಶ್ರಯಗಳಿಂದ ಈ ಎದುರುಪ್ಪುನ ಮಹಾಜನತೆ ನಿಕ್ಲೆಲ್ಲ ಈ ಲೇಸಿಗೆ ಮೂಕೆಡೆದುಕೊಂಡಲ್ಲ. ಅಂಚನೆ ಈ ಲೇಸಿಗೆ ಬೇಗ ನಂಚಿನ ಮಾಧ್ಯಮ ಮಿತ್ರರೆಲ್ಲ ಉಳ್ಳಾಲ ಆರಕ್ಷಕ ಠಾಣ ವೃಂದದಕ್ಲೆಲ್ಲ ಈ ಲೇಸಿಗೆ ಮೂಕೆಡೆದುಕೊಂಡು ಎನ್ನ ಈ ಸ್ವಾಗತ ಕಾರ್ಯಕ್ರಮವನ್ನು ಮುಗಿಸುವಂತ. असतो मा सद्गमय तमसो मा ज्योतिर्गमय मृत्योर्मा मृतं गमय. ಆತನನ್ನು ಸ್ಮರಿಸುತ್ತಾ ಶ್ರೀ ಆದಿಶಕ್ತಿ ಚಾಮುಂಡೇಶ್ವರಿಗೆ ನಮಸ್ಕರಿಸುತ್ತಾ ಸಭಾಧ್ಯಕ್ಷತೆಯನ್ನು ವಹಿಸಿಕೊಂಡಂಥ ಸತ್ಸನನಿಗೆ ಅದೇ ರೀತಿ ನನ್ನೆಲ್ಲ ಆತ್ಮೀಯರಾದಂಥ ಸಂತೋಷಣ್ಣ, ರವೀಂದ್ರಣ್ಣ, ಜಯಂತಣ್ಣ, ಪ್ರಸನ್ನಣ್ಣ ಎಲ್ಲರಿಗೂ ನಮಸ್ಕರಿಸುತ್ತಾ ವೇದಿಕೆಯ ಮುಂಭಾಗದಲ್ಲಿರುವಂಥ ನನ್ನೆಲ್ಲ ನಾಗರಿಕರಿಗೂ ನಮಸ್ಕರಿಸುತ್ತಾ ಓಮ್ ಫ್ರೆಂಡ್ಸ್ ಆಶ್ರಯ ಕಾಲೋನಿ ಇದರ 8ನೇ ವರ್ಷದ ವಾರ್ಷಿಕ ಮಹಾಸಭೆಗೆ ಮೊದಲನೇದಾಗಿ ಅವರಿಗೆ ಅಭಿನಂದನೆಯನ್ನು ಸಲ್ಲಿಸ್ತಾ ಇದ್ದೇನೆ. ಯಾಕಂತೇಳಿದರೆ ಒಂದು ಸಂಸ್ಥೆಯನ್ನು 8 ವರ್ಷದಿಂದ ಮುನ್ನಡೆಸ್ತಾ ಇದ್ದಾರೆ.
ನಿಮಗೆಲ್ಲರಿಗೂ ಗೊತ್ತಿರ್ಬೋದು ಕೌಟುಂಬಿಕ ಜೀವನ ಈ ಬಾರಿ ಈ ಸಮಯದಲ್ಲಿ ಯಾವ ರೀತಿ ನಡೀತಾ ಇದೆ ಅಂತ ಹೇಳಿದರೆ, ಒಂದು ಮನೆಯಲ್ಲಿ ಅಣ್ಣ ತಮ್ಮನಿಗೆ ಒಂದಷ್ಟು ಒಟ್ಟಿಗೆ ಮುಂದುವರಿಸಿಗೆ ತುಂಬ ಕಷ್ಟ. ಹಾಗಾಗಿ ಆದಷ್ಟು ಬೇಗ ಬೇರ್ಪಡೆ ಆಗ್ತಾರೆ ಅವರಿಬ್ಬರು. ಆದರೂ ಕೂಡ ಇವತ್ತು ಈ ಒಂದು ಸಂಘಟನೆಯನ್ನು ಕಟ್ಟಿ ಮುನ್ನಡೆಸ್ತಾ ಇದ್ದಾರೆ, ಸಮಾಜಕ್ಕೆ ಒಂದಷ್ಟು ಕೊಡುಗೆಯನ್ನು ಕೊಡ್ತಾ ಇದ್ದಾರೆ ಓಂ ಪ್ರೆಸ್ನವರು. ಅದಕ್ಕಾಗಿ ಅವರಿಗೆ ಅಭಿನಂದನೆಯನ್ನು ಸಲ್ಲಿಸ್ತೇನೆ. ಅದೇ ರೀತಿ ಈಗಾಗಲೇ ಚೇತನ್ ಶೆಟ್ಟಿ ಕೂಡ ಹೇಳಿದರು, 25 ವರ್ಷಗಳಿಂದ ನಾವು ಬುಕ್ ಡೊನೇಷನ್ ಕೊಡ್ತಾ ಇದ್ದೇವೆ ಅಂತೇಳಿ. ನನಗೆ ತುಂಬ ಅಭಿಮಾನವಾಗಿ ತುಂಬಿ ಬಂತು ನನಗೆ. ಯಾಕೆಂತ ಹೇಳಿದರೆ ನಾವೊಂದು ಆ ಬುಕ್ ಕೊಟ್ಟದ್ದನ್ನು ಒಂದು ನೆನಪಿನಲ್ಲಿಟ್ಟಿದ್ದಾರೆ ಅಂತೇಳಿ. ಅದೇ ರೀತಿ ಒಂದಷ್ಟು ಮನೆಗಳಿಗೆ ಸಹಾಯವನ್ನು ಮಾಡಿದ್ದೇವೆ. ಇದೇ ರೀತಿ ಓಂ ಫ್ರೆಂಡ್ಸ್ ಕೂಡ ಸಾಮಾಜಿಕ ಕ್ಷೇತ್ರದಲ್ಲಿ ಒಂದಷ್ಟು ಕೆಲಸಗಳನ್ನು ಮಾಡ್ತಾ ಬರ್ತಾಯಿದೆ. ಮುಂದಿನ ದಿನಗಳಲ್ಲಿ ಈ ಒಂದು ಸಮಾಜಕ್ಕೆ, ಈ ಒಂದು ಗ್ರಾಮಕ್ಕೆ ಇನ್ನಷ್ಟು ಕೆಲಸಗಳು ಓಂ ಫ್ರೆಂಡ್ಸ್ನಿಂದ ಆಗಬೇಕು. ಅದೇ ರೀತಿ ಓಂ ಫ್ರೆಂಡ್ಸ್ನ ಸ್ಥಾಪಕ ಸದಸ್ಯ ಅಂತ ಹೇಳಿದರು ದೇವಾನಂದ ಶೆಟ್ಟಿ ಅಂತ ಹೇಳುವಾಗ ತುಂಬ ಸಂತೋಷ ಆಯಿತು. ದೇವಾನಂದ ಶೆಟ್ಟಿ ಮತ್ತು ನಾನು 1ನೇ ಕ್ಲಾಸ್ನಲ್ಲಿ ಒಟ್ಟಿಗೆ ಬೆಳ್ಕೊಂಡು ಬಂದವರು. ಅವನದಲ್ಲಿ ನಾಯಕತ್ವ ಮತ್ತು ಹೋರಾಟದ ಪ್ರವೃತ್ತಿಯನ್ನು ನಾನು ಆ ಚಿಕ್ಕಂದಿನಲ್ಲಿ ಕಂಡಿದ್ದೇನೆ. ತುಂಬ ಸಂತೋಷ ಆಯಿತು ದೇವಾನಂದನ ಈ ಒಂದು ವ್ಯವಸ್ಥೆ ಮಾಡಿದ್ದಾನೆ ಈ ಗ್ರಾಮದಲ್ಲಿ ಅಂತೇಳಿ. ಒಂದು ಹೇಳ್ತೇನೆ, ಎಲ್ಲ ಸಂಘ ಸಂಸ್ಥೆಗಳು, ಗ್ರಾಮದ ಎಲ್ಲ ಸಂಘಟನೆಗಳು ಒಟ್ಟಿಗೆ ಸೇರಿದಾಗ ಮಾತ್ರ ಗ್ರಾಮ ಅಭಿವೃದ್ಧಿಗೊಳ್ಳಲಿಕ್ಕೆ ಸಾಧ್ಯ. ಯಾಕಂತೇಳಿದರೆ ನಾನು ಅಂತ ಹೇಳಿದರೆ ಯಾವುದು ಖಂಡಿತವಾಗಿಯೂ ಬೆಳೀಲಿಕ್ಕೆ ಸಾಧ್ಯ ಇಲ್ಲ. ನಾವು ಅಂತ ಹೇಳಿದಾಗ, ಯಾಕಂತೇಳಿದರೆ ಇವತ್ತು ಓಂ ಫ್ರೆಂಡ್ಸ್ ಅಂತೇಳಿ ಒಂದು ಸಂಘಟನೆ ಈ ಒಂದು ಗ್ರಾಮದಲ್ಲಿ, ಈ ಒಂದು ಆಶ್ರಯಗಳಲ್ಲಿ ಈ ಒಂದು ಬಲಿಷ್ಠವಾಗಿ ಬೆಳೀತಾ ಇದೆ ಅಂತ ಹೇಳಿದರೆ, ಅದಕ್ಕೋಸ್ಕರವಾಗಿ ಈ ಗ್ರಾಮದ ಜನರಿಗೆ ಒಂದು ಅಭಿವೃದ್ಧಿ ಕಾಣ್ತಾ ಇದೆ. ಆಡಳಿತ ವ್ಯವಸ್ಥೆಯಲ್ಲಿ ಏನೇ ಅಭಿವೃದ್ಧಿ ಬಂದರೂ ಕೂಡ ಆ ಗ್ರಾಮದ ಜನರು ಕೇಳಿದಾಗ ಮಾತ್ರ ಆ ಒಂದು ಅಭಿವೃದ್ಧಿ ಹೊಂದಲಿಕ್ಕೆ ಸಾಧ್ಯ. ನಿಮ್ಗೆ ಗೊತ್ತಿರುವುದು, ಮಗು ಕೂಗಿದಾಗ ಮಾತ್ರ ತಾಯಿ ಹಾಳು ಕೊಡ್ತಾಳೆ. ಅದೇ ರೀತಿ ಆ ಒಂದು ಗ್ರಾಮದಲ್ಲಿ ಒಂದೊಂದು ಸಂಘಟನೆ ಬೆಳೆದಾಗ ಮಾತ್ರ ಆ ಒಂದು ಗ್ರಾಮ ಅಭಿವೃದ್ಧಿಗೊಳ್ಳಲಿಕ್ಕೆ ಸಾಧ್ಯ ಅಂತೇಳಿ ನಾನು ಹೇಳಿಕ್ಕೆ ಇಷ್ಟಪಡ್ತಾ ಇದ್ದೇನೆ. ಅದೇ ರೀತಿ ಮುಂದಿನ ದಿನಗಳಲ್ಲಿ ಇನ್ನಷ್ಟು ಕೆಲಸಗಳನ್ನು ಈ ಗ್ರಾಮದಲ್ಲಿ ನಾವು ಆದರ್ಶವಾಗಿಟ್ಟುಕೊಂಡು ಎಲ್ಲ ಸಂಘ ಸಂಸ್ಥೆಗಳು ಒಟ್ಟಿಗೆ ಸೇರಿ ಈ ಒಂದು ವ್ಯವಸ್ಥೆಯನ್ನು ಉತ್ತಮ ರೀತಿಯಲ್ಲಿ ಕೊಂಡೋಗಲಿಕ್ಕೆ ಪ್ರಯತ್ನ ಪಡುವಂತ ಹೇಳುತ್ತಾ ಅವಕಾಶಕ್ಕಾಗಿ ವಂದಿಸುತ್ತಾ ನನ್ನ 2 ಮಾತುಗಳನ್ನು ಮುಕ್ತಾಯಗೊಳಿಸುತ್ತಿದ್ದೆ. ಎನ್ನ ಆರಾಧ್ಯ ದೈವ ಅಪಮಂತ್ರ ದೇವತಪ್ಪನ ಪಾದಕಮಲಗ ಷಷ್ಟಾಂಗಡ್ಡನ ಬುರೊಂದು ಅಂಜನೆನ ಮಾತೃಬಕ ಪಿತೃನ ಪಾದಗ ಅಡ್ಡನ ಬುರೊಂದು. ವಿಶೇಷವಾದ ಓಂ ಫ್ರೆಂಡ್ ಸರ್ಕಲ್ ಕುಂಪಾಲ ಆಶ್ರಯ ಕೊಲಣಿ ಇತ ಕಾರ್ಯಕ್ರಮಕ್ಕೆ ವಾರ್ಷಿಕೋತ್ಸವ ಬತ್ತಿನಂಚಿನ ಎನ್ನ ಹಿರೇಕಲಾಯನಂಚಿನ ಸತೀಶ್ ಕುಂಪಾಲ ನಾಯಕರಂಚಿನ ಸತೀಶ್ ಕುಂಪಾಲ ಅಂಚನೆ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್, ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು, ಅಂಚನೆ ಸಂತೋಷ್ ಶೆಟ್ಟಿ ಅಸೈಗೋಳಿ, ಅಂಚನೆ ಜಯಂತಣ್ಣೆ, ಅಂಚನೆ ಕೇಸರಿ ಮಿತ್ರಮಂಡಲದ ಅಧ್ಯಕ್ಷರಂಚಿನ ಸತ್ಯನಾರಾಯಣ, ಅಂಚನೆ ಗಿರೀಶಣ್ಣೆ, ಅಂಚನೆ ಸಪ್ನಕ್ಕ, ಅಂಚನೆ ಮಾತ ವೇದಿಕೆಡಿತ್ತಿನಂಚಿನ ಗಣ್ಯರಿಗೆ ವಂದನೆ ಮಂತೊಂದು, ಅಂಚನೆ ವೇದಿಕೆಡು ಎದುರಿತ್ತಿನಂಚಿನ ಮಾತ ಹಿರಿಯಕ್ಲೆಗೆ ತರಬಗ್ಗ ಒಂದು ಪ್ರಾರ್ಥನೆ ಮಂತೊಂದು. ವಿಶೇಷವಾದ ಓಂ ಫ್ರೆಂಡ್ ಸರ್ಕಲ್ ಇನಿ ಮಸ್ತ್ ಎಡ್ಡ ಕಾರ್ಯ ಕೆಲಸನ ಮಂತೊಂದುಂಡು. ಯಾನು 8ಮ ವರ್ಷದ ಈ ವಾರ್ಷಿಕೋತ್ಸವದ 6 ವರ್ಷ ವಾರ್ಷಿಕೋತ್ಸವ ಆನಂದ ಪಂಡರಾಂಡ 6 ವರ್ಷದ ಕಾರ್ಯಕ್ರಮಟ್ಲೆ ಯಾನು ಮುಖ್ಯ ಅತಿಥಿ ಆದ ನಾನು ಲತ್ತಿನಂಚಿನ ಒಂಜಿ ಎಂಕ ಈ ಮಂಡಿಟ್ಟು ಕುಲ್ಲುನಂಚಿನ ಭಾಗ್ಯ ತಿಕ್ಕದೆಂದು ಪಂಡ್ರೆ ಯಾನು ಸಂತೋಷ ಪಡೆಯೊಂದಿಲ್ಲ ತಯಪಂಡ ಓಂ ಫ್ರೆಂಡ್ ಸರ್ಕಲ್ ಮಸ್ತ್ ಕಾರ್ಯಕರ್ತರು ಎನ್ನ ಮಾತ ಮಸ್ತ್ ಕಾರ್ಯಕರ್ತರು ಒಳ್ಳೆರು ಅಕಲ್ ಒಂಜಿ ಪ್ರೀತಿ ವಿಶ್ವಾಸ ಯಾನು ಇಡಮುಟ್ಟ ದೀವೊಂದು ಬೈದೆ ಅಂಚನೆ ಅಕ್ಕಲು ಮಾತ ಯಾನು ಹೂ ಕೆಲಸ ಆಗಿಲ್ಲ ಯಾನು ಒಂಜಿ ಪಂಡಲ ಅಕ್ಕಲು ನಮ್ಮ ಬೆರಿ ಸಹಾಯ ಒಂದು ತೆಂಗ್ಲೆಗೆ ಸಹಾಯನ ಕೊಡ್ತಾರೆ. ಅಂಚನೆ ನನಕಲ ಎನ್ನ ಸಹಾಯ ಅಕಲೆಗೆ ಇತ್ತದು. ಅಂಚನೆ ಓಂ ಫ್ರೆಂಡ್ ಸರ್ಕಲ್ದ ದೇವಾನಂದನ್ನೇ ಇತ್ತತ್ತು ಯಾನು ಹಿಂದೂ ಯುವ ಸೇನೆಡ್ ಪ್ರಾರಂಭದ ದಿನಟ್ಲ ಆರು ಪರಿಚಿತ ಅದು ಉಳ್ಳರು ಮಂಗಳಾದೇವಿ ಶಾಖೆಡ್ ಅಂಚನೆ ಮಂಗಳಾದೇವಿ ಆಸುಪಾಸಡ್ ಮಾತ ಕೆಲಸನ ಮಂತೊಂದು ಸಂಘಟನಾತ್ಮಕವಾದ ಹೋರಾಟನ ಮಂತನಂಚಿನ ದೇವಾನಂದನ್ನೇ ಆರು ಈ ಭಾಗಕ್ಕೆ ಬತ್ತದು ಮಸ್ತ್ ಜವನಿಯರ್ನ ಒಗ್ಗಟ್ಟು ಮಂತದು ಕೆಲಸನ ಮಂತೇರು. ಅಂಚನೆ ಈ ಓಂ ಫ್ರೆಂಡ್ ಸರ್ಕಲ್ದ ಸ್ಥಾಪಕ ಅಧ್ಯಕ್ಷ ಆದ ಕೆಲಸ ಮಂತಿನಂಚಿನ ಸಂತೋಷ ಆತಂದ ಪಂಡ ನಮ್ಮ ಸಂಘಟನಾತ್ಮಕವಾದ ಜಪ್ಪನಾಗ ಸಾಧಾರಣ 6 ಪರಿಚಿತರು ಅಂಚನೆ ಎಂಕ್ಲ ಹಿರಿಯಕ್ಲ ಅಂಚನ ಸತೀಶ್ ಅಣ್ಣೆ, ಅಂಚನೆ ಸಂತೋಷ್ ಅಣ್ಣೆ, ರವೀಂದ್ರ ಅಣ್ಣೆ ಮಾತ ನಾನು 1991-93 ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಶಿಕ್ಷಕ ಅದು
ಒಂಜಿ ಪ್ರಾಥಮಿಕ ಶಿಕ್ಷಣ ಪಡೆಯೊಂದು 94 95 96 3 ವರ್ಷ ಕಾಪಿಕಾಡ್ದ ಶಿಕ್ಷಕ ಆದ ಕೆಲಸ ಮಂತೊಂದು 96 ಹಿಂದೂ ಯುವ ಸೇನೆಗೆ ಪಾದಾರ್ಪಣೆ ಮಂತ ಹಿಂದೂ ಯುವ ಸೇನೆದ ಕಾರ್ಯಕರ್ತನ ಕೆಲಸನ 96 ಭಾಸ್ಕರ್ ಚಂದ್ರ ಶೆಟ್ಟರ್ನ ಒಂಜಿ ನೇತೃತ್ವದ ಕೆಲಸ ಮಂತೊಂದು ತಿನ್ನ ಪೊರ್ತುಡೆ ದೇವಣ್ಣನ ಪರಿಚಯಂಕ ಉಂಡು ಅಂಚನೆ ಸಾಮಾಜಿಕ ನೆಲೆಟ್ ಧಾರ್ಮಿಕ ನೆಲೆಟ್ ರಾಜಕೀಯ ಕ್ಷೇತ್ರದ ಕೆಲಸ ಮಂತದ ಇನಿ ಈ ನಮ್ಮ ಒಂಜಿ ದಾದನ ಒಂಜಿ ಎಲ್ಲಿ ಒಂಜಿ ಮಲ್ಲ ಒಂಜಿ ದೇಕ ಅತಿಥಿ ಯಾನು ಆ ಹರ್ಗೆ ಹತ್ತು ಅಲ್ಲ ಐತೊಟ್ಟಿಗೆ ಧಾರ್ಮಿಕ ಒಂಜಿ ಚಾವಡಿ ಹಿಡಿತದ ಅಪ್ಪ ಮಂತ್ರ ದೇವತೆನ ಚಾಕರಣೆ ಮಂತೊಂದು ಕೆಲವು ಧಾರ್ಮಿಕ ಒಂಜಿ ವಿಚಾರಣದಿ ಒಂದು ಕೆಲಸ ಮಂತೊಂದುಲ್ಲ ನಿಖಲ್ನ ಪ್ರೀತಿದ ಸಹಕಾರ ಪ್ರೀತಿದ ಆಶೀರ್ವಾದ ಎನ್ನೊಟ್ಟಿಗೆ ಇತ್ತದು ನನ್ನ ದುಂಬು ಪೋಯರ ಎಂಕ ನಿಖಲ್ನ ಆಶೀರ್ವಾದನ ಕೇನೊಂದು ಓಂ ಫ್ರೆಂಡ್ ಸರ್ಕಲ್ ಬಕ್ಕ ಎನ್ನ ಮಾತ ನಾಯಕರನ್ನ ಅಂಚನೆ ಮುಲ್ತ ಮಾತ ನಮ್ಮ ಹಿರಿಯಕ್ಕಲ್ನ ಅಭಯ ಆಶೀರ್ವಾದ ಎನ್ನೊಟ್ಟಿಗೆ ಎತ್ತದು ಎಂಕ್ ದುಂಬು ಪಾಯರ ನಿಖಲ್ನ ಆಶೀರ್ವಾದ ಪಡೆದು ಪ್ರಾರ್ಥನೆ ಮಂತೊಂದು ಓಂ ಫ್ರೆಂಡ್ ಸರ್ಕಲ್ ನನಾತ್ ಉದಿಪ್ಪನವಡು ನನಾತ್ ಎಡ್ಡಾವಡು ನನಾತ್ ಬೆಲಗಡು ನನಾತ್ ಸಾಮಾಜಿಕ ರಾಜಕೀಯ ಸಾಮಾಜಿಕ ಕೆಲಸಡು ನನಾತ್ ಪುದರ್ದೆತೊಂದಂಚಿನ ಸಂಘಟನೆ ಆವಡನ್ನು ಪಂದು ಎನ್ನಪ್ಪೆ ಮಂತ್ರ ದೇವತೆಡ ಪ್ರಾರ್ಥನೆ ಮಂತೊಂದು ರೆಡ್ಡು ಪಾತ್ರೆಗೆ ಚುಕ್ಕದೆ ಒಂದಿಲ್ಲ ನಂಬುನ ಮಾತ ದೇವದೇವರನ್ನ ಮನಸ್ಸ ಸ್ಮರಣೆ ಮಂತೊಂದು ಎನ್ನ ಗುರು ರೇಖಲೆಗೆ ವಂದನೆ ಮಂತೊಂದು ಓಂ ಫ್ರೆಂಡ್ಸ್ ರಿಜಿಸ್ಟರ್ಡ್ ನೆತ್ತ ಈ ಒಂಜಿ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ಲೇಸುಗದ್ದಿಗೆದ ಗುರ್ಕಾರ್ಮೆ ವಹಿಸೊಂದಿನಂಚಿನ ಸತೀಶ್ ಕುಂಪಲ್ರೆ ಸಂತೋಷ್ ಕುಮಾರ್ ರೈಕ್ಲೆ ಸಂತೋಷ್ ಶೆಟ್ಟಿ ಉಳ್ಳೇರ ನಮ್ಮ ಆಶಯಗೊಲಿದ ನಮ್ಮ ಜಯಂತನ್ ಉಳ್ಳೇರಿ ಇತ್ತೇನೆ ನಂಗೆ ಒಂಜಿ 2 ಶುಭ ನುಡಿ ಪಾತಿರ ನಂಚಿನ ಪ್ರಶಾಂತ್ ಕಾಪಿಕಾಡ್ ಉಳ್ಳೇರಿ ಸಪ್ನಕ್ಕ ಚೈತ್ರಕ್ಕ ಅಂಚನೆ ಕೇಸರಿ ಮಿತ್ರ ಬಂದ ಈ ಸಾರಿ ಜಿಲ್ಲಾ ರಾಜ್ಯೋತ್ಸವ ಪಡೆದು ಐತ ಮಾತ ಕೆಲಸಡ್ಲ ಸದಾ ಉಪ್ಪುನಂಚಿನ ನಮ್ಮ ಸತ್ಯನಾರಾಯಣ ಹೂಡೆ ನಮ್ಮೊಟ್ಟಿಗೆ ಉಳ್ಳೇರಿ ಗಿರೀಶನ್ನೇ ಉಳ್ಳೇರಿ ಸಂದೀಪನ್ನೇ ಉಳ್ಳೇರಿ ಅಂಚನೆ ಕಾರ್ಯಕ್ರಮದ ಪ್ರಾಸ್ತಾವಿಕ ಮಂತ್ರಿರಂಚಿನ ಚೇತನ್ ಶೆಟ್ಟಿ ಅಂಚನೆ ನಮ್ಮ ದೇವಾನಂದನ್ನೇ ಬಹಳ ಮುಖ್ಯವಾದ ಈ ಸಭ್ಯತ ದುಂಬು ಸೇರಿದಿನಂಚಿನ ಈ ಊರದ ಮಾತ ಸಜ್ಜನ ಬಂಧುಲೆ ಅಪ್ಪನಕ್ಲೆ ಪ್ರೀತಿದ ಜೋಕ್ಲೆ ಮಾಧ್ಯಮದ ಮಿತ್ರರೆ ಓಂ ಫ್ರೆಂಡ್ಸ್ ರಿಜಿಸ್ಟರ್ಡ್ ಪ್ರಸ್ತಾವನೆ ಪಂಡೇರು ಕೇವಲ ಧಾರ್ಮಿಕವಾದ ಸ್ಟೇಜ್ ನೃತ್ಯ ಮಂತಿನತ್ತು ಬೇತೆ ಬೇತೆ ರೀತಿಯ ಕಾರ್ಯಕ್ರಮನ ಈ ಸಮಾಜದ ದುಂಬು ದೀತ ಪಂಡ್ ನಿಜವಾದ ಯಾನು ಯಾಪಲ ಪಣಿಯರ ಉಂಡು ಒಂದು ಸಂಘ ಅಥವಾ ಸಂಸ್ಥೆ ಅಥವಾ ಒಂದು ವ್ಯಕ್ತಿ ಸಮಾಜದ ಕೆಲಸ ಮಂತೊಂದು ಸಮಾಜಮುಖಿಯಾದ ದುಂಪೊನಗ ಸಮಾಜ ಆ ವ್ಯಕ್ತಿನ ಆ ಸಂಘನ ಅತ್ತಂದಾಡ ಆ ಸಂಘಟನೆ ಗೌರವ ಮಂಪಣ ಕೆಲಸ ಮನ್ಪುಂಡು ಇನಿ ಆ ರೀತಿ ಓಂ ಫ್ರೆಂಡ್ಸ್ ರಿಜಿಸ್ಟರ್ಡ್ಲ ಇನಿ ಸಮಾಜದ ಗೌರವ ಪಾತ್ರ ಆತಂದು ಯಾಪನ್ಪು ಅಂಚನೆ ಇನಿ ಕೇಸರಿ ಮಿತ್ರ ವೃಂದದಕ್ಕಲು ಬೇತೆ ಬೇತೆ ರೀತಿಯ ಸಮಾಜಮುಖಿಯಾದ ಕೆಲಸ ಮಂತ್ರಿ ಅವರ ಇನಿ ಜಿಲ್ಲಾ ರಾಜ್ಯೋತ್ಸವ ಪಡೆಯಲು ಸಾಧ್ಯತೆ ನನ್ನರ ರಾಜ್ಯ ಮಟ್ಟದ ರಾಜ್ಯೋತ್ಸವ ಪ್ರಶಸ್ತಿನ ಹಾಕಲು ಪಡೆಯಲು ಪಣದೀಪ ಸಂದರ್ಭ ಪ್ರಾರ್ಥನೆ ಮನ್ಪು ಬಹಳ ಮುಖ್ಯವಾದ ಇನಿ ನಮ್ಮ ಸಂಘನೆ ಕಟ್ಟುನ ಭಾರಿ ಕಟ್ಟುನ ಸುಲಭಲತ್ತು ಆಂಡ ಇನ್ನು ನಡಪವನ ಬಹಳ ಕಷ್ಟ ಆ ಸಂಘನ ವಾರೀತಿಡು ನಮ್ಮ ಕಟ್ಟುವ ಅತ್ತ ಪಿರೌಡ್ದು ಇನಿ 8 ವರ್ಷ ಆತನ ಪಂಡೇರು ಆಯ್ಕೆ ದುಮ್ಮುಗಳ ಅಯ್ಯಪ್ಪ ಸ್ವಾಮಿ ಸೇವಾ ಸಮಿತಿ ಇತ್ತನ್ನು ಅನ್ಪೇರು ಒಟ್ಟಾದ ಈ ಸಂಘಟನೆ ಕಟ್ಟದು ಬುಲೆಪೋಡು ಆಂಡ ಆಯ್ಕೆ 10 ಜನ ಪ್ರತಿ ಸರಿತ ಇತ್ತೆ ಸಂದೀಪನ್ಯ ಆಯ್ತು ಅಧ್ಯಕ್ಷ ಆದುಳ್ಳರು ಬಹಳಷ್ಟು ಜನ ಅಧ್ಯಕ್ಷರಾಯ್ತ ಕೆಲಸ ಕಾರ್ಯವನ್ನು ಮಲ್ದಿರಾಯ್ತು ಒಟ್ಟಿಗೆ ಪದಾಧಿಕಾರಿಗಳು ಸರ್ವ ಸದಸ್ಯರನ್ನ ಸಹಕಾರ ಯಾಪಲ ನಮ್ಮ ಒಂಜಿ ವೇದಿಕೆ ಎಡುಪ್ಪುನಾಗ ಅತನ ಸಂಘ ಎಡುಪ್ಪುನಾಗ ನಮ್ಮ ಒಂಜಿ ತರಡು ಜೀವನ ದಾಣ ಅಂತ ಪನ್ನಾಗ ನಾವು ಮಾತೆರಲ ಒಂಜಪ್ಪೆ ಜೋಕುಲು ಪಣ್ಣದು ಎಣ್ಣಿನಿಂದ ಆಂಡ ವ್ಯತ್ಯಾಸ ಉಪ್ಪುಂಡು ಆಂಡ ವ್ಯತ್ಯಾಸಗಳನ್ನು ಪೂರ ನಮ್ಮ ಒಂಜಪ್ಪೆ ಜೋಕುಲು ಪಣ್ಣದು ಎಣ್ಣೊಂದು ಕೆಲಸ ಮಂತಂದು ಪೋಡುಂದ ಮಾತ ಕೆಲಸಲ ನಿರ್ವಿಘ್ನ ಆಪುನು ಪಣ್ಣದು ಎನ್ನ ವೈಯಕ್ತಿಕ ಅಭಿಪ್ರಾಯ ಇನಿ ಓಂ ಫ್ರೆಂಡ್ಸ್ ರಿಜಿಸ್ಟರ್ಡ್ ದಕ್ಕಲು ಬೇತೆ ಬೇತೆ ರೀತಿಯ ಕೆಲಸ ಮಂತಂದು ಪೋನಾಗ ಯಾನು ತೋಂದುಲ್ಲೆ ಬೇತೆ ಬೇತೆ ರೀತಿ ಯಾನೆಲ್ಲ 2-3 ಸರಿ ಈ ಸಭೆಟ್ ವೇದಿಕೆ ಅತಿಥಿ ಆದ ಯಾನು ಭಾಗವಹಿಸಿನಂಚಿನ ಅವಕಾಶ ಹಿಂಗೆ ತೆಗೆದನು ಉಪಯೋಗಪಾಡು ನಮ್ಮ ಸಮಾಜಗಿನಿ ದಾನೆಂದು ಪನ್ನಾಗ ಒವ್ವಾಂಡ್ಲ ಒಂಜಿ ರೀತಿಯ ಸೇವೆಯನ್ನು ನಮ್ಮ ಖಂಡಿತವಾದ್ಲ ಮನ್ಪೋಡು ಇನ್ನು ಬೇತೆ ಬೇತೆ ರೀತಿಯಲ್ಲ ಮಾತಿರೆಗಳ ಅನುಕೂಲಪ್ಪುಡು ಅನುಕೂಲ ಇಜ್ಜನ್ಲಕ್ಲುಪ್ಪುರು ಅನುಕೂಲ ಇತ್ತನಕ್ಲೆಗಳ ಸಮಾಜದ ದಾದಾನ ಕೊರಡು ಪಂಪಿನ ಆ ಒಂಜಿ ಹೃದಯ ಶ್ರೀಮಂತಿಕೆ ಮಾತಾಡಲು ಉಪ್ಪುಜಿ ಆ ಇತ್ತಿನಕ್ಕಲು
ಇಜ್ಜಂದಿನಕ್ಲೆಗ್ ಒಂದು ರೀತಿದ ಅಳಿಲ ಸೇವೆಯನ್ನು ಮಂತಂದಾಂಡ ಖಂಡಿತವಾದಲು ಒಂದು ಸುಂದರವಾಯಿನ ಸಮಾಜ ನಿರ್ಮಾಣ ಸಾಧ್ಯ ಉಂಡು. ಆ ರೀತಿ ನಮ್ಮ ಕೆಲಸ ಮನ್ಪೊಡು ಭಾಳ ಮುಖ್ಯವಾದ ಆಮೇಟ್ ವಿವೇಕಾನಂದರ್ನ ಈ ಮೇಟ್ ಗಾಂಧೀಜಿಯರ್ನ ಭಾವಚಿತ್ರನ ನಮ್ಮ ಅಳವಡಿಸದ ನಮ್ಮ ದಾಯಗಂದು ಪಣ್ಣಗ ಯಾನ್ ಯಾಪಲ ಪಣಿಯರಣ್ಣು ಇನ್ನು ಅಂಬೇಡ್ಕರ್ ಜಯಂತಿ ಮನ್ಪುವ ಬೇತೆ ಬೇತೆ ರಾಷ್ಟ್ರ ಶ್ರೇಷ್ಠ ನಾಯಕಿಯರ್ನ ಜನ್ಮ ಜಯಂತಿನ ಆತನ ಪುಣ್ಯಸ್ಮರಣೆ ಮನ್ಪುವ ದೀನ್ ದಯಾಳ್ ಉಪಾಧ್ಯಾಯರ ಮನ್ಪುವ ಗುರುಜಿನ ಮನ್ಪುವ ದಾಯಂದು ಪಣ್ಣಗ ಬಹಳ ಮುಖ್ಯವಾದ ಆ ಒಂಜಿ ಶ್ರೇಷ್ಠ ಪುಣ್ಯಾತ್ಮರ್ನ ಒಂಜಿ ಪುಣ್ಯ ಸ್ಮರಣೆ ಮಂತ ಮನ್ಪುಣಿ ದಾಯಂದು ಪಣ್ಣಗ ಅಕ್ಕಲು ವಾರೀತಿಡು ಅಕ್ಕಲ ಜೀವಮಾನಡು ಕಾಲನು ಕಲಿತೇರು ಅತ್ತಂದಾಂಡ ಸಮಾಜಕ್ಕೆ ವಾರೀತಿದ ಕೊಡುಗೆ ಕೊಡ್ತೇರು ಅತ್ತಂದಾಂಡ ಒಂದು ಆದರ್ಶಮಯವಾಯಿನಂಚಿನ ಜೀವನ ಸಾಗಿಸದಿರ ಐತ ಒಂತೆ ಅಂಶ ನೋಡಲ್ಲ ನಮ್ಮ ಜೀವನಡು ನಮ್ಮ ఆయన ಅಳವಡಿಸೋಣ ಅವೊಂಜಿ ಕ್ವಶನ್ ಮಾರ್ಕ್ ನಮ್ಮ ಉಪ್ಪುಡು ನಮ್ಮ ಕೇವಲ ಒಂಜಿ ಜಯಂತ್ಯೋತ್ಸವ ಅತನ ಪುಣ್ಯಸ್ಮರಣೆ ಮಂತ್ ಬಿಡ್ಪುಣಿನತ್ತು ಅವು ಐತ ಮಂತದ ಐತ ಮಹತ್ವ ಎಂಚಿನ ಐತ ಆ ಮಂತದ ಐತ ಪ್ರತಿಫಲದಾದ ಐನ ಮಾತ ತೆರೆಯೊಂದು ಆ ವ್ಯಕ್ತಿಲನ ಒಂಜಿ ಆದರ್ಶಮಯವಾಯಿನಂಚಿನ ಶೇಕಡ 100% ನಂಗೆ ಮಂಪೆರ ಸಾಧ್ಯನೇ ಇಜ್ಜಿ ಒಂತೆ ಅಂಶ ನಾಡಲ್ಲ ನಮ್ಮ ಜೀವನಡು ಅಳವಡಿಸೊಂದು ಒಂಜಿ ಸಮಾಜಡು ಒಂಜಿ ಜವಾಬ್ದಾರಿತವಾದ ಅತ್ಯಂತ ಅತ್ತಂದಾಂಡ ಒಂಜಿ ಜವಾಬ್ದಾರಿ ತಿಕ್ಕಂದಾಂಡ ಐನ ಅತ್ಯಂತ ಪ್ರಾಮಾಣಿಕವಾದ ನಿರ್ವಹಣೆ ಮಂತಂದಾಂಡ ಸಂಘದ ಅಧ್ಯಕ್ಷ ಆದಪ್ಪು ಅತನ ಬೇತೆ ಬೇತೆ ಕೆಲಸದ ಜವಾಬ್ದಾರಿ ಸಮಾಜದ ಜವಾಬ್ದಾರಿ ಬನ್ನಗ ನಮ್ಮ ಐನ ಅತ್ಯಂತ ಪ್ರಾಮಾಣಿಕವಾದ ಜನಸೇವೆಗೆ ನಮ್ಮ ಕೆಲಸ ಮಂತ ಖಂಡಿತವಾದಲ ದೇವರನ ದಯ ಜನಕಲ್ನ ಆಶೀರ್ವಾದ ಮಾತ ಮೇಟ್ಲ ಉಪ್ಪುಂಡು ಬಂಡ್ರ ಅಂಚೆ ಎತ್ತೇತ್ಮಲ್ಲ ಕೆಲಸ ಮಂತಿನಕ್ಲೆಗಲ ಒಂದೊಂದು ರೀತಿಯ ಲೋಪದೋಸಲು ಅತನ ಟೀಕೆ ಟಿಪ್ಪಲ್ಲಿ ಒಪ್ಪುಡು ಅಲ್ಲ ದೇವರ ಮೆಚ್ಚಿನ ಕೆಲಸ ಮನ್ಪೋಡು ನಮ್ಮ ಯಾಪಲ ದೇವರ ಮೆಚ್ಚಿನ ಕೆಲಸ ಮಂತಂದಾಂಡ ಐದು ಖಂಡಿತವಾದ್ರೆ ಜನಕ್ಕಲ್ಲಿ ಮೆಚ್ಚೋಡು ಆ ನಿಟ್ಟಿಡು ನಾವು ಮಾತಿರಲ್ಲ ಕೆಲಸ ಮನ್ಪಗ ಅಂದು ಪನೊಂದು ಒಟ್ಟಾದ ಸಮಾಜ ಕಟ್ಟುನ ಕೆಲಸ ಅವಡು ಇನಿ ಇಲ್ಲೆಲ್ಲ ಜೋಕುಲು ಹಿಂಗೆ ಭಾರಿ ಕ್ವಶನ್ ಜೋಕುಲು ಎಲ್ಲ ದೇರಳ ಕಟ್ಟಿದ ವಿದ್ಯಾರ್ಥಿ ಎಂಕೆ ಯಾನ್ ಸಾಧಾರಣ ಒಂಜಿ ವರ್ಮನು 55 ಜೋಕುಲು ಎಲ್ಲ ಸೈಲೆಂಟ್ ಕಲ್ತೊಂದುಲೇರು ಯಾನ್ ಪನ್ಪಿನಿ ಪೇರೆಂಟ್ಸ್ನ ಎಂಕಲ್ನ ಇತ್ತ 2 ವರ್ಷ ಆಂಡು ಕೊರೋನಾದ ಸಂದರ್ಭಡ್ ಎಂಕಲೆ ಕಾರ್ಯಕ್ರಮ ಮನ್ಪೇರೆ ಸರ್ಕಾರದ ನೀತಿ ನಿಯಮ ಶಿಕ್ಷಣ ಇಲಾಖೆದ ನೀತಿ ನಿಯಮ ಐನು ಮಾತ್ರ ನಮ್ಮ ಪಾಲನೆ ಮನ್ಪೋಡು ಯಾನ್ ಎಂಕ್ ಭಾರಿ ಆಸೆ ಹೆಂಚಿನಂತ ಪನ್ನಗ ಎಲ್ಲ ಪೂರ ಜೋಕುಲ ಸ್ಟೇಜಿಗೆ ಪೋಡು ಅದಕ್ಕೆ ಕೆಲವು ಪೇರೆಂಟ್ಸ್ ಬಂದ್ರು ಸರ್ ಅವು ಈ ಸರ್ತಿ ಮಟ್ಟು ಬಿಡ್ತಿ ಬಫ್ ಸರ್ತು ಇಲ್ಲ ವೇದಿಕೆಗೆ ಹತ್ತಲೇಬೇಕು ದಾಯಂದು ಪನ್ನಗ ಇನಿ ಯಾನ್ಲ ಸಬ್ಮಿಟ್ ರಡ್ಡು ಪಾತೆರೋಡು ಎಂಕ ಕಲ್ಪ ಇನಿ ಎನ್ನ ರೋಟರಿ ಕ್ಲಬ್ ಯಾನು ದುಮ್ಮು ಮಾತ ಎಂಚ ಬಣ್ಣ ಮಾತಾಡ ಪಾತೆರ್ ಪೋವಂತೀನಿ ಹೋಗಿ ಮಾತನಾಡಿ ಮಸ್ತ್ ಬೇತೆ ಬೇತೆ ಸಂಘ ನಡುಪುನಾಗ ಆಣ ಇನಿ ಎಂಗ್ಲ ದೇರ್ಲಕಟ್ಟೆ ರೋಟರಿ ಕ್ಲಬ್ ಒಂಜಿ ಎಂಗ್ಲ ಕ್ಲಬ್ ಮಲ್ದ ಒವ್ವೇ ಒಂಜಿ ಸಂಘದ ಜವಾಬ್ದಾರಿಗೆ ತನ್ನತ್ತಿಗೆ ನಮ್ಮ ಸಬ್ಮಿಟ್ ನಾಲ್ ಪಾತೆರ ನಂಚಿನ ದಾಯಂದು ಪನ್ನಗ ಮಾತ್ರ ಒಂಜಿ ರೀತಿದ ನಾಯಕತ್ವದ ಗುಣ ನಮ್ಮಡ ಉಪ್ಪೋಡು ಆ ನಾಯಕತ್ವದ ಗುಣ ಬರಡುಂದಾಂಡ ಆ ವೇದಿಕೆಗೆ ಬರಡು ವೇದಿಕೆ ಅರ್ಧ ಎತ್ತಿನಂಜಿನ ಪ್ರತಿಭೆಯನ್ನು ಪ್ರದರ್ಶನ ಮನ್ಪೋಡು ಅವೇ ಬುಳ್ಳೆದು ಸಮಾಜದ ಒಂಜಿ ಎಡ್ಡೆ ಒಂಜಿ ನಾಯಕತ್ವನ ಕೊರ್ಪುನಂಚಿನ ಅತ್ತಂದಾಂಡ ಪರ್ಸನಾಲಿಟಿ ಡೆವಲಪ್ಮೆಂಟ್ ಪನ್ಪ ನಮ್ಮ ವ್ಯಕ್ತಿತ್ವ ವಿಕಸನ ಆಪುನಂಚಿನ ಕೆಲಸ ಆಪಿನಂಚಿನ ಸಾಧ್ಯ ಐಕ್ಯ ಪನ್ಪುಣ್ಯ ಮಾತ ಜೋಕುಲ್ಲ ವೇದಿಕೆಗೆ ಬರಡು ಅಪಗ ಆ ರೀತಿದ ಎಂಜಿನ ಪನ್ಪಿರ ಸಭಾ ಕಂಪನ ಆ 4 ಜನತ ಎದುರು ಉಂಟದ ಪಾತ್ಯರ್ನ ಒಂದು ಪೋಡಿಗೆ ಖಂಡಿತವಾದ್ಲ ಇಟ್ಬೋಪುಂಡು ಅಂಚಾಯಿ ನಡೆದವರ ನಮ್ಮ ಜೋಕ್ಲಿನ್ ಇನಿ ಬಹಳ ಮುಖ್ಯವಾದ ಆ ಎಲ್ಲ ಜೋಕ್ಲಿನ್ ತೂನಾಗ ಭಾರಿ ಖುಷಿಯಾನ್ ಬೇತೆ ಬೇತೆ ಕ್ಷೇತ್ರ ಅವು ನೃತ್ಯ ಆದಿಪ್ಪು ಅತನ ಕರಾಟೆ ಆದಿಪ್ಪು ಯಕ್ಷಗಾನ ಆದಿಪ್ಪು ನಮ್ಮ ಭಾರತೀಯ ಸಂಸ್ಕೃತಿದ ಎಂಚಿನ ಆಚಾರ ವಿಚಾರ ಉಂಡ ಐಟ್ಲ ನಮ್ಮ ತುಳುನಾಡು ಇನ್ನು ತುಳುನಾಡು ಅಂದು ಪನ್ನಗ ಬಹಳ ಶ್ರೇಷ್ಠವಾಯಿನಂಚಿನ ಇಡೀ ವಿಶ್ವಡು ಪೋಂಡಲ ನಮ್ಮಂಚಿನ ಒಂಜಿ ಆ ಸನಾತನ ಧರ್ಮ ಇಂತಿನಂಚಿನ ನಮ್ಮ ಆಚಾರ ವಿಚಾರ ಓರ್ಲ ತುಯರ ಸಾಧ್ಯತೆ ದಾಯಂದು ಪನ್ನಗ ಇನ್ನು ಫಾರಿನ್ ಹಿಡಿದು ವಿದೇಶ ಹಿಡಿದು ಬರ್ಪೇರು ನಮ್ಮ ದೇಶದ ಸಂಸ್ಕೃತಿನೇ ತುಯರೆ ಐನು ಅಧ್ಯಯನ ಮನ್ಪೇರೆ ಐಟ್ ರಿಸರ್ಚ್ ಮನ್ಪೇರೆ ಮತ್ತು ಫಾರಿನರ್ಸ್ ಬರ್ಪಣಂಚಿನ ಮತ್ತೂಪ ಇನಿ ನಾಗದರ್ಶನ ದಿಪ್ಪು ಭೂತದ ನೃತ್ಯ ಸೇವೆ ದಿಪ್ಪು ದೈವಸ್ಥಾನ ಆಪಿನ ಬ್ರಹ್ಮಕಲಸೋಜು ಪೂರ ಒಂಜೊಡ್ದು ಒಂಜಿ ವಿಚಿತ್ರ ಒಂಜೊಡ್ದು ಒಂಜಿ ವಿಭಿನ್ನವಾಯಿನಂಚಿನ ಒಂಜಿ ಸೇವಾ ಕಾರ್ಯಲು ಆ ರೀತಿ ನಮ್ಮ ಸಂಸ್ಕೃತಿನ ಒರಿಪವನಂಚಿನ ಐನು ಬುಲೆಪವನಂಚಿನ ಕೆಲಸ ಇನ್ನು ನನ್ನ ದುಂಬಗೇರು ಮನ್ಪೋಡು ಬನಗ ನಮ್ಮ ಜೋಕ್ಲು ಮನ್ಪೋಡು ಆ ಜೋಕ್ಲು ಮನ್ಪೋಡು ಅಂದ ಆ ಜೋಕ್ಲಿಗೆ ಆ ರೀತಿದ ಒಂಜಿ ಸಂಸ್ಕಾರಯುತವಾಯಿನ ನೈತಿಕ ಗುಣಮಟ್ಟದ ಒಂಜಿ ಮೌಲ್ಯಾಧಾರಿತ ಶಿಕ್ಷಣವನ್ನು ನಮ್ಮ ಜೋಕ್ಲೆ ಕೊರ್ನುಂದಾಂಡ ಆ ರೀತಿಯ ಜೋಕ್ಲನ್ನು ನಮ್ಮ ತಯಾರು ಮನ್ಪೇರ ಸಾಧ್ಯತೆ ಉಂಟು ಇನಿ ಒಂಜಿ ಶಿಲ್ಪಿ ಒಂಜಿ ಕಲ್ಲದ ಅತನ ಒಂಜಿ ಮಣ್ಣದ ಮುಖ್ಯವಾದ ಕಲ್ಲದ ಇನಿ ಎಂಗಳು ಹರೇಕಲಡು ಎಂಕಲ ಮೂಜಿ ಗ್ರಾಮ ಒಂಜಿ ಮಾಗಣೆ ಇದ ಮುಟ್ಟ ಹರೇಕಲಡು ದೇವಸ್ಥಾನ ಇಜ್ಜನ್ ಇನ್ನು ಅರ್ಧನಾರೀಶ್ವರ ದೇವರು ಲಕದುಂತಿದ್ದೇರಲ್ಪ ಇನ್ನು ಇಡೀ ಜನಕ್ಕಲ್ದ ಸೇವೆಯನ್ನು ಮನ್ಪಾದು ಅರ್ಧನಾರೀಶ್ವರ ಇಡೀ ಜಿಲ್ಲೆಡು ಅರ್ಧನಾರೀಶ್ವರ ದೇವರು ಅರ್ಧನಾರೀಶ್ವರ ಪಂಪಿನ ಪುದಾರ್ಥ ದೇವರು ಈ ಜಿಲ್ಲೆಡು ನಮ್ಮ ಜಿಲ್ಲೆಡು ಇಜ್ಜಿ
ದಾಯಂದು ಪಂಡಗ 600 ವರ್ಷದ ಪಿರೌಡು ಭೂಮಿ ದಾರಿಟ್ಟು ಭೂಗತ ಅದು ಇನಿ ಒಂಜಿ ಕಾಲ ಕೂಡ್ದು ಬೈದು ನಮ್ಮ ಹಿರಿಯಕ್ಕಲು ಪಂಪಿನ ಪಾತೆರ ಊಲ ಪೊಟ್ಟ ಪೂಜಿ ದಾಯಂದು ಪಂಡಗ ಐಟು ಪಿರೌಡು ಒಂಜಿ ಸತ್ಯ ಉಂಡು ಒಯ್ಕಲ ಕಾಲ ಕೂಡಿದು ಬರೋಡು ನಿನ್ನ ಎಂಕಲ ಗ್ರಾಮಗಳ ಒಂಜಿ ದೇವೇರನ ದೇವಸ್ಥಾನ ಕಟ್ಟುವಂಜಿನ ಕಾಲ ಕೂಡಿದು ಬತ್ತಿನದವರ ಮಾತೆರ್ಲ ಏರಳ ಒಂಜಿ ನಾಯಕೇರ ಆತಂದನ ಒಂಜಿ ವ್ಯಕ್ತಿ ಆಯ್ತು ತುಂಬ ಇತ್ತಂದಾಂಡ ಅವು ಆವಡು ಪಂಪಿನ ಒಂಜಿ ದೈವ ಸಂಕಲ್ಪ ಇತ್ತಂದನ ಖಂಡಿತವಾದಲು ಆ ಕೆಲಸ ಆಪುಂಡು ಅಪಗ ಆ ದೇವಸ್ಥಾನ ಇನ್ನು ಲಕ್ಕದುಂತದು ಮಾತೆರೆಗಳ ಒಂಜಿ ರೀತಿದ ಧಾರ್ಮಿಕ ಭಾವನೆಲು ಪುಟ್ಟುನಂಚಿನ ಇಡೀ ಗ್ರಾಮಡು ಎಂಕಲ್ನ ಗ್ರಾಮ ಗೆಂಚೆತ್ತನಂತ ಪನ್ನಗ ಓಲು ಪೋದು ಕೇಂಡಲ ಪನ್ಪಿನಿ ಸುರುಕು ನಿಕ್ಲ ದೇವಸ್ಥಾನ ಸರ್ ತೂಲೆ ಬಾಕಿದ ಬಕ್ಕ ಮನ್ಪ್ಲೇನ್ ಅಂಚ ಇನಿ ದೇವರಿನ ಆ ಮಣ್ಣದು ಮಠ ಮಂದಿರ ನಮಸ್ತು ನಮ್ಮ ಕಟ್ಟು ಆನ ಭೂಮಿದ ಅರಿಟಿತ್ತಿನೇನು ಐನು ಪುನರ್ ನಿರ್ಮಾಣ ಮನ್ಪುಣಂಚಿನ ಕೆಲಸ ಭಾಳ ಪುಣ್ಯದ ಕೆಲಸಗೆ ಇನಿ ಎಂಗ್ಲ ಗ್ರಾಮ ಇಡೀ ಮಾಗನೆ ಶಾಪ ಮುಕ್ತ ಆತನ ಪಂಪಿನ ವಿಚಾರ ಎಂಗ್ಲ ಪ್ರಶ್ನೆಲ್ಲ ತೊಜಿದು ಬಂದಿನ ಆ ರೀತಿ ನಮ್ಮ ಯಾನ ದಾಯ ಪಂಪೆ ಅಂತ ಪನ್ನಾಗ ಆ ರೀತಿದ ಭಯಭಕ್ತಿ ನಮ್ಮ ಬೋಡು ಆ ಪ್ರಾಮಾಣಿಕತೆ ನಮ್ಮ ಬೋಡು ಆ ಅಂಚ ಇತ್ತಂದಾಂಡ ಪೂರ ಕೆಲಸ ಎಲ್ಲ ನಿರ್ವಿಘ್ನವಾದ ಹಾಪುಂಡು ಆ ಜೋಕ್ರನ ಯಾನು ಶಿಲ್ಪಿನ ಪಂಡೆ ಆ ಶಿಲ್ಪಿ ಇನ್ನು ಅರ್ಧನಾರೀಶ್ವರ ದೇವರನ ಮೂರ್ತಿನ ತೂನಗ ಒಂಜಿ ರೀತಿದ ನಂಕು ಆ ಭಯಭಕ್ತಿ ಬರ್ಪುಂಡು ದಾದಂದು ಪನ್ನಾಗ ಆ ಶಿಲ್ಪಿ ಐನು ಭಾರಿ ಶೋಕುಡು ಐನು ಮಂತ್ರಯುಕ್ತವಾದ ವಾರೀಚಿದ ಆಚಾರ ಹಾಕಲಿಗೆ ಆ ಶಿಲ್ಪಿನಕ್ಲಿಗೆ ಉಂಡ ರಾಜ್ಯ ಶಿಲ್ಪಿ ಕಾಸರಗೋಡ್ದಾರು ಐನು ಕೆತ್ತಿದೇರು ಇನಿ ಆ ಕೆತ್ತಿನಂಚಿನ ಮೂರ್ತಿ ಒಂಜಿ ಚೂರು ವ್ಯತ್ಯಾಸ ಆಣದ ನಾವು ಪೂಜೆಗೆ ಆ ಪೂಜೆ ಅಂಚ ನಮ್ಮ ಜೋಕಿಲನ್ನು ನಮ್ಮ ಕೆತ್ತೋಡು ಒಂದು ಆ ರೀತಿ ನಮ್ಮ ಜೋಕಿಲನ್ನು ನಮ್ಮ ಕೆತ್ತೋಡು ಜೋಕಿಲನ್ನು ಸುಂದರವಾದ ಆ ಶಿಲ್ಪಿ ವಾರೀತಿಡು ಕಟ್ಟಿನ ಕೆತ್ತಿನಂಚಿನ ಮೂರ್ತಿ ಇನಿ ಗರ್ಭಗುಡಿಟ್ಟು ಆ ಕಲ್ಲದ ಯೋಗ ಐನು ಪೂಜೆ ಮನ್ಪುಣಂಚಿನ ಭಾಗ್ಯ ನಮ್ಮ ಜನಕಲ್ನ ಊರ್ದ ಆ ರೀತಿಯ ಜೋಕಿಲನ್ನು ನಮ್ಮ ಬುಲೆಪವನಂಚಿನ ಜವಾಬ್ದಾರಿ ನಮ್ಮ ಅಪ್ಪೆ ಅಮ್ಮೆಲ್ಲೂ ಗೆತ್ತು ನೋಡು ಅಪ್ಪೆ ಅಮ್ಮೆ ರಡ್ಡು ಜನ ಸೇರೊಂದು ಅಪ್ಪೆ ಪನ್ಲೆಕ ಕೆಲವು ಜೋಕುಲು ಕೇನುಜ ಅಮ್ಮೇರ್ ಪನ್ಲೆಕ ಕೆಲವು ಜೋಕುಲು ಕೇನುಜ ಅಂಚಂದತ್ತು ಜೋಕುಲನ್ನು ಕುಲ್ಲಾದ್ದು ಪಚ್ಚ ದುಮ್ಮದ ಲೆಕ್ಕ ಹಾಕದು ಪಚ್ಚದ ಇತ್ತೆ ಮನ್ಪುಣಂಚಿನ ಸಂದರ್ಭ ಇಜ್ಜಿ ಆಣ ಆ ಜೋಕುಲಿಗೆ ಒಂದು ಎಡ್ಡೆ ಚಿಂತನೆಯನ್ನು ಕೊರೊಂದು ಅಕ್ಕಲಿಗೆ ದುಂಬು ಎಂಚ ಎತ್ತನೊಂದು ಪನ್ನಗ ನಮ್ಮ ಜಾಯಿಂಟ್ ಫ್ಯಾಮಿಲಿ ಹತ್ತಂದಾಂಡ ಅವಿಭಕ್ತ ಕುಟುಂಬ ಪದ್ಧತಿಯಿಂದ ಬಂದಿತ್ತನು ಅಪ್ಪಗ ನಂಗೆ ಕತೆ ಪಂಡಿರ ನಂಗೆ ಅಜ್ಜರ್ ನಕುಲು ಅಕ್ಕುಲು ಮೆಕ್ಕುಲು ಇಲ್ಲಿತ್ತೆ ಊಡೆ ಒಂಜಿ ವಿಚಾರ ಪಂಡೇರಿ ಮೆಗ್ಗಿ ಬಲಾಯನ ಅಂಚ ಆ ರೀತಿದ ಒಂದು ಕೂಡು ಕುಟುಂಬ ನಮ್ಮಡ ಇತ್ತನು ಅಪ್ಪಗ ನಂಗೆ ನಮ್ಮ ಒಲ್ತು ಬತ್ತ ನಮ್ಮ ಹಿರಿಯ ಕುಳಿಯರು ಅಕ್ಕಳ ಹಿರಿಯ ಕುಳಿಯರು ಐತ ಮೂರಸ್ಥಾನ ಎಂಚಿನ ಅವು ಎಂಚ ಇಂದು ಎಂಚ ಪೂರ ಪನ್ಪುಣಂಚಿನ ಒಂಜಿ ಕ್ರಮ ತುಂಬಿತ್ತನು ಎಂಕ್ಲ ಅಜ್ಜರ್ ನಕ್ಲ ಎಂಕ್ಲಿಗೆ ಇತ್ತೆಲ್ಲ ಉಂಡವು ನಮ್ಮ ಇಲ್ಲದ ಸಂಸ್ಕೃತಿ ಅಂಚ ಐನು ಒರಿಪೋಡು ಬುಲೆಪೋಡು ಅಂದ್ರೆ ನಮ್ಮ ಜೋಕ್ಲೆಗ್ಲ ನಮ್ಮ ಆ ರೀತಿದ ಒಂದು ಶಿಕ್ಷಣವನ್ನು ಕೊರೊಂದಂಡ ಖಂಡಿತವಾದಲ್ಲ ಸಾಧ್ಯ ಉಂಡು ಆ ರೀತಿದ ಜೋಕ್ಲೇನು ನಾವು ಇನಿ ಭಾಳ ಒಂಜಿ ನೆತ್ತ ಕಾಲಘಟ್ಟದ ನಮ್ಮಲ್ಲ ನಮ್ಮ ಸಂಸ್ಕೃತಿ ಎಂಚ ಅಂದ ಪನ್ನಗ ನಮ್ಮ ಸನಾತನ ಅಂದ ಪನ್ನಗ ಆದಿಲ ಇಜ್ಜಂದಿನ ಅಂತ್ಯಲ ಉಪ್ಪಂದಿನ ಅಂಚಿನ ಆ ಧರ್ಮ ಬಹುಲ ನಮಕ್ಕೆ ನಮ್ಮ ಎಂಚ ಅಂದ ಪನ್ನಗ ಯಾವ ರೀತಿ ನಮ್ಮ ಧರ್ಮಗ ನಮ್ಮ ಆಚಾರಗ ನಮ್ಮ ವಿಚಾರಗ ನಮ್ಮ ಸಂಸ್ಕೃತಿಗೆ ಬೇತೆ ರೀತಿ ಪೆಟ್ಟು ಬೂರ್ನಲ ಇನಿಕಲ ನಮ್ಮ ಧರ್ಮನ ಏರೆಡ್ದಲ ಐನು ಮುಗಿಪಾಯ ಸಾಧ್ಯನೇ ಇಜ್ಜಿ ಅವ ಆಪಿನ ಕೆಲಸಲತ್ ಎತ್ತು ಪೆಟ್ಟಿನ ನಮ್ಮ ತಯಾರುಳ್ಳ ಆ ಅಂಚಿತ್ತಿನ ಒಂದು ಧರ್ಮದ ಬುಲಚ್ಚಲಿಗೆ ಅಥವಾ ಇನ್ನು ಒರಿಪವನಲ್ಪ ನಮ್ಮ ಜೋಕ್ಲನ್ನು ವಾರೀತಿ ತಯಾರು ಮನ್ಪಡು ಅಕಲೆ ವಾರೀತಿದ ನಮ್ಮ ಶಿಕ್ಷಣ ಕೊರಡು ಆ ರೀತಿ ಮಂತಂದಾಂಡ ಬಹಳ ಸುಂದರವಾಯಿನ ಒಂದು ಸಮಾಜದ ನಿರ್ಮಾಣ ಸಾಧ್ಯತೆ ಉಂಡು ಹೆಚ್ಚದಾಲ ಪಾತ್ರಂದೆ ಓಂ ಫ್ರೆಂಡ್ಸ್ ರಿಜಿಸ್ಟರ್ದ ಈ ಒಂಜಿ ಜವಣೇರ್ನ ಕೂಟ ಹಿರಿಯರ ದೇವಣ್ಣೆ ಒಳ್ಳೆಯರು ಮಾತೆರ್ಲ ಈಕೆ ಸಹಕಾರ ಕೊರ್ಪೇರು ನಾನಾತಿ ಈ ಸಂಘಟನೆ ಎಡೊಡ್ಡೆ ಕೆಲಸ ಮನ್ಪುನಲ್ಪ ನಾವು ಮಾತೆರ್ಲಾಕ್ಲಿಗೆ ಬೇರೆ ಸಹಾಯ ಕೊರೊಂದು ಈ ಸಂಘಟನೆ ಬುಳೆಪವನ ಕೆಲಸನ ಮಲ್ಪುಗ ನಾವು ಮಾತೆರ್ಲ ಒಂಜಪ್ಪೆ ಜೋಕ್ಲು ಪಂಪಿನ ಅಂಜ ಆಲೋಚನೆ ತರಟಿದ್ವಿ ಒಂದು ನಮ್ಮ ಪ್ರತಿನಿತ್ಯ ನಮ್ಮ ಕೆಲಸನ ಮನ್ಪುಗ ಅಂತ ಪನೊಂದು ಈ ಸಂದರ್ಭಡು ಏನೋ ಲೆಪ್ಪಡಾದು ಈ ವೇದಿಕೆ ರಡ್ಡು ಪಾತ್ರೆ ಅವಕಾಶ ಮಂತ್ ಕೊರನಂಚಿನ ಹೋಮ್ ಫ್ರೆಂಡ್ಸ್ ರಿಜಿಸ್ಟರ್ಡ್ ನೆತ್ತ ಸರ್ವ ಅಧ್ಯಕ್ಷರಿಗೂ ಸರ್ವ ಪದಾಧಿಕಾರಿಗಳಿಗೆ ಸರ್ವ ಸದಸ್ಯರನಕ್ಲಿಗೆ ಮುಲ್ಪ ಸೇರಿದ ಮಾತ ಈ ಒಂದು ಸಜ್ಜನ ಬಂಧುಲಿಗೆ ಏನ ವೈಯಕ್ತಿಕ ಅಭಿನಂದನೆ ಸಲ್ಲಿಸುವುದು ರಡ್ಡು ಪಾತ್ರನು ಅಂತ ಪರಶುರಾಮ ಷಷ್ಠಿದ ಕಾರ್ಣಿಕದ ಪವಿತ್ರವಾಯಿನ ಈ ಭೂಮಿಡು ನೆಲ ಊರಿನಂಚಿನ ಮಾಗನದ ದೇವರಾಯನಂಚಿನ ಸೋಮನಾಥ ದೇವರಿನ ಚರಣ ಪಾದ ಕಮಲಾರವಿಂದು ಗಡ್ಡ ಬುರೊಂದು ಈ ಮಣ್ಣದ ಮಾತ ದೈವ ದೇವರು ಮಾತೆರೆಗಳ ಸಾಷ್ಟಾಂಗ ಅಡ್ಡ ಬುರೊಂದು ಓಂ ಫ್ರೆಂಡ್ಸ್ದ 8ನೇ ವರ್ಷದ ಕಾರ್ಯಕ್ರಮ ಆಶ್ರಯಕೊಳ್ಳುವಂದಾಗ್ಲನ ಈ ಕಾರ್ಯಕ್ರಮಡು ಇನಿತ ಗುರಿಕಾರ್ಮೇನು ವಹಿಸುವಂದನೆ ಬಾಲಕೃಷ್ಣ ಮಂದಿರದ ಅಧ್ಯಕ್ಷರು ಸಾಮಾಜಿಕಾದಿಪ್ಪು ಧಾರ್ಮಿಕಾದಿಪ್ಪು ಕ್ರೀಡಾದಿಪ್ಪು ಶಿಕ್ಷಣ ಪ್ರತಿ ಒಂಜೆಟ್ಲ ತನ್ನದು ಎಂಚಿನ ಮಾತ ಸಾಧ್ಯ ಇನ್ನು ಮಾತ ಮಲ್ಪವನಂಚಿನ ಆ ಬಾಲಕೃಷ್ಣ ಮಂದಿರದ ಅಧ್ಯಕ್ಷರು ನಮ್ಮೊಟ್ಟಿಗುಳ್ಳರು ಐತ ಒಟ್ಟಿಗೆ ಅಲೆಮಾರಿ ಅರೆ ಅಲೆಮಾರಿ ಕರ್ನಾಟಕ ರಾಜ್ಯದ
ನಿಗಮದ ಅಧ್ಯಕ್ಷರು ಎನ್ನ ಮಿತ್ರರೇ ರವೀಂದ್ರ ಶೆಟ್ಟರು ನಮ್ಮೊಟ್ಟಿಗೆ ಉಳ್ಳೇರು. ಕರ್ನಾಟಕ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತರು ಕೇಸರಿ ಮಿತ್ರವೃಂದ. ನಿಜವಾದ 45 ವರ್ಷಗಳು ನಿತ್ಯ ನಿರಂತರವಾದ ಸಮಾಜ ಸೇವೆ ಮಂತದ್ದು. ಪಾಪದಕ್ಲೆ ನಾಡ್ದು ಇಲ್ಲು ದುಂಬುಗು ಬಸ್ ಸ್ಟ್ಯಾಂಡ್ ಶಾಲೆದ ಜೋಕ್ಲೆಗೆ ವ್ಯವಸ್ಥೆ ఆయన ಪೊನ್ನೊಂದು ಎಲ್ಲ ಕಾಣ ಮುಟ್ಟಲ್ಲ ಒಂದು ಅಂಚಿನ ಸಂಸ್ಥೆದ ಅಧ್ಯಕ್ಷರಾಯನ ಅಂಚಿನ ಸತ್ಯನ್ನೇ ನಮ್ಮೊಟ್ಟಿಗೊಳ್ಳೇರು. ಎನ್ನ ಭಾರಿ ಪ್ರೀತಿದ ಮಿತ್ರೆ ಏಪಲ ಎಂಜಿನ ಬುಡಲ್ಲಿತ್ತಂದ ఆయన ನೇರವಾದ ಪಾತ್ರ ನಂಜಿನ ಗಿರೀಶನ್ನೇ ನಮ್ಮೊಟ್ಟಿಗೊಳ್ಳೇರು. ಭಾರತೀಯ ಜನತಾ ಪಾರ್ಟಿದ ನಾಯಕರು ನಮ್ಮ ಸಂತೋಷ್ ಶೆಟ್ಟರು ನಮ್ಮೊಟ್ಟಿಗೊಳ್ಳೇರು. ನಿತ್ಯ ನಿರಂತರವಾದ ಸಮಾಜದೊಟ್ಟಿಗೆ ಬೇರೆ ಒಂದು ಇಪ್ಪು ನಂಚಿನ ಪಂಡರಾರು ಕೊಂಡನತ್ತು ಕುಂಪಲ ಅಂದು ಸತ್ಯವಾದಲಾರು ನಿತ್ಯ ನಿರಂತರವಾದ ಕುಂಪಲದ ಜವನಿಯರನ್ನೊಟ್ಟಿಗೆ ಒಳ್ಳೆಯರು. ಅಂಚಿನ ಜಯಂತನ್ನೇ ನಮ್ಮೊಟ್ಟಿಗೊಳ್ಳೇರು. ಪ್ರಶಾಂತನ ಬಗ್ಗೆ ಪಾತೇರೆಚ್ ಕರ್ನಾಟಕ ರಾಜ್ಯದ ದಕ್ಷಿಣ ಕನ್ನಡ ಜಿಲ್ಲೆದ KDPದ ಮೆಂಬರ್ ಒಂಜಿ ದೇವರನ್ನ ಕೈಪತ್ತಿನಾರು ಕಷ್ಟಡು ಎಂಜಿನ ಬೇಜಾರೋಡ ಬೇತನೆಟ್ಟ ಹಾಕ್ಲೇನ ಸಮಸ್ಯೆ ಇತ್ತಂದ ಪರಿಹಾರ ಮನ್ಪೆರೆ ಆ ಪ್ರಯತ್ನ ಮನ್ಪುನಂಚಿನ ಪ್ರಶಾಂತನೇ ನಮ್ಮೊಟ್ಟಿಗೆ ಒಳ್ಳೆಯರು. ಆಯ್ತ ಒಟ್ಟಿಗೆ BJPದ ಲೀಡರ್ ಪಂಡೇರ್ ಸ್ವಪ್ನ ಶೆಟ್ರೆ ನಮ್ಮೊಟ್ಟಿಗೊಳ್ಳೇರು. ಚೈತ್ರಕ್ಕ ನಮ್ಮೊಟ್ಟಿಗೊಳ್ಳೇರು. ಎರಡು ಪುಂಜೋಕ್ಲಾಗ್ಲಿ ಎಂಚ ಮಾತ ಬೇಲೆ ಮನ್ಪೇರು. ಈ ಸಂಘದ ಮಹಿಳಾ ಅಧ್ಯಕ್ಷರಾದಿಪ್ಪು BJPದ ಲೀಡರ್ ಒಂಜಿ ಪೊಣ್ಣು ಪುಂಜವಾದ ಪೊಣ್ಣಾದ ಸಮಾಜದ ವಾರಿತ ಬೇಲೆ ಮನ್ಪೇರು ನಮ್ಮ ಆಕ್ಲೇಡ ಕಲ್ಪುಡ. ಈ ಪುಡಟ್ಟೆ ನಮ್ಮ ಓಂ ಫ್ರೆಂಡ್ಸ್ದ ಅಧ್ಯಕ್ಷರು ಸಂದೀಪಣ್ಣೆ. ನಿಜವಾದ ಅಕ್ಲೇನು ತೂನಾಗ ಹೆಂಗೆ ಖುಷಿ ಆಪ್ ನಾನು ಕಾರ್ ದೂರದ ಇದು ನಡತಂದು ಬಂದಾಗ ಈ ಓಂ ಫ್ರೆಂಡ್ಸ್ದ ಜವನಿಯರ್ನ ಆ ಕೇಸರಿ ಸಾಲನ ತೂನಾಗ ಏರೆಗಳ ಉಡಾಲ್ ದಿಂಜಿದು ಬರೋದು ಅಕ್ಲೇನ ಪ್ರೀತಿ ಅಕ್ಲೇನ ನಿಷ್ಠ ಸ್ವಾರ್ಥ ರಹಿತವಾದ ಅಕ್ಲೆ ಸಮಾಜಕ್ಕೆ ಎಂಜಿನ ಕೊರಡೋ ಪಂಡ್ಪುಣಂಜು ಅಕ್ಲೇನ ಭಾವನೆ ಆ ಚೇತನನ್ನೇ ಪಂಡೇರು ಸಂತೋಷನ್ನೇ 5 ವರ್ಷ ಬೈದೇರು ನಾನು 1 ವರ್ಷ ಬೈದು ಸೇರಿದ ಅದನ್ನ ಬೇಜಾರ ನಾನು. ನಿಜವಾದ ಆಶ್ರಯ ಕೊಲೋಣಿದ ಈ ಓಂ ಫ್ರೆಂಡ್ಸ್ ಬಂಡ ಅವು ಐಕ್ಲ ಇಂಕ್ಲ ಏತು ಸಂಬಂಧ ಉಂಡು ಹೆಂಗೆ ಗೊತ್ತುಂಡು. ಯಾನು 1 ವರ್ಷ ಸತ್ಯವಾದಲ್ಲ ಬೈದಿಚ್ಚಿ ಎನ್ನ ಅಪ್ಪೆ ನಮ್ಮನ್ನು ಏನನ್ನು ಬುಡ್ದು ಹೋದಿತ್ತು ನಂಜನ ಆ ತೀರು ಪೋಯ್ ನಂಚಿನ ಸಮಯ ಹೆಂಗೆ ನಿಗಳು ಪೋಣುವಂಥದನ್ನೆಲ್ಲ ನೆನಪುಂಡು ಆಂಡ ಆ ಪೊರ್ತುಡು ಬರ್ಪು ನಂಚಿನ ಸಾಧ್ಯತೆ ಆತಜಿ ಆಂಡ ನಿಕಲು ಲೆಪ್ಪುಂಡ ಅರ್ಧ ಗಂಟೆ ದುಂಬೆ ಬತ್ತ ಕುಲುನಯನು ಅಂಚ ನಿಕ್ಲೇಡ ಅತ್ಯಂತ ಪ್ರೀತಿ ಇಂಜಿನಿಗೆ ಪಂಡಂದ ನಿಖಲ್ ಪಂಡಾರು ಮಹಿಳಾ ಘಟಕದಾಗಲಿ ಬೇತೆ ಕೆಲಸ ಮನ್ಪೇರು. ವರಲಕ್ಷ್ಮಿ ಪೂಜೆದಾಗಲೇ ಸಾವಿರಾರು ಅಪ್ಪನಕ್ಲೆ ಸೇರ್ಸೋದು ಪೂಜೆ ಮಂತದ 5 ಇಂಚಿನ ಒರಿಂದ ಪಾಪದಾಗಲೇ ಪಟ್ಟುವರೆಗೆ ನಿಖಲೆ ಕಷ್ಟಡು ಆ ಕೊರೋನಾ ಪನ್ಪುನ ಮಹಾಮಾರಿದ ಪೊರ್ತೋಡು ಕಷ್ಟಡು ಇಪ್ಪುನಕ್ಲೇಗೆ ನಟ್ಟದು ಪಟ್ಟದು ಅಕ್ಲ ಇಲ್ಲಡೆ ಹೋದು ಅಕ್ಲೇಗೆ ಮಂತದ ನಂಚಿನ ಸಹಾಯ ಅವು ನಿಜವಾದ ನಿಕ್ಲೇನೆ ದೇವರು ಮೆಚ್ಚು ನಂಚಿನ ಬೇಲೆ ಅಪ್ಪಾಗ ಏರೆಗೆ ನಮ್ಮ ಕೊಲೋನಿಯ ಏರೆಗಳ ಒಂದು ಜ್ವರ ಬತ್ತನಲ್ಲ ತಕ್ಷಣ ಏರೇರೆಗೆ ಸಂದೇಶ ಮುಟ್ಟವಡ ಏರೇರೆಡೆ ಮರ್ದದ ನೋಡ ಎಂಚ ಮನ್ಪೋಡು ಬಂತ ನಂಚಿನ ಓಂ ಫ್ರೆಂಡ್ಸ್ದ ಜವನಿಯರು ಅಧ್ಯಕ್ಷರ ಪದಾಧಿಕಾರಿನಗಳು ಮಂತದ ನಂಚಿನ ಬೇಲೆನೆ ಏಪಲ ಏರ್ಲ ಮರಪೆರೆ ಬಲ್ಲಿ ಆ ರೀತಿಯ ಬೇಲೆ ಮಂತಿದ್ದಾರೆ. ನಿಕ್ಲಿನ ದುಂಬುದ ಅಧ್ಯಕ್ಷರು ಮುಲ್ತ ಪಂಚಾಯತ್ದ ಇತ್ತೆ ಪನ್ಮನಿ ಕೌನ್ಸಿಲರ್ ದೇವಣ್ಣಿ ಆರೆ ಆ ಸಮಯ ಏತು ಫೋನ್ ಮಂತೊಂತೀರಿ ಎಂಚ ಮಂತೊಂದಿತ್ತೇರಿ ಆರ ಆಶ್ರಯ ಕೊಲೋನಿಗೆ ಬಡದೆ ಸರ್ಕಾರೋಡು ಎಂಜಿನ ಯೋಜನೆ ಬರೋಡು ನಾನು ಏರೇರ ಕೈತಾರೆ ಕಾರ ಪಟ್ಟದೆ ಪಂಚಾಯತ್ ಆದಿಪ್ಪು ಬಾಕತಿಕ್ಕೆಲ್ಲ ಕೊಂಡತ್ತೆ ಕೊಡ್ತಾನಂಜಿನ ನಿಕ್ಲಿನ ಪ್ರೀತಿ ವಿಶ್ವಾಸಡ್ದೆ ತಂದು ಆ ಜಾತಿ ಮತ ಬೇದೆಜ್ಜಂದೆ ಶ್ರೀಮಂತ ಬಡತನ ಪನ್ಪುಣ ಅಂತರಜ್ಜಂದೆ ನಮ್ಮ ಮಾತ ಒಂಜಪ್ಪೆ ಜೋಕುಲು ಪನ್ಪುಣ ಭಾವನೆಯನ್ನು ಒಟ್ಟಾದ ಒಂಜಾದ ಮಂತದ ಇರತ್ತ ಅವು ಓಂ ಫ್ರೆಂಡ್ಸ್ದ ನಿಜವಾಯನ ಬೇಲೆ ನಿಖಲೆ ಪಂಡೇರು ಬೇತೆ ಕಾರ್ಯಕ್ರಮ ಮಂತದೊಳಿಂದು ಆನ ನಿಖಲೆ ಭಾರಿ ಎಡ್ಡೆ ಕಾರ್ಯಕ್ರಮ ಇಂಚಿನ ಮಂತದಾರ ಬಣ್ಣನಂದ ಈ ಪರಿಸರದ ಈ ಆಶ್ರಯ ಕಾಲೋನಿ ಈ ಕುಂಪಲದ ಮಾತ ಆ ಜೋಕ್ಲೆಡಿತ್ತು ನಂಚಿನ ಪ್ರತಿಭೆ ಪ್ರತಿ ಒರಿಯಡ ಒಂಜಿ ಪ್ರತಿಭೆ ಉಂಡು ಆ ಜೋಕ್ಲೆಡನೆ ಅಂಚಿನ ಪ್ರತಿಭೆ ಉಂಡು ಆ ಪ್ರತಿಭೆ ಎತ್ತಿನ ಜೋಕ್ಲೆನು ವೇದಿಕೆಗೆ ಕೊಂಡತ್ತದೆ ವೇದಿಕೆ ಹಾಕ್ಲಿನ ಪ್ರತಿಭೆನ ಅನಾವರಣ ಮನ್ಪುನಾಗ ಈತು ಪೊರ್ಲುಡು ತುನಾಗ ಅವು ಮಲ್ತಾರತ್ತ ನಿಜವಾದ ನಿಕ್ಲೆ ನಾವು ಮೆಚ್ಚು ನಚ್ಚಿನ ಬೇಲೆ ಆ ಜೋಕ್ಲು ಒಂಜಂಜಿ ತಾಲೂಕು ತಕ್ಕಂತೆ ಆಕ್ಲೆ ಆ ಡ್ಯಾನ್ಸ್ ಮಂತೊಂದು ಆಕಲೆ ಆ ಸಂಸ್ಕೃತಿನ ತೋಜ ಒಂದಿತ್ತು ನಂಚಿನ ಪೊರ್ಲು ನಿಜವಾದ ಆ ಅಪ್ಪ ಅಮ್ಮಗೆ ಮಾತ್ರ ಖುಷಿ ಅತ್ತೆ ನಮ್ಮ ಬತ್ತು ಕುಲಿದು ತೂಪು ನಕ್ಲೇಳ ಅತ್ಯಂತ ಖುಷಿ ಯಾನ ನಿಕ್ಲೇಡ ಈತೆ ರಿಕ್ವೆಸ್ಟ್ ಮನ್ಪೆ ನಾನೊಂಜಿ ಕಾರ್ಯಕ್ರಮ ಮುಲ್ತಕ್ಲೆ ಒಟ್ಟಾದ ಒಂಜಿ ಪ್ರತಿಭೆನ ಅನಾವರಣ ಮನ್ಪರ ಪ್ರಯತ್ನ ಮಂತಂದ ಅವು ನಿಕ್ಲಿಗೆ ಸಮಾಜವು ಕೊರ್ನಂಚಿನ ಆ ಮಲ್ಲ ಕಿರೀಟ ಅಂದಾವು ನಿಕ್ಲಿ ಸಾಮಾಜಿಕವಾದ ಆದಿಪ್ಪು ಧಾರ್ಮಿಕವಾದ ಆದಿಪ್ಪು
ಶಿಕ್ಷಣದ ಲೆಕ್ಕ ಆದಿಪ್ಪು ಕ್ರೀಡೆ ಆದಿಪ್ಪು ನಿತ್ಯ ನಿರಂತರವಾದ ಒಂಜತ್ತು ಒಂಜಿ ಕಾರ್ಯಕ್ರಮ ಮಂತೊಂದು ಈ ನಮ್ಮ ಮಾತ ಒಟ್ಟು ಪನ್ಪುನ ಒಂಜಿ ಸಂದೇಶನ ಕೊರ್ಪರತ ನಿಕ್ಲೆನ ಎಡ್ಡ ಬೇಲೆ ನಾನಾತ್ ಎಡ್ಡ ಬೇಲೆ ಮನ್ಪುಲೆ ಸಮಾಜರು ನಿಕ್ಲೆ ದೆತ್ತು ತೋಜುನಂಜನ ನಿಕ್ಲೆನ ಓಂ ಫ್ರೆಂಡ್ಸ್ಲ ಒಂಜಿ ದಿನ ಕೇವಲ ಆಶ್ರಯ ಕೊಲೋನಿಗೆ ಮಾತ್ರ ಸೀಮಿತ ಒಂದೆ ಇಂದು ನಮ್ಮ ಗ್ರಾಮ ನಮ್ಮ ತಾಲೂಕು ಜಿಲ್ಲೆ ರಾಜ್ಯ ಮಟ್ಟಡ್ಲ ಈ ಓಂ ಫ್ರೆಂಡ್ಸ್ ಒಂಜಿ ದಿನ ಲೆಕ್ಕದ ತೋಜೋಡು ದಾದೇಕೆ ಪಂಡನ ವಿದ್ಯಾವಂತ ಜವನೇರು ನಿಕ್ಲೊಟ್ಟಿಗೊಳ್ಳೇರಿ ವಿದ್ಯಾವಂತ ಜವನೇರನ ನಿಕ್ಲಿನ ಆ ಆಕ್ಟಿವ್ ನಿಕ್ಲಿನ ಪ್ರತಿಭೆ ನಿಕ್ಲಿನ ವಿಶಾಲವಾಯಿನ ಹೃದಯ ನಿಕ್ಲಿನ ನಿಸ್ವಾರ್ಥ ಸೇವೆ ಇಂದು ನಿಕ್ಲಿನ ಒಂಜತ್ತು ಒಂಜಿ ದಿನ ಗುರುತಿಸೋಂಡು ಯಾನ್ ಎಕ್ಕಡೆ ಹೊರ ಪಂಡೆ ಎನ್ನ ಅಪ್ಪೆ ಏಪಲ ಪನ್ಪೇರು ನಮಗ ಸಮಾಜ ನಿಕ್ಕೆಂಚಿನ ಕೊಡ್ತಾನಂದು ಈ ಏಪಲ ಕೇನಡ ಸಮಾಜಕ್ಕೆ ಈ ಎಂಚಿನ ಕೊಡ್ತಾ ಸಮಾಜಕ್ಕೆ ಇದಾದ ಕೊರ್ಲ ಒಂಜತ್ತು ಒಂಜಿ ದಿನ ಸಮಾಜ ನೀನನ್ನು ಗುರುತಿಸೋಂಡು ಅಂಚನೆ ಓಂ ಫ್ರೆಂಡ್ಸ್ ತಕ್ಲೆ ಮನ್ಪುನಂಚಿನ ಈ ಸಮಾಜ ಸೇವೆ ಒಂಜತ್ತು ಒಂಜಿ ದಿನ ನಿಕ್ಲೆ ಗುರುತಿಸೋಡು ಪಂಡದು ದೇವರೆಡ ಪ್ರಾರ್ಥನೆ ಮಂತೊಂದು ಪಾತೆರ ಅವಕಾಶ ಮಂತ್ ಕೊಡ್ತಾನ ನಿಕ್ಲೆ ಪೂರೇರೆಗ್ಲ ಎನ್ನ ಉಡಲ್ದಿಂಜನ ಸೊಲ್ಮೇಲಿನ ಸಂದಾದು ಎನ್ನ ಪಾತೆರ ಉಂತವೆ ಜೈ ಹಿಂದ್ ಜೈ ಕರ್ನಾಟಕ ಬೊಕ್ಕ ಮಹಿಳಾ ಸಂಘ ಈ ನೆತ ಎನ್ಮನೆ ವಾರ್ಷಿಕೋತ್ಸವ ಸುರುಟಿಯಾನು ಈ ಒಂಜಿ ಮಾಗಣದ ದೇವರಾಯನ ಸೋಮನಾಥ ಅಂಚನೆ ಈ ಒಂಜಿ ಪ್ರದೇಶದ ಮಾತ ದೇವಿದೇರಿಗೆ ನೆನೆತೊಂದು ಈ ಒಂಜಿ ವೇದಿಕೆ ಎಡುಪುಣ ಈ ಒಂಜಿ ಸಭಾ ಕಾರ್ಯಕ್ರಮದ ಸಭಾಧ್ಯಕ್ಷ ವಹಿಸಿನಂಚಿನ ಬಾಲಕೃಷ್ಣ ಮಂದಿರದ ಅಧ್ಯಕ್ಷರಾಯಿನ ಸತೀಶ್ ಕುಂಪಲ್ರೆ ಅಂಚನೆ ಮೈಸೂರು ಲ್ಯಾಂಪ್ಸ್ ಅಧ್ಯಕ್ಷರಾಯಿನ ಸಂತೋಷ್ ರೈ ಬೋಲಿಯಾರ್ ಅಂಚನೆ ಅಲೆಮಾರಿ ನಿಗಮದ ಅಧ್ಯಕ್ಷರಾಯಿನ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಅಂಚನೆ ಈ ಒಂಜಿ ವೇದಿಕೆಡು ಕೇಸರಿ ಫ್ರೆಂಡ್ಸ್ದ ಅಧ್ಯಕ್ಷರಾಯಿನ ಸತ್ಯನಾರಾಯಣ್ ಅಂಚನೆ ಈ ಒಂಜಿ ಕಾರ್ಯಕ್ರಮ ಪಸಂತನ್ನೆ ಅಂಚನೆ ಜಯಂತನ್ನೆ ಅಂಚನೆ ಈ ಒಂಜಿ ಮಹಾಶಕ್ತಿ ಕೇಂದ್ರದ ಕಾರ್ಯದರ್ಶಿ ಆಯಿನ ಸ್ವಪ್ನಕ್ಕ ಅಂಚನೆ ಈ ಒಂಜಿ ಓಂ ಫ್ರೆಂಡ್ಸ್ದ ಮಹಿಳಾ ಸಂಘದ ಅಧ್ಯಕ್ಷರಾಯಿನ ಚೈತ್ರಕ್ಕ ಅಂಚನೆ ನಮ್ಮ ಈ ಒಂಜಿ ಓಂ ಫ್ರೆಂಡ್ಸ್ದ ಅಧ್ಯಕ್ಷ ಆಯಿನ ಸಂದೀಪ್ ಅನ್ನೆ ಬೊಕ್ಕ ಗಿರೀಶ್ ಅನ್ನೆ ಈ ವೇದಿಕೆ ಉಳ್ಳೇರು ಅಂಚನೆ ಮೂರು ಸೇರಿನಂಚಿನ ಮಾತ ಬಂಧು ಭಗಿನಿಯರೇ ದಾದ ಪಂಡ ಒಂಜಿ ಸಂಘಟನೆ ಒಂಜಿ ಉತ್ತಮ ರಾಷ್ಟ್ರ ನಿರ್ಮಾಣ ಅಂಚನೆ ಒಂಜಿ ಉತ್ತಮ ಸಮಾಜ ನಿರ್ಮಾಣದ ಮಲ್ಲ ಪಾಲುಂಡು ಈ ಸಂಘಟನೆಗೆ ಉಂಡು ಈ ಸಂದರ್ಭಡು ಯಾನು ಪಣಂದುಲ್ಲೆ ದಾದ ಪಂಡ ಎಂಕ್ಲ ಒಂಜಿ ಯುವಕ ಮಂಡಲ ಮಂತದು ಐನು ಕಟ್ಟದು ಐನೊಂಜಿ ನಮ್ಮ ಕೆಲಸ ಮಂತೊಂದು ಬತ್ತನಾಕಲು ನೇತ ಒಂಜಿ ಸಂಘಟನೆ ಮನ್ಪೇರ ಸುಲಭಜ್ಜಿ ಒಯ್ನು ಮಾತೇರನ ಒಟ್ಟಿಗೆ ಪತ್ತೊಂದು ಐನೊಂಜಿ ಸಮಾಜಡು ಅನೇಕ ಸಮಸ್ಯೆಲು ನಮ್ಮ ಅನೇಕ ಸಮಸ್ಯೆಲು ಒಂಜಿ ಆಕನ ಫ್ಯಾಮಿಲಿ ದಾವಡು ಅತ್ತು ಮೇತೆ ನಮ್ಮ ಸಮಾಜದ ಸಮಸ್ಯೆ ಪುಂಡು ಐನು ನಮ್ಮ ಈ ಸಂಘಟನೆ ನಮ್ಮ ಆಯ್ತ ಪಾತ್ರ ಐನು ಸಮಸ್ಯೆನ ಪರಿಹಾರ ಉಂಪುನ ಪಾತ್ರ ಭಾರಿ ಮಲ್ಲ ಉಂಡು ಈ ಸಂದರ್ಭಡು ಯಾನು ಪಂಡಿರ ತಯಾರುಳ್ಳೆ ಬೊಕ್ಕ ಚೇತನ್ ಶೆಟ್ರು ಪಂಡಿರು ಎಂಕ್ ಕೇವಲ ಎಂಕಲು ವಾರ್ಷಿಕ ಹೊತ್ತ ಸೀಮಿತ ಹತ್ತು ಎಂಕಲು ಕಾರ್ಯಕ್ರಮ ಮನ್ಪೋಡು ಅಗತ್ಯ ಉಂಡು ಸಂಘಟನೆ ಒಂಜಿ ನಮ್ಮ ಸರಕಾರಕ್ಕೆ ಮಾತ ಕೆಲಸ ನಮ್ಮ ಸಾರ್ವಜನಿಕ ಕೆಲಸ ಮನ್ಪೇರ ಆಪುಜಿ ಸಂಘಟನೆಗೆ ಒಂಜಿ ಸರಕಾರಗಳ ಬಲ ಕೊರಂಡ ಆ ಐಕ್ಯ ಒಂಜಿ ಅದು ಒಂಜಿ ಉತ್ತಮ ಒಂಜಿ ಸ್ವಚ್ಛ ಒಂಜಿ ಸಮಾಜ ನಿರ್ಮಾಣ ಯಾರೇ ಮಲ್ಲ ಕೊಡುಗೆ ಒಂಜಿ ನೆತ ಹುಡುಗಿ ಉಂಡು ಹೋಯ್ತಾ ಸಂಘಟನೆದ ಕೊಡುಗೆ ಉಂಡು ಬೊಕ್ಕ ಪಿರೊಂಜಿ ಮನ್ಪೇನು ನಮ್ಮ ಈ ದೇಶದ ಇತ್ತೆ ನಮ್ಮ ಈ ಪರಿಸ್ಥಿತಿ ಒಂದಿಲ್ಲ ನಮ್ಮ ಇಂದು ಒಂಜಿ ಸಂಸ್ಕೃತಿ ಸನಾತನ ಸಂಸ್ಕೃತಿ ಒಂದು ಒರಿಯೋಡು ನಮ್ಮ ಸಾರ ಕೆಲವು ವರ್ಷ ನಮ್ಮ ಸಾರ ವರ್ಷ ನಮ್ಮ ಈ ಹಿಂದೂ ಸಮಾಜ ಮೇಲೆ ಪರಕೀರ ದಾಳಿ ಬಂತನಲ್ಲ ಈ ನಮ್ಮ ಸನಾತನ ಈ ಸಂಸ್ಕೃತಿ ನೇನು ಅಲಿಪೆರ ಏರಿಯಾರು ತೀರ್ದಿಜಿ ಇನ್ನೂ ಸಂಘಟನೆ ಆಡು ಅಗತ್ಯ ಉಂಡು ನಿಕ್ಕಿನ ಜವನಿಯರ ಪಾತ್ರ ಮಲ್ಲ ಉಂಡು ದಾಯಪಂಡ ನಮ್ಮ ಈ ಹಿಂದೂ ಸಂಸ್ಕೃತಿ ಸನಾತನ ಧರ್ಮ ಒಂದು ದೊಡ್ಡ ಪಾತ್ರ ಇಡೀ ಜಗತ್ತಿಗೆ ಒಂದು ಸಂದೇಶ ಕೊರ್ಪಣ ಒಂಜಿ ಧರ್ಮ ಒಂದು ಇತ್ತಿನ ಮಾತ್ರ ಈ ಒಂದು ನೇಕ್ ನಲ್ಲಂದು ಈ ಸನಾತನ ಧರ್ಮ ನಮ್ಮ ಮಿತ್ತು ಬೋಡು ಪಿರಂಜಿ ಪನ್ಪೆ ಈ ನಮ್ಮ ಬದುಕುವ ಈ ಸಮಾಜಡು ಒಂದು ಸಮಾಜ ಕೊಡುಗೆ ಕೊಡಪ್ಪು ಯಾಪಲ್ಲ ಕೊಡುಗೆ ಕೊಡ್ಚಿ ನಮ್ಗೆ ದಾದೇಕು ಈ ಸಮಾಜಡು ನಂಗೆ ಈ ಭೂಮಿ ಶಾಶ್ವತ ಏರೆಗಳಜ್ಜಿ ನಮ್ಮ ನಾಳೆ ಎಡ್ಡೆ ಬೇರೆ ಅಂತ ಮಾತ್ರ ಒರಿಪುಣಿ ಈ ನೆಟ್ಟು ನಮ್ಮ ತೂಪ ಸಮಾಜಡು ಮಲ ಕಾರ್ಬಾರ್ ಮಂತ್ರ ಇತ್ತೇರು ದೇರ್ಲ ಒರಿದಿಜೇರು ಐಕ್ಯ ಬೋಡೋದು ನಮ್ಮ ಒಂದು ಸಮಾಜಡು ಎಡ್ಡೆ ರೀತಿಯ ಕೆಲಸ ಮಂತಂದು ಪೋಯಿ
ಅಂಚೆ ಇತ್ತನ ಮಾತ್ರ ಒಂಜಿ ಸ್ವಚ್ಛ ಒಂಜಿ ನಮ್ಮ ಈ ಒಂಜಿ ಸದೃಢವಾದ ಒಂಜಿ ರಾಷ್ಟ್ರ ನಿರ್ಮಾಣ ಮಾಡಲಿಕ್ಕೆ ಸಾಧ್ಯ ಉಂಟು. ಅಂಚೆ ಉತ್ತಮ ಸಮಾಜ ಒಂಜಿ ನಿರ್ಮಾಣ ಸಾಧ್ಯ ಉಂಟು. ನೆಕ್ ಸಂಘಟನೆ ಕೊರದು ಈ ಓಮ್ ಫ್ರೆಂಡ್ಸ್ ಮಿತ್ತಿಗೆ ಒಂದು ಮಾದರಿ ಸಂಘಟನೆ ಆದು ಅಂಚೆನೆ ಮಹಿಳಾ ಸಂಘ ಮಾದರಿ ಸಂಘಟನೆ ಆದು ಪಾಡು ಬಂದು ಈ ಒಂಜಿ ವೇದಿಕೆಯಾಗಿ ಎಂಕಿ ಈ ಕಾರ್ಯಕ್ರಮ ಭಾಗವಹಿಸ ಅವಕಾಶ ಕೊರೋಣ ಓಮ್ ಫ್ರೆಂಡ್ಸ್ನ ಮಾತ ಪದಾಧಿಕಾರಿಗಳ ಏನು ಧನ್ಯವಾದಕ್ಕೆ ಅಡ್ಡು ಪಾತ್ರ ಅಂತೇವೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಮೇರೆಗೆ ಜಯಂತ್ ಕೊಂಡಣ ಜಯಂತ್ ಕುಂಪಲ ಮೇರೆ ಅಭಿನಂದನೆ ಮಾಡ್ಕೊಡು ಬಂದು ವಿನಂತಿ. ಫ್ರೆಂಡ್ಸ್ದ ಎನ್ಮನೆ ವರ್ಷದ ಈ ಸಭಾ ಕಾರ್ಯಕ್ರಮದ ವೇದಿಕೆ ಉಡುಪಿನ ಎನ್ನ ಆತ್ಮೀಯ ಮಿತ್ರರೆಲ್ಲ ಭಾರತೀಯ ಜನತಾ ಪಾರ್ಟಿದ ನಮ್ಮ ನಾಯಕರ ಅಂಚಿನ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ಅಂಚನೆ ನಮ್ಮ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಸಂತೋಷ್ ಶೆಟ್ಟಿ ಅಸೇಗೋಲಿ ಅಂಚನೆ ಜಯಂತ್ ಕುಂಪಲ ಪ್ರಶಾಂತ್ ಕಾಪಿಗಾಡ್ ಆತ್ಮೀಯರ ಅಂಚಿನ ಸತ್ಯಾನಂದ ಬುಡೆ ಅಂಚನೆ ಗಿರೀಶನ್ನೆ ಸಂದೀಪೇರು ನಮ್ಮ ಚೈತ್ರ ಸ್ವಪ್ನ ಶೆಟ್ಟಿ ವೇದಿಕೆದ ದುಂಬುಪ್ಪನ ಚಂದ್ರಶೇಖರ್ ಬೀಜೆ ಪಟ್ಲೇರು ಅಂಚನೆ ನಮ್ಮ ದೇವಾನಂದ್ ಶೆಟ್ರು ದಿನೇಶ್ ರಾವ್ ಸೇರಿದ ಮಾತ ಆತ್ಮೀಯ ಬಂಧುಲೆ ಸಿದ್ಧಾರ್ಥ್ ಇನ್ನು ಎಂಕ ಭಾರಿ ಸಂತೋಷ ಏನು ಬಂದ ದಿನೇಶ್ ರಾವ್ಗೂ ನಿಗ್ಲು ಕಾರ್ಯಕ್ರಮ ನಿರೂಪಣೆ ಮಲ್ಪರೆ ಸನ್ಮಾನ ಅಭಿನಂದನೆ ಮಲ್ತಾರೆ. ನಿಜವಾದ ಆಶ್ರಯ ಕಾಲೋನಿದ ನಿಜವಾಯಿನ ಎಂಕ್ಲ ಸಂಘಟನೆದ ಜನಕ್ಕೆ ಏರ್ಪಂಡ ಅವು ದಿನೇಶ್ ರಾವೆ ಆರೇ ಪ್ರಾರಂಭದ ನೇಕ ಎಂಕ್ಲೊಟ್ಟಿಗೆ ಅಡಿಗಲ್ಲು ಪಾಡ್ನಾರು ಯಾನು ಪಂಚಾಯತ್ ಸದಸ್ಯೆ ಆಪನೆಕ್ ದುಂಬೆ ಅಲ್ಪ ನಮ್ಮ ಹಿಂದುತ್ವದ ಪರವಾಯಿನಂಚಿನ ಬೇತೆ ಬೇತೆ ಚಟುವಟಿಕೆ ಮಲ್ಪನಾಗ ಎಂಕ್ಲೊಟ್ಟಿಗೆ ನಿರಂತರ ಸಹಕಾರ ಕೊರದು ಯಾನು ರಡ್ಡು ಸರಿ ಗ್ರಾಮ ಪಂಚಾಯತ್ ಮೆಂಬರ್ ಆತ್ಮನ ಸಂದರ್ಭ ಎನ್ನ ಮಸ್ತ್ ಜನ ಆತ್ಮೀಯ ಬಂಧುಲು ಕೆಲಸ ಮಲ್ದೇರು. ಅದ್ರ ಬಗ್ಗೆ ಐನ ನಿರಂತರವಾದ ದೇವಾನಂದ್ ಶೆಟ್ರು ರಡ್ಮೂಜಿ ಟರ್ಮು ಪಂಚಾಯತ್ ಸದಸ್ಯರಾದ ಪದ್ಮಾವತಿ ಅಕ್ಕ ಪಂಚಾಯತ್ ಸದಸ್ಯರಾದ ಆ ಬಾಗಡೆ ಮಾತಾ ಅಭಿವೃದ್ಧಿ ಕೆಲಸಲೇನೆ ಬಾರಿ ಪೊರ್ಲುಡು ಮಲ್ಪನ ಮುಖಾಂತರ ಅವಳು ಓಮ್ ಫ್ರೆಂಡ್ಸ್ ಪನ್ಪನ ಒಂಜಿ ಸಂಘಟನೆಲ್ಲ ಕಟ್ಟುನೇಕೆ ಪ್ರೇರಣಾ ಶಕ್ತಿಯಾದ ದೇವಾನಂದ್ ಶೆಟ್ರು ಕೆಲಸ ಮಲ್ದೇರು. ಅದಕ್ಕೆ ನಿಜವಾದ ಈ ಸಂದರ್ಭ ಅಭಿನಂದನೆ ಸಲ್ಲಿಸವೆ. ಐತೊಟ್ಟಿಗೆ ಮಸ್ತ್ ಜನ ತಿಮ್ಮಯ್ಯರುಲ್ಲೇರು ಗಿರೀಶನ್ ಒಲ್ಲೇರು ಚೇತನ್ ಶೆಟ್ಟಿಲು ಮಸ್ತ್ ಜನ ಐತೊಟ್ಟಿಗೆ ಕೈ ಜೋಡಿಸ ಒಂದು ಮಸ್ತ್ ಕೆಲಸ ಮಲ್ದೇರು. ನಮ್ಮ ಮಾತೆಲ್ಲ ಸಂತೋಷ ಪಡೆಯೋಡು ದಯಪಂಡ ಬರ್ಸ ಮಾತ ಮೇಟ್ಲ ಬರೋಂದಿತ್ತನು ನಿರಂತರವಾದ ಬರೋಂದಿತ್ತನು ಇನಿ ದೇವನ ಬರ್ಪುಜಿ ಟೆನ್ಷನ್ ಅಲ್ಪೋಚಿ ನಮ್ಮ ಆಶ್ರಯ ಕಾಲೋನಿದಾಗಲೂ ನಿಜವಾದ ಭಾಗ್ಯವಂತೇರು ದಯಪಂಡ ಕೊರಗಜ್ಜ ಸೇವಾ ಸಮಿತಿದ ಕಾರ್ಯಕ್ರಮ ಅನ್ನಗಲ ಒಂಜಿ ಚೂರು ಬರ್ಸ ಬೈದಿಜಿ ದಾಲ ತೊಂದರೆ ಆತಿಜಿ ಕಾರ್ಯಕ್ರಮಕ್ಕೆ ಮುರಣಿ ಛತ್ರಪತಿ ಶಿವಾಜಿದ ಕಾರ್ಯಕ್ರಮ ಎನ್ಮ ಗಂಟೆ ಅನ್ನಗೆ ಭಾರಿ ಜೋರು ಬರ್ಸ ಬತ್ತದು ಪೂರ ಟೆಂಟ್ ಪೂರ ನೇನು ಸ್ಟೇಜ್ ಪೂರ ಗಿದುಪುನಂಚಿನ ಪರಿಸ್ಥಿತಿ ಬತ್ತಿತ್ತೇರು ಅಂಡ ಭಾರಿ ಶೋಕ್ ಕಾರ್ಯಕ್ರಮ ಆದಿತ್ತನು ಚೇತನ್ ಯಾಪಲ ಫನದಿತ್ತೆ ನಾನು 1 ತಾರೀಕಿಗೆ ಇಂಚಾಪು ನಾನು ಇನಿ ಭಾರಿ ಶೋಕದ ಒಂಜಿ ವಾತಾವರಣ ಉಂಡು ನಂಗೆ ಓವೇ ರೀತಿದ ದಾಲ ತೊಂದರೆ ಇಜ್ಜಿ ಮೂಜಿ ಸಂಘಟನೆದ ಕಾರ್ಯಕ್ರಮಲ ಅತ್ಯಂತ ಯಶಸ್ವಿಯಾದ ಈ ಆಶ್ರಯ ಕಾಲೋನಿಡೆ ಕೊರಗಜ್ಜನ ಒಂಜಿ ಆಶೀರ್ವಾದ ಭಾರಿ ಪೊರ್ಲುಡು ನಡತನು ಹೆಂಗೆ ಚೇತು ಪುಸ್ತಕದ ಪನ್ನಾಗ ಹೆಂಗೆ ನೆನಪಾನು ಸತ್ಯ ಯಾನು 94 ಯಾನು ಕೇಸರಿ ಮಿತ್ರ ಒಂದದ ಅಧ್ಯಕ್ಷೆ ಭಾರಿ ಚೇತುಗೂ ನೆನಪುಂಡ ಇಜ್ಜ ಗೊತ್ತಿಜ ಹೆಂಗೆ 80,000 ರೂಪಾಯಿಡು ಫಸ್ಟ್ ಪುಸ್ತಕ ವಿತರಣೆ ಯಾನು ಅಧ್ಯಕ್ಷ ಪುನಗ ಕೇಸರಿ ಮಿತ್ರ ಒಂದಡಿ ಯಾನು ಪ್ರಾರಂಭ ಮಲ್ದೀನಿ ಇನ್ನು ಸತ್ಯಾನಂದ ನಕ್ಲ ಇನ್ನು ಪೂರ್ಣ ಪ್ರಮಾಣದ ದುಂಬುಕನ ಇದ್ದಾರೆ ಅವು ಭಾರಿ ಎಡ್ಡೆ ಕೆಲಸ ಈ ಸಾರಿ ಅಕ್ಲೆಗೆ ಅರ್ಹವಾದ ರಾಜ್ಯೋತ್ಸವ ಪ್ರಶಸ್ತಿ ತಿಕ್ಕಿದ್ರೆ ಹೆಂಗೆ ಭಾರಿ ಸಂತೋಷ ಹೆಂಗೆ ಮತ್ ಜನ ಪಂಡೇರಿ 25 ವರ್ಷ ಆತ ಮಾರ್ರೆ ಈ ಸಾರಿ ಬಾಲಕೃಷ್ಣ ಮಂದಿರಾಗ್ಲ ರಾಜ್ಯೋತ್ಸವ ಪ್ರಶಸ್ತಿ ಯಾನು ಎನ್ನ ವಿನಂತಿದಾದ ಬಂಡ ಎನ್ನ ಮನಸ್ಸುಡುಪನ ಭಾವನೆ ಇಲ್ಲದಾದ ಬಂಡ ಜೀವಮಾನ ಇಡೀ ಬಾಲಕೃಷ್ಣ ಮಂದಿರಾಗ ಪ್ರಶಸ್ತಿಲ ಬರ್ಚಿ ಬಾಲಕೃಷ್ಣ ಮಂದಿರಾಗ ಶ್ರೀಕೃಷ್ಣ ಪರಮಾತ್ಮನ ಅನುಗ್ರಹ ಮಾತ್ರ ಉಪ್ಪೊಡತ್ತಂದೆ ಬೇತೆ ಒವುಲ ಬರ್ಚಿ ಪಂಡದಿ ಎನ್ನ ಮನಸ್ಸಿಡು ಬಕ್ಕ ಎಂಕಲು ಈ ಮಾತೆಲ್ಲ ನಿಶ್ಚಯ ಮಲ್ದ ತಿಕ್ಕುನ ಇತ್ತಂದಾಂಡ ಕೇಸರಿ ಮಿತ್ರ ಒಂದಾಗೆ ನನ್ನವರ ರಾಜ್ಯೋತ್ಸವ ಪ್ರಶಸ್ತಿ ತಿಕ್ಕಾಡು ಐಕ್ ಎಂಕಲು ಬೆಂಬಲ ಐಕ್ ಸಹಕಾರ ದಯಪಂಡ ಆ ಸಂಸ್ಥೆ ಕಟ್ಟೋಡುಂದಾಂಡ ಆ ಬುಲೆಪಾಡುಂದಾಂಡ ಐಕ್ ಏತು ಸಂಘಟನಾತ್ಮಕವಾದ ಕೆಲಸ ಮಲ್ದಾಂದ ಎಂಕಲ ಆಯ್ತಾ ಅನುಭವ ಉಂಡು ಬಕ್ಕ ಆನ್ ಕೆಲಸ ಮಲ್ದಿನ ಓಮ್ ಫ್ರೆಂಡ್ಸ್ ಇನಿ 8 ವರ್ಷ
ಇಂದು ಒಂಜಿ ಒಂತೆ ವರ್ಷ ಪೋದಾನಗ 100% ಚೇತು ನಿಕ್ಲೆಗ್ಲ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ತಿಕ್ಕುನ ಲೆಕ್ಕ ಇಂಕುಲು ಪ್ರಯತ್ನ ಮಲ್ಪ ದಾಯಬಂಡ ತಿಕ್ಕೋಡು ಆ ನಮನೆದ ಎಡ್ಡೆ ಕೆಲಸ ಮಲ್ತೊಂದುಲ್ಲಾರು ಮುರನಿ 7 ದಿನದ ಸಾಪ್ತಾಹಿಕ ಭಜನೆ ಕಾರ್ಯಕ್ರಮ ಅಂಡ್ ಸಂತೋಷನ್ನ ರವೀಂದ್ರನ್ನ ಸಂತೋಷನ್ನೇ ಬೈಜೇರ್ ನಮ್ಮ ಕಾರ್ಯಕ್ರಮಕ್ಕೆ ಬೈಜೇರ್ ನಮ್ಮ ಮಂದಿರದ ಕಾರ್ಯಕ್ರಮಕ್ಕೆ ಒಂಜಿ 4-5 ಜನ ಬೈಜೇರ್ ಎಂಕ್ಲೆ ಬೇಜಾರು ಉಂಡವು ಐನದಾಲ ಬೇಜಾರ್ನದಾಲ ಬುಡ್ತಿಜ ಆಂಡಲ ಎಂಕ್ಲೆಗೆ ಭಾರಿ ಸಂತೋಷ ಆತನ ಸಂಗತಿ ದಾಯ ಬಂದ ಇನಿ ಆಶ್ರಯ ಕಾಲೋನಿಡು ಕುಣಿತ ಭಜನೆದ ಜೋಕುಲ್ನ ತಂಡನ ಕನತದು ಕುಣಿತ ಭಜನೆದ ಪ್ರಾಕ್ಟೀಸ್ ಮಲ್ಪನಂಚಿನ ಪ್ರಯತ್ನ ಹೋಮ್ ಫ್ರೆಂಡ್ಸ್ದ ಮುಖಾಂತರ ಚೈತ್ರ ನಿಕುಲ್ ಎಂಜಿನ ಮಲ್ತೊಂದುಲ್ಲಾರ ಅವು ಅತ್ಯಂತ ಶ್ಲಾಘನೀಯ ಐತ ಪ್ರೇರಣೆ 7 ದಿನ ಭಜನೆ ಕಾರ್ಯಕ್ರಮ ಆಂಡ ಆ ಕಾರ್ಯಕ್ರಮಡ್ ಸಾಂಸ್ಕೃತಿಕವಾದ ರವೀಂದ್ರನ್ ಎಂಚಿನ ಈ ಬಾಗಡ್ ದುಂಪೋಡೊಂದು ಫಂಡೇರ ಅವು ಖಂಡಿತವಾದ ಐನು ದುಂಬುಕೊನಪುನಂಚಿನ ಪ್ರಯತ್ನಗೆ ಆಶ್ರಯ ಕಾಲೋನಿಲ ಅವನುಂಡು ಐತೊಟ್ಟಿಗೆ ಚಿತ್ರಾಂಜಲಿ ವಿದ್ಯಾನಗರಡ್ ಅವಳು ಕುಣಿತ ಭಜನೆಯನ್ನು ಪ್ರಾರಂಭ ಮಲ್ತಿದ್ದೇರು ಪ್ರಾಕ್ಟೀಸ್ ಮಲ್ದಿರು ಅಲ್ತ ಜೋಕ್ಲೆಲ್ಲ ಈ ನಮನೆದ ವಾತಾವರಣ ಕನಪನ ಪ್ರಯತ್ನ ಮಲ್ದಿರು ಇನಿ ಬಗಂಬಿಲ ಪರಿಸರಡ್ಲ ಕುಣಿತ ಭಜನೆದ ಎಲ್ಲಂಜಿ ಆದಿತ್ಯವಾರದಾನಿ ಐತ ಕ್ಲಾಸ್ ಸ್ಟಾರ್ಟ್ ದುರ್ಗಾ ಪರಮೇಶ್ವರ ದೇವಸ್ಥಾನಡ್ ನಮ್ಮ ದುರ್ಗಾ ಪರಮೇಶ್ವರ ದೇವಸ್ಥಾನ ಚೇತನ್ ನಗರಡ್ಲ ಹೆಚ್ಚು ಕಡಿಮೆ 4 ಟಿಕೆಟ್ ಮುರನಿ ಭಜನೆ ಆಯ್ಬಕ್ಕ ಜೋಕ್ಲೆಗೆ ಕುಣಿತ ಭಜನೆದ ಪ್ರಾಕ್ಟೀಸ್ ಮಲ್ಪನಂಚಿನ ಕುಣಿತ ಭಜನೆ ಆಗಲಿ ಕಲ್ಪವನಂಚಿನ ಪ್ರಯತ್ನ ಈ ಊರುಡು ದಾದಾನ್ಲ ಆದಿತ್ತಂದಾಂಡ ಅವು 7 ದಿನದ ಆ ಭಜನೆದ ಪ್ರಭಾವ ಅಂದ್ ಈ ಸಂದರ್ಭ ಪನೊಂದು ಹೆಂಗೆ ಭಾರಿ ಸಂತೋಷ ಆತಂದ್ರೆ ದಯಪಂಡ ಆ ಕಾರ್ಯಕ್ರಮಕ್ಕೆ ಓಮ್ ಫ್ರೆಂಡ್ಸ್ದ ಜವನೇರು ಆಂಜೋಲು ಪೊಂಜೋಲು ಪೂರ ಅಲ್ಪದ 7 ದಿನದ ಮೆರವಣಿಗೆ ಕಾರ್ಯಕ್ರಮ ಆಡು ಸ್ವಾಮಿನಗ್ಲೆ ಲೆತೊಂದು ಕನಪುನ ಕಾರ್ಯಕ್ರಮ ಆಡು ರಾತ್ರ ಪಗೆಲ್ ಕಾರ್ಯಕ್ರಮ ಯಶಸ್ವಿ ಆಪನೇಟ್ ಓಮ್ ಫ್ರೆಂಡ್ಸ್ದ ಆಂಜೋಲು ಪೊಂಜೋಲು ನಿರಂತರವಾದ ರಾತ್ರಿ ಪಗೆಲ್ ಬೆಂತೇರ ಪನಿಯರ ಅತ್ಯಂತ ಸಂತೋಷ ಪಡೆಪೆ ಐಟ್ಲ ಚೇತು 7 ದಿನಲ ಇಲ್ಲಡೆ ಪೋತಿಜೆ ರಾತ್ರಿ ಇಡೀ ಯಾನಾಂಡಲ ಒಂಜಿ ಗಂಟೆ ಹೋದುಪ್ಪೆ ಚೇತು ಒಂಜಿ ಗಂಟೆ ಇಲ್ಲಡೆ ಪೋಂದೆ ಓಮ್ ಫ್ರೆಂಡ್ಸ್ದ ನಮ್ಮ ಕಾರ್ಯಕರ್ತೆ ಚೇತು ಪ್ರತಿ ಕ್ಷಣ ಮಂದಿರಡ ಕೊಲ್ಲುದು ಕಾರ್ಯಕ್ರಮಕ್ಕೆ ಸಹಕಾರ ಮಲ್ಪನಂಚಿನ ಪ್ರಾಮಾಣಿಕ ಪ್ರಯತ್ನ ಮಲ್ದೇರು ಇದು ಪೂರ ನಮ್ಮ ಒಗ್ಗಟ್ಟು ನಮ್ಮ ಒವೇ ರೀತಿಯ ವ್ಯತ್ಯಾಸ ಇಜ್ಜಂದೆ ಈ ಊರುಡು ಸಾಂಸ್ಕೃತಿಕವಾದಲ ಸಾಮಾಜಿಕವಾದಲ ಧಾರ್ಮಿಕವಾದಲ ಎಂಕ್ಲು ಪೂರೆಲ್ಲ ಸಂಘಟನಾತ್ಮಕವಾದ ಒಟ್ಟೊಟ್ಟಿಗೆ ಕೆಲಸ ಮಲ್ಪನಂಚಿನ ಪ್ರಾಮಾಣಿಕ ಪ್ರಯತ್ನ ಈ ಊರುಡು ನಮ್ಮ ಮಾತೆಲ್ಲ ಸೇರಿದು ಮಲ್ತೊಂದುಲ್ಲ ಸಂತೋಷನೇ ಕೇಂದ್ರಿ ಈ ಗ್ರೌಂಡ್ ಒಯ್ಕ ಬರ್ಪನೊಂದು ಒಂದು ಭಾರಿ ಹೋರಾಟದ ಗ್ರೌಂಡು ಸಂತೋಷನ ನಾನು ಪದೇ ಪಂಡ ಕೆಲವರಿಗೆ ಅವು ಮೇರೆ ನೀನೇ ಪನ್ಪುನಿದಾದ ಒಂಜಿ ಕಾಲ 1994 ಈ ಊರುಡು ಒಂದು ಖಾಲಿ ಜಾಗ ಇತ್ತನು ಆಶ್ರಯ ಕಾಲೋನಿಲ್ಲ ಬೋಡಿತ್ತನ ಅದು ಖಾಲಿ ಜಾಗ ಇತ್ತನು ಲಕ್ಷ್ಮೀಗುಡ್ಡೆಡ್ ಖಾಲಿ ಜಾಗ ಇತ್ತನು ಸಂತೋಷನ ಆ ಸಂದರ್ಭಡ್ ನಮ್ಮ ಮಸ್ತ್ ಜನ ಬರ್ತದೆ ಮುಲ್ಪ ಅಕ್ರಮವಾದ ಇನಿ ಸಕ್ರಮ ಆತನ ಅಕ್ಲೆ ಹಕ್ಕುಪತ್ರ ತೆಗೆದನು ಡೋರ್ ನಂಬರ್ ತೆಗೆದನು ಪೂರ ಅಕ್ಲನ ಜೀವನ ಮಲ್ತೊಂದುಲ್ಲೇರು ಆ ಸಂದರ್ಭ ಈ ಜಾಗಡ್ಲ 21 ಇಲ್ಲು ಬೇತನೇ ಧರ್ಮದಕ್ಲ 21 ಇಲ್ಲಿಗೆ ಟೆಂಟ್ ಪಾಡ್ದಿತ್ತೇರು ಈ ಮುಲ್ಪ ದಾದಾಂಡಲ ಇನಿ ಇರೇಗ ಖುಷಿಯಾವು ಇರು ದುಂಬುಪಿನ ಇರೇಗ ಬೇತೆ ಖುಷಿ ಆಯ್ತು ಇನಿ ಎಂಕ್ಲೆಗೆ ದಾದೆ ಖುಷಿ ಬಂಡ ಬೇತೆ ಒವೇ ರೀತಿದ ಮೈಕ್ ದೆಪ್ಪೆರೆ ಏನಿನ ಹಿಜಾಬ್ ದೆಪ್ಪೆರೆ ನಾನೊಂಜಿ ಬೊಕ್ಕೊಂಜಕ್ಕೆ ಬೇತೆ ತಿಕೆಟ್ ಗಲಾಟೆ ಅವನುಂಡು ಕುಂಪಲಡು ಐಕ್ ಒವೇ ದಾಲ ಆಸ್ಪತ್ರೆ ಇಜ್ಜಿ ಬಂಡ ಆನಿದ ದಿನ ಮಲ್ತಿನಂಚಿನ ನವೋದಯ ಫ್ರೆಂಡ್ ಸರ್ಕಲ್ಲ ಶ್ರೀನಿಧಿ ಮಹಿಳಾ ಮಂಡಳಿಲ ಆಶ್ರಯ ಕಾಲೋನಿ ಹಿಡಿತಿನ ನಾಗರಿಕ ಸೇವಾ ಸಮಿತಿಲ ಆಶ್ರಯ ಕಾಲೋನಿ ಹಿಡಿತಿನ ಕೊರಗಜ್ಜ ಸೇವಾ ಸಮಿತಿಲ ಆಶ್ರಯ ಕಾಲೋನಿ ಹಿಡಿತಿನ ಪೂರ ಸಂಘಟನೆದ ಆ ಒಂಜಿ ಹೋರಾಟದ ಕಾರಣಕ್ಕೋಸ್ಕರ ದುಮ್ನಾನಿ ಪಾಡ್ದನ ಟೆಂಟ್ ಮನದಾನಿ ಇಜ್ಜಾಂದ ನೀಡಿದ ಹತ್ರ ಇನಿ ಈ ಗ್ರೌಂಡು ನಂಗೆ ಓಮ್ ಫ್ರೆಂಡ್ಸ್ದ ಕಾರ್ಯಕ್ರಮ ಅಲ್ಪೆರೆ ತೆಗೆದನು ಹೆಂಗೆ ಭಾರಿ ಇನಿಕಲ ಆ ನೆನಪುಂಡು ಯಾನ್ ಆ ಸಂದರ್ಭಡ್ ಬಾಲಕೃಷ್ಣ ಮಂದಿರ ಅಪಗ 97 ಸ್ಟಾರ್ಟ್ ಆಯ್ನು ಅಪಗ ಯಾನ್ ಕೇಸರಿ ಮಿತ್ರ ಒಂದದ ಒಂಜಿ ಕೆಲಸ ಹೋರಾಟಗಾರೆ ಪ್ರತಿ ಒಂಜಿ ಕೆಲಸಗಾರ ಎಲ್ಲ ಕೇಸರಿ ಮಿತ್ರ ಒಂದದ ಮುಖಾಂತರ ಯಾನ್ ಮಲ್ತೊಂದು ಇತ್ತನೆ ಆ ಸಂದರ್ಭಡ್ ಮುಲ್ಪ ಶ್ರೀನಿಧಿ ಮಹಿಳಾ ಮಂಡಳದಕ್ಲ ಒಂಜಿ ಕಟ್ಟಡ ಉಂಡು ತುಲೆ ಆ ಪೊಂಜೋಲ್ನಕ್ಲ ಹೋರಾಟ ನಿರಂತರವಾದ ತಿಕ್ಕಿನಿಡ್ದ ಹತ್ರ ಇನಿ ಪೊಂಜೋಲ್ನ ಆ ಹೋರಾಟದ ಕಾರಣಕ್ಕೋಸ್ಕರನೇ ಈಗ ಹೆಚ್ಚು ಕಡಿಮೆ ಗ್ರೌಂಡ್ ಒರಿದನು ಈ ಸಂದರ್ಭಡ್ ಪನೇರು ಹೆಚ್ಚಿಸುವೆ ಇನಿ ಬೇತೆ ಪ್ರಯತ್ನ ಅವನುಂಡು ನಿಕ್ಲೆ ನೆನಪು ಪಡಿ ಯಾನು ಈ ಸಂದರ್ಭ ದಾಯ ಉಲ್ಲೇಖ ಮಲ್ತೆ ಬಂದ ಹೆಂಗೆ ಎಲ್ಲೆಲ್ಲ ಸಂಗತಿಲು ಬರೋನುಂಡು ಈ ಗ್ರೌಂಡುನು ಬೇತೆ ಇಲ್ಲು ಕಟ್ಟುನೇ ಕೊರಡು ಬೇತೆ ಮಲ್ಪೋಡು ಪರನುಲ್ಲೆ ಆ ಸಂದರ್ಭ ಬತ್ತಿನ ನಿಕ್ಲು ಮಾತೆರ್ಲ ಎನ್ನೊಟ್ಟಿಗೆ ಗಟ್ಟಿ ಉಂತುಲೆ ನಿಕ್ಲು ಮಾತೆಲ್ಲ ಗಟ್ಟಿ ಉಂತುಲೆ ನೀನು ಗ್ರೌಂಡ್ ಆದ ಒರಿಪೆರೆಗೆ ನಮ್ಮ ಪ್ರಯತ್ನ ಮಲ್ಪಗ ಒವೇ ಕಾರಣಕ್ಕೆ ವ್ಯತ್ಯಾಸ ಅರಬಲ್ಲಿ ಮುರನಿ ಬಗಂಬಿಲಾಡ್ಲ ಇದೇ ನಮನೆದ ವಾತಾವರಣ ಬತ್ತಿತ್ತಂದ್ರೆ ಐನು ತ್ಯಾಜ್ಯ ವಿಲೇವಾರಿ ಘಟಕ ಮಲ್ಪಗ ಅಂತ ಪಂಡದು 1 ಎಕರೆ ಚಿಲ್ಲೆಯನ್ನು ಮಲ್ಪನಾಗ ನಮ್ಮ ಮಾತೆರ್ಲ ಆ ಊರದ ಮಾತ ಸಂಘಟನೆದಾಗ್ಲ ಗಟ್ಟಿ ಆದ ಉಂತು ನೀಡಿದ ಹತ್ರ ಅವಿನಿ ಗ್ರೌಂಡ್ ಆದೇ ಒರಿಂಡು
ಐಕೆ ಒವೇ ಬೇರೆ ಬೇತೆ ರೀತಿಯ ಮಲ್ಪೆರೆ ಎಂಕಲು ವಾ ಅಧಿಕಾರಿ ನಕಲು ಬತ್ತನೆಲ್ಲ ಮಲ್ಪೆರೆ ಬಿಡ್ತಿಜಿ ಅಂಚಾದ ನಮ್ಮ ಊರಿಗೆ ಒಪ್ಪುನಂಚಿನ ಈ ಗ್ರೌಂಡನು ನಮ್ಮ ಊರಿಗೆ ಒಪ್ಪುನಂಚಿನ ಈ ಪರಿಸರನ ನಿರಂತರ ಹೊರತೊಂದು ಪೊಪ್ಪುನಂಚಿನ ಒಂದು ಪ್ರಾಮಾಣಿಕ ಕೆಲಸ ಇನಿ ಓಂ ಫ್ರೆಂಡ್ಸ್ದ ಮುಖಾಂತರಲ ಬಾರಿ ಎಡ್ಡ ರೀತಿಯ ಕೆಲಸ ಕಾರ್ಯಗಳನ್ನು ಮಲ್ತೊಂದುಲ್ಲೇರು ನಮ್ಮ ಮಾತೆಲ್ಲ ಈ ಸಂದರ್ಭ ನೆನಪು ಮಲ್ಪೆರೆಗೋಸ್ಕರ ವರ ಮಲ್ಪನು ನಿಕ್ಲು ಏತು ಜನ ಕಾಶ್ಮೀರ್ ಫೈಲ್ಸ್ ಪಿಕ್ಚರ್ ತೂತಾರೆ ಗೊತ್ತಿಜಿ ಪಿಕ್ಚರ್ ನಿಕ್ಲೆ ತುಳುತ ನನಂಜಿ ಬೊಕ್ಕೊಂಜಿ ಪಿಕ್ಚರ್ದ ಬಾರಿ ನೆನಪು ಆಂಡ ಕಾಶ್ಮೀರ್ ಫೈಲ್ಸ್ ಪನ್ಪುನ ಒಂಜಿ ಪಿಕ್ಚರ್ನ ನಿಕ್ಲು ತೂದಿತ್ತಂದಾಂಡ ನಮ್ಮ ದೇಶಡ್ ನಮ್ಮನೇ ಕನ್ನೆದುರುಡು ನಮ್ಮ ಜನಕ್ಕಲು ವಾನಮನೆ ಬದುಕುವೇರು ವಾನಮನೆದ ತೊಂದರೆಗೆ ಒಳಗಾತೇರು ಪನ್ಪನೆ ನಮ್ಮ ವಿಮರ್ಶೆ ಮಲ್ಪನಂಚಿನ ಅವಶ್ಯಕತೆ ಉಂಟು ನಮ್ಮ ಬಾರಿ ಈ ಕುಂಪಲ ಪರಿಸರಡು ಒವೇ ರೀತಿಯ ತೊಂದರೆ ಇಜ್ಜಂದೆ ನಮ್ಮ ಬಾರಿ ಎಡ್ಡ ರೀತಿಯ ಜೀವನ ಮಲ್ಪ ಐಕೆ ಬೋಡಿತನಾಥ ಪರಿಶ್ರಮ ನಮ್ಮ ಹಿರಿಯಾಕಲ್ನ ಮಸ್ತ್ ಜನತ ಪರಿಶ್ರಮ ಉಂಡು ಅದೇ ಶೇಖರಣ್ಣ ಪೂರನೆಲ್ಲ ಪರಿಶ್ರಮ ಉಂಡು ಆ ಪರಿಶ್ರಮ ಇತ್ತಿನಿಡ್ದ ಹತ್ರ ಇನ್ನು ನಮ್ಮ ಒಂಜಿ ಹಿಂದುತ್ವದ ಆಧಾರದ ಮಿತ್ತು ಒಂಜಿ ಸಂಘಟನಾತ್ಮಕ ಐನಂಚಿನ ಸಂಗತಿದ ಆಧಾರದ ಮಿತ್ತು ನಮ್ಮ ಬದುಕೊಂದಿಲ್ಲ ಅದಕ್ಕೋಸ್ಕರ ನೇನು ದುಂಬಾಗಲ ಕೊನೊಲೆ ನನ್ನ ದುಂಬಾಗೆ ನಮ್ಮ ದೇವನಂದರೆ ಹೆಚ್ಚು ಕಡಿಮೆ ಒಂಜಿ 15-20 ದಿನ ತೊಲೈ ಮಾತಮೆ ಇಟ್ಲ ಜೋಕುಲೆಗೆ ಒಂಜಾತ್ ಸಂಸ್ಕಾರ ಕೊರ್ಪುನಂಚಿನ ಕೆಲಸ ಆತಂದ್ರೆ ಚೈತ್ರ ನಿಕ್ಲು ಪೂರೆಲ್ಲ ಸಾಕಾರ ಮಲ್ಪಡು ಈ ಊರುಡು ಪಿರೋರ ಪೊಂಜೋನಕ್ಲೆಗೆ ಒಂಜಿ ದಿನದ ಅಭ್ಯಾಸ ವರ್ಗ ಮಲ್ಪನ ಮುಖಾಂತರ ಸಾಂಸ್ಕೃತಿಕವಾದ ಸಂಘಟನೆ ವಾನಮನೆ ಕೆಲಸ ಮಲ್ಪಲಿ ಪನ್ಪನ ಒಂಜಿ ಹೊಸ ಆಲೋಚನೆಯನ್ನು ಮಲ್ಪನಂಚಿನ ಪ್ರಯತ್ನ ಬಾಲಕೃಷ್ಣ ಮಂದಿರದ ಮುಖಾಂತರ ಎಂಕ್ಲು ಮಾತೆಲ್ಲ ಸೇರಿದು ಮಲ್ತೊಂದಿಲ್ಲ ಐನ ಪೂರೆಲ್ಲ ನಮ್ಮ ಸಾಕಾರ ಮಲ್ಪನಂಚಿನ ಪ್ರಯತ್ನ ಮಲ್ಪುಗ ನಮ್ಮ ಬಗಂಬಿಲರ್ದ ಬತ್ತಿನ ಬೈಪಾಸ್ ಮುಟ್ಟ ಪೊಂಜೋನಕ್ಲೇನು ಪೂರೆಲ್ಲ ಸೇರ್ಸಾದು ನಮ್ಮ ಈ ರಜತ ಸಂದರ್ಭಡ್ ವರ ಸಂಸ್ಕಾರದ ಬಗ್ಗೆ ಸಂಸ್ಕೃತಿದ ಬಗ್ಗೆ ಒಂಜಿ ಅಭ್ಯಾಸ ವರ್ಗ ಮಲ್ಪನಂಚಿನ ಪ್ರಯತ್ನಕ್ಕೆ ನಿಕ್ಲು ಮಾತೆಲ್ಲ ಸಾಕಾರ ಕೊರ್ಲೆಂದು ಈ ಸಂದರ್ಭಡ್ ಪನೊಂದು ಯಾನ್ ನಿಕ್ಲ ನನೊಂಜಿ ಆಯ್ನಾತ್ ಬೇಗ ಪೋಯಿನ ವರ್ಷಲ ಈ ವೇದಿಕೆ ಬಂದಿದ್ದೆ ದೇವನಂದರೆ ಪಂಡಿಜಿನ ತಪ್ಪವು ದಯಬಂಡ ನಮ್ಮ ಕೈತಲುಪುನಂಚಿನ ಹಿಂದೂ ರುದ್ರಭೂಮಿ ನಮಕ್ ಎಲ್ಪತ್ತೈದು ಸೆನ್ಸ್ ಜಾಗಡ್ ಹಿಂದೂ ರುದ್ರಭೂಮಿ ಅಪ್ಪನ ನಿಕ್ಲು ಮಾತೆಲ್ಲ ತೂದುಪ್ಪಡು ಆಯ್ತಾ ಹೆಚ್ಚು ಕಡಿಮೆ ಒಂದು 75-80% ಕೆಲಸ ಪೂರ್ತಿ ಆತನು ಐನಾತ್ ಬೇಗ ಲೋಕಾರ್ಪಣೆ ಮಲ್ಪನಂಚಿನ ಕೆಲಸ ಮಲ್ಪನ ನಿಕ್ಲ ಮಾತೆರ್ನಲ್ಲಿ ಸಾಕಾರ ಮಲ್ಪೋಡು ಎಂಕ್ಲೆಗೆ ಜನನಿ ಟ್ರಾವೆಲ್ಸ್ದ ಜಗದೀಶ್ ಕೋಟ್ಯಾನ್ ಒಂಜಿ ಉಚಿತವಾದ ನಮ್ಮ ಮರಣ ಕೊನಪುನಂಚಿನ ಆ್ಯಂಬುಲೆನ್ಸ್ನ ಬಾಲಕೃಷ್ಣ ಮಂದಿರ ಕೊರೊಂದುಲ್ಲೇರು ಹೆಂಗೆ ಭಾರಿ ಬೇಜಾರಾಪನು ಪನಿಯರ ರವೀಂದ್ರಣ್ಣ ದಯಬಂಡ ಯಾನೆನ್ನಿದಿತ್ತಿನ ಆ ಆ್ಯಂಬುಲೆನ್ಸ್ನ ದೆಪ್ಪರೆ ಬಾರಿ ಬಂಗಾವು ಎಂಕ್ಲ ಚಂದ್ರಶೇಖರ ನಡಕೆಲ್ಲ ಬೀಜೇಡ ಪ್ರತಿದಿನ ನಮ್ಮ ಇವರಿ ಸೈಪೇರು ಪ್ರತಿದಿನ ಮರಣ ಐಟು ಗೊತ್ತಾ ನಮ್ಮ ಮಗಳು ದಿನೋಲ ಏತು ಜನ ಸಹಿಯೊಂದಿಲ್ಲೇರು ಪ್ರತಿದಿನ ಮರಣ ಐಕ್ ಪ್ರತಿದಿನ ಮರಣ ಕೊನಪುನಂಚಿನ ಒಂದು ಐಕ್ ಬರೋದು ಅವಲ ಸುತ್ತಮುತ್ತ ನಮ್ಮ ಬಾರಿ ದೂರ ಆತ್ ಈ ಬಾಗಡೆ ನಮ್ಗೆ ಐಕ್ ಬರೋದುಂಡು ಐತ ಪ್ರಯೋಜನ ಪಂಡ ಏರ್ಲಂದು ಆಡುಂದತ್ ಅಂಚಿತ್ತಿನ ಒಂಜಿ ಆಪತ್ಕಾಲದ ಸಂದರ್ಭಡ್ ಏರೆಗಾನ್ಲ ತೊಂದರೆ ಆಯ್ತಂದಾಂಡ ಮಸ್ತ್ ಇಲ್ಲಡು ನಮ್ಮ ಹೆಚ್ಚು ಕಡಿಮೆ ಮಸ್ತ್ ಜನತೆ ಇಲ್ಲಡು ಎಂಚೊಪ್ಪುನ ಬಂಡ ಮಾತಾಡಲ್ಲ ವ್ಯವಸ್ಥೆಲ್ಲ ಒಪ್ಪುಂಡು ಇಲ್ಲೊಂಜಿ ಮರಣ ಎಂದ ಸಂದರ್ಭಡ್ ದಿಕ್ಕೇ ತೋಜುಜಿ ಎಂಚಿನ ಮಲ್ಪುನಿಂದ ತೋಜುಜಿ ಆ ಸಂದರ್ಭಡ್ ನಮ್ಮ ನಿಜವಾದ ಸಾಕಾರ ಮಲ್ಪನ ಆ ಸಂದರ್ಭ ಅಂಚಿನ ಸಂದರ್ಭ ಬತ್ತನ ಏರೆಗೆ ಬತ್ತನಲ್ಲ ನಮ್ಮ ದೇವನಂದಗ ಚೇತನ್ಗ ಆತನ ಎಂಕ್ಲೆಗೆ ಏರೆಗಾಲ ಸಂಪರ್ಕ ಮಲ್ದ ನೈಕ್ ಸಾಕಾರ ಮಲ್ಪನ ಪ್ರಾಮಾಣಿಕ ಪ್ರಯತ್ನ ಎಂಕ್ಲು ಪೂರೆಲ್ಲ ಮಲ್ಪಗ ಅಂತ ಪನೊಂದು ಓಂ ಫ್ರೆಂಡ್ಸ್ದ ಭಾರಿ ಶೋಕದ ಕಾರ್ಯಕ್ರಮ ಎಂಕ್ ಭಾರಿ ಖುಷಿ ಅಂದ್ರೆ ಒಂಜಿ ಅಮ್ಮೇರುಲ್ಲೇರು ಇದು ಮಗಲ್ಲ ಅಮ್ಮೇರ್ಲ ಮಗಲ್ಲ 2 ಜನ ವೇದಿಕೆಡುಲ್ಲೇರು ಅಮ್ಮೆರ್ಲ ಮಗಲ್ಲ ವೇದಿಕೆಡು ಬಿಲ್ಲೇರು ನನೊಂಜಿ ದಾದ ಬಂಡ ಚೇತುನ ಇನಿ ಮದ್ಮೆದ ವರ್ಷ ಐನ್ ಪಂತಿಜೆ ಚೇತುನ ಇನಿ ಮದ್ಮೆದ ವರ್ಷ ಈ 2 ಸಂಗತಿ ಐತೊಟ್ಟಿಗೆ ಇನಿ ದೇವದಾಸ್ ಕಾಪಿ ಕಾರ್ಡ್ಗೆ ಮುರನಿ ನಮ್ಮ ಡಾಕ್ಟರೇಟ್ ತಿಕ್ಕನಂಚಿನ ಕಾರ್ಯಕ್ರಮ ಆರು ಸುರೂಕು ಕುಂಪಲಗೆ ಬರ್ಪುನಿ ಆರು ಬಂದಂಗೆ ತಡಾಪುನಿಗೆ ಈ ಮೂಜಿ ಸಂಗತಿಲ ನಂಗೆ ಈ ಕುಂಪಲದ ಪರಿಸರದ ಜನಕ್ಲೆಗೆ ಬಾರಿ ಎಡ್ಡೆ ಸಂಗತಿ ಐತೊಟ್ಟಿ ಎಂಗ್ಲ ಮಂದಿರದ ಪ್ರಹ್ಲಾದನಲ ಇನಿ ಮದ್ಮೆದ ವರ್ಷ ನಿಕ್ಲೆ ಮಾತೆರೆಗ್ಲ ಶುಭಾವಡು ಎಡ್ಡಾವಡು ನಮ್ಮ ಊರಿಗೂ ಮಾತೆರೆಗ್ಲ ಒಗ್ಗಟ್ಟು ಕೆಲಸ ಮಲ್ಪರೆ ದೇವರ ಶಕ್ತಿ ಕೊರಡಂದು ಈ ಸಂದರ್ಭ ಪ್ರಾರ್ಥನೆ ಮಲ್ತೊಂದು ಅವಕಾಶಕ್ಕೆ ಹೊಂದಿಸಾದೆಯನ್ನು ಪಾತ್ರರಂತವೆ ಜೈ ಕರ್ನಾಟಕ. ಅಂತಹ ಶ್ರೀ ಸತೀಶ್ ಕುಂಪಲ ಇವರಿಗೆ ಓಂ ಫ್ರೆಂಡ್ಸ್ ರಿಜಿಸ್ಟರ್ ಮತ್ತು ಓಂ ಫ್ರೆಂಡ್ಸ್ ಮಹಿಳಾ ಸಂಘದ ಪರವಾಗಿ ಧನ್ಯವಾದಗಳು. ಹಾಗೆಯೇ ಕಾರ್ಯಕ್ರಮಕ್ಕೆ ಆಗಮಿಸಿದಂತಹ ಸಂತೋಷ್ ರೈ ಬೋಳಿಯಾರ್ ಇವರಿಗೂ ಕೂಡ ಓಂ ಫ್ರೆಂಡ್ಸ್ ರಿಜಿಸ್ಟರ್ ಮತ್ತು ಓಂ ಫ್ರೆಂಡ್ಸ್ ಮಹಿಳಾ ಸಂಘದ ಪರವಾಗಿ ತುಂಬುವುದೇ ಧನ್ಯವಾದಗಳು. ಹಾಗೆಯೇ ಸಂತೋಷ್ ಶೆಟ್ಟಿ ಅಸೇಗುಳಿ ಇವರಿಗೂ ಕೂಡ ಓಂ ಫ್ರೆಂಡ್ಸ್ ಮಹಿಳಾ ಸಂಘ ಹಾಗೂ ಓಂ ಫ್ರೆಂಡ್ಸ್ ತಂಡದ ಪರವಾಗಿ ಧನ್ಯವಾದಗಳು. ಕಾರ್ಯಕ್ರಮಕ್ಕೆ ಆಗಮಿಸಿದಂಥ ಮತ್ತೊಂದು ಅತಿಥಿಯಾದ ಜಯಂತ್ ಕೊಂಡಾನ ಇವರಿಗೂ ಕೂಡ ಓಂ ಫ್ರೆಂಡ್ಸ್ ಮಹಿಳಾ ಸಂಘ ಹಾಗೂ ಓಂ ಫ್ರೆಂಡ್ಸ್ ಪರವಾಗಿ ಧನ್ಯವಾದಗಳು. ಹಾಗೆಯೇ
ಕಾರ್ಯಕ್ರಮಕ್ಕೆ ಆಗಮಿಸಿದಂಥ ಸತ್ಯನಾರಾಯಣ ಹೂಡೆ ಇವರಿಗೂ ಕೂಡ ಓಂ ಫ್ರೆಂಡ್ಸ್ ಮತ್ತು ಓಂ ಫ್ರೆಂಡ್ಸ್ ಮಹಿಳಾ ತಂಡದ ಪರವಾಗಿ ಧನ್ಯವಾದಗಳು. ಹಾಗೆ ಕಾರ್ಯಕ್ರಮ ಆಗಮಿಸಿದಂತಹ ಪ್ರಶಾಂತ್ ಕಾಪಿಕಾಡ್ ಇವರಿಗೂ ಕೂಡ ಓಂ ಫ್ರೆಂಡ್ಸ್ ಮತ್ತು ಓಂ ಫ್ರೆಂಡ್ಸ್ ಮಹಿಳಾ ತಂಡದ ಪರವಾಗಿ ಧನ್ಯವಾದಗಳು. ಹಾಗೆ ಕಾರ್ಯಕ್ರಮಕ್ಕೆ ಆಗಮಿಸಿದಂತಹ ಸ್ವಪ್ನ ಶೆಟ್ಟಿ ಇವರಿಗೂ ಕೂಡ ಓಂ ಫ್ರೆಂಡ್ಸ್ ಮತ್ತು ಓಂ ಫ್ರೆಂಡ್ಸ್ ಮಹಿಳಾ ಸಂಘದ ಪರವಾಗಿ ಧನ್ಯವಾದಗಳು. ಹಾಗೆ ಕಾರ್ಯಕ್ರಮಕ್ಕೆ ಆಗಮಿಸಿದಂತಹ ಮತ್ತೊರು ಅತಿಥಿಯಾದ ಗಿರೀಶ್ ಆಶ್ರಯ ಕಾಲೋನಿ ಇವರಿಗೂ ಕೂಡ ಓಂ ಫ್ರೆಂಡ್ಸ್ ಮತ್ತು ಓಂ ಫ್ರೆಂಡ್ಸ್ ಮಹಿಳಾ ತಂಡದ ಪರವಾಗಿ ಧನ್ಯವಾದಗಳು. ಹಾಗೆ ಓಂ ಫ್ರೆಂಡ್ಸ್ ತಂಡದ ಅಧ್ಯಕ್ಷರಾದ ಸಂದೀಪ್ ಇವರಿಗೂ ಕೂಡ ಓಂ ಫ್ರೆಂಡ್ಸ್ ಮತ್ತು ಓಂ ಫ್ರೆಂಡ್ಸ್ ಮಹಿಳಾ ತಂಡದ ಪರವಾಗಿ ಧನ್ಯವಾದಗಳು. ಓಂ ಫ್ರೆಂಡ್ಸ್ ಮಹಿಳಾ ಅಧ್ಯಕ್ಷರಾದ ಚೈತ್ರ ಇವರಿಗೂ ಕೂಡ ಓಂ ಫ್ರೆಂಡ್ಸ್ ಮತ್ತು ಓಂ ಫ್ರೆಂಡ್ಸ್ ಮಹಿಳಾ ತಂಡದ ಪರವಾಗಿ ಧನ್ಯವಾದಗಳು. ನಿಕ್ಲೆ ಪೂರ ಗೊತ್ತು ಪಣಿತ್ತೆ ಆಧುನಿಕ ಗಾರ್ಡನ್ ಪೂರ ಜನಕ್ಕಲು ತೆಲ್ತೊಂದು ವ್ಯಾಯಾಮ ಅಂತಂದು ಪೇರು ಪಂಡ ತೆಲಿಕೇಡು ಜಾಸ್ತಿ ಆರೋಗ್ಯ ಬರ್ಪಣ ಅಂಡ ಕರಿನ 38 ವರ್ಷದ ನಮ್ಮ ದೇವದಾಸ್ ಕಾಪಿಕಾಡ್ ಮೇರೆ ನಮ್ಮ ನಾಟಕ ರಂಗಡ ಅವಾರ್ಡ್ ತುಳು ಚಿತ್ರರಂಗಡ ಅವಾರ್ಡ್ ಅಂಚನೆ ಕನ್ನಡ ಚಿತ್ರರಂಗಡ ಅವಾರ್ಡ್ ನಮ್ಮನ್ನು ತುಳು ಕಲಾಭಿಮಾನಿಯಲ್ಲಿ ಮಾತನೆಡ್ಲ ತಿಳಿಪೋ ಅಂದಲೇರು ಅರೆಗೆ ಓಂ ಫ್ರೆಂಡ್ಸ್ ಅಂಚನೆ ಓಂ ಫ್ರೆಂಡ್ಸ್ ಮಹಿಳಾ ಸಂಘದ ವತಿಯಿಂದ ಅನಂತನದ ಧನ್ಯವಾದ. ಇತ್ತ ಸನ್ಮಾನ ಕಾರ್ಯಕ್ರಮ ನಡೆಪಾದುಗೋಡು ಪಂದು ಸತೀಶ್ ಕುಂಪಲ ಅಂಚನೆ ಜಯಂತ್ ಕೊಂಡಣ ಅಂಚನೆ ಸುಂದರ್ಗಟ್ಟಿ ವಿದ್ಯಾನಗರ ಮಮತಕ್ಕ ವೇದಿಕೆ ಬರಡು ಬಲಿ ಬಲಿ ಅಂಚನೆ ದೇವನಾಥ್ ಶೆಟ್ಟಿ ತಿಮ್ಮಯ್ಯ ಅಂಚನೆ ಓಂ ಫ್ರೆಂಡ್ಸ್ ಮಹಿಳಾ ವೃಂದದ ಶುಭ ಹರೀಶ್ ಕಾಪಿಕಾಡ್ ತೆಲಿಕೆದ ಬೊಳ್ಳಿ. ತಂದೆ ಹೆಸರು ನಾರಾಯಣ್ ಸಾಲ್ಯಾನ್, ತಾಯಿ ಯಮುನಾ ಕಾಪಿಕಾಡ್. ಜನ್ಮ ದಿನಾಂಕ 1/7/1964. ಜನ್ಮಸ್ಥಳ ಸಜಿಪಾ ಬಂಟ್ವಾಳ. ವಿದ್ಯಾಭ್ಯಾಸ 1-4 ಸಜಿಪಾ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ, 5-7 ಕಾಪಿಕಾಡ್ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ, 8-10 ಕೆನರಾ ಹೈಸ್ಕೂಲ್ ಉರ್ವ, PUC ಗಣಪತಿ ಜೂನಿಯರ್ ಕಾಲೇಜ್, BA ಸರಕಾರಿ ಕಾಲೇಜ್. ರಂಗಭೂಮಿಗೆ ಪಾದಾರ್ಪಣೆ. ಪ್ರಾಥಮಿಕ ಕಲಿಯುತ್ತಿರುವಾಗಲೇ ನಾಟಕ, ಸಂಗೀತ, ಹಾಡಿನ ಮೂಲಕ ಗಾಯಕನೆಂಬ ಪಟ್ಟಿ. 1984ರಲ್ಲಿ ಚಾಪರ್ಕ ತಂಡದ ರಚನೆ. ನಾಟಕ ರಚನೆ, ಸಂಭಾಷಣೆ, ಸಾಹಿತ್ಯ, ಸಂಗೀತ, ನಿರ್ದೇಶನ. ಮೊದಲ ನಾಟಕ ಚಾಪರ್ಕದಿಂದ ಈಗಿನವರೆಗೆ ಕುರೆಪಟ್ ನಾಟಕದವರೆಗೆ ನಾಟಕದ ರಚನೆ ಹಾಗೂ ನಿರ್ದೇಶನ. ದೇಶ ವಿದೇಶಗಳಲ್ಲಿ ಸುಮಾರು 11,000ಕ್ಕೂ ಮಿಕ್ಕಿದ ಪ್ರದರ್ಶನಗಳು. ಸನ್ಮಾನ ಸುಮಾರು 2,000ಕ್ಕೂ ಮಿಕ್ಕಿ ಸಂಘ ಸಂಸ್ಥೆಗಳಿಂದ ಸನ್ಮಾನ. ಪ್ರಶಸ್ತಿ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ, ಸಂದೇಶ ಪ್ರತಿಷ್ಠಾನ ಪ್ರಶಸ್ತಿ. ದೇವೇರ್ ದೀಲೆಕ ಆಪುಂಡು ನಾಟಕ ವೀಕ್ಷಿಸಿದ ಧರ್ಮಸ್ಥಳ ಧರ್ಮಾಧಿಕಾರಿ ಡಾಕ್ಟರ್ ವೀರೇಂದ್ರ ಹೆಗಡೆಯವರಿಂದ ಬಂಗಾರದ ಪದಕ ನೀಡಿ ಸನ್ಮಾನ. ಸಿನಿಮಾ ರಂಗ 1988ರಲ್ಲಿ ಸತ್ಯ ಓಲುಂಡು ಸಿನಿಮಾದ ಮೂಲಕ ಸಿನಿಮಾ ರಂಗ ಪ್ರವೇಶ. ಬಿರುದು ತೆಲಿಕೆದ ಬೊಳ್ಳಿ. ಕದ್ರಿ ನವನೀತ್ ಶೆಟ್ಟಿಯವರ ನೇತೃತ್ವದ ಸೌರಭ ಕಲಾವಿದರು ಸಾರ್ವಜನಿಕ ಪ್ರಕಟಣೆ ನೀಡಿ ಆಹ್ವಾನಿಸಿದ ಸಾವಿರಾರು ಬಿರುದುಗಳಲ್ಲಿ ತುಳುನಾಡಿನ ವಿದ್ವಾಂಸರಾದ ಪ್ರೊಫೆಸರ್ ಅಮೃತ್ ಸೋಮೇಶ್ವರರವರು ಆಯ್ಕೆ ಮಾಡಿ ಪ್ರದಾನಿಸಿದ ಬಿರುದು ತೆಲಿಕೆದ ಬೊಳ್ಳಿ. ನಮ್ಮ ಮಾತೆರ್ನಲ ಎದುರುಡುಪ್ಪನ ದೇವದಾಸ್ ಕಾಪಿಕಾಡ್ ಇತ್ತ ಅರ್ನ ಸಾಧನೆದ ಬಗ್ಗೆ ಬಂಡೇರು ಅಣ್ಣ ಮುಖ್ಯ ಅರ್ನ ಇನಿ ಮುಲ್ಪ ಕುಲ್ಲದನ ಸಾಧನೆದಾದ ಬಂಡ ಒಂಜಿ ಮನುಷ್ಯನ ಜೀವನಡು ಅತ್ಯಂತ ಶ್ರೇಷ್ಠವಾಯಿನಂಚಿನ ಒಂಜಿ ಪದವಿನ ಆರು ಪಡೆತೇರು. ಅವಲ ನಮ್ಮ ಮಂಗಳೂರು ಯೂನಿವರ್ಸಿಟಿದ ಮುಖಾಂತರ ಡಾಕ್ಟರೇಟ್ ಪದವಿನ ಪಡೆಯುವ ಮುಖಾಂತರ ಇಡೀ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ, ಕರ್ನಾಟಕಕ್ಕೆ, ಅತ್ತನಾಡ ನಮ್ಮ ತುಳುವೇರೆಗೆ, ತುಳುನಾಡಿಗೆ ನಂಗೆ ಮಾತೆರೆಗಳ ಹೆಮ್ಮೆ ಕನಪನಂಚಿನ ಕೆಲಸಲೇನೆ ಸನ್ಮಾನ್ಯ ದೇವದಾಸ್ ಕಾಪಿಕಾಡ್ ಮಲ್ದೇರು ನನ್ನ ಭಾರಿ ಆತ್ಮೀಯ ಸಹೋದರ ಅದು ಆರು ಇನಿ ದಕ್ಷಿಣ ಕನ್ನಡ ನಮ್ಮ ಈ ತುಳುನಾಡು ಎತ್ತೋ ಕಲಾವಿದರೇನೆ ಇನಿ ರಂಗಭೂಮಿಡು ಚಲನಚಿತ್ರ ನೇಟು
ಏತೇತೋ ಅಕ್ಲ ಸಾಧನೆದ ಉತ್ತುಂಗಗೆ ಕೊನಪುನಂಚಿನ ಕೆಲಸಲೇನೆ ದೇವದಾಸ್ ಕಾಪಿಕಾಡ್ ಮಲ್ದೇರು ಅರೆಗಿನಿ ಡಾಕ್ಟರೇಟ್ ಪ್ರಶಸ್ತಿ ಇನಿ ಡಾಕ್ಟರೇಟ್ ತಿಕ್ಕದೇನೆ ದುಂಬಗೆ ಆರೆ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಇನಿ ಯಾರನ್ನ ಪುದರ್ನೆ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಪನ್ಯರ ಅತ್ಯಂತ ನಂಗೆ ಮಾತರೆಗಳ ಸಂತೋಷ ಆಪನು ಅರೆಗೆ ದುಂಬಾಗೆ ಈ ತುಳುನಾಡದ ಪುದರಡೆ ಪದ್ಮಭೂಷಣ ಪದ್ಮವಿಭೂಷಣ ಇಂಚಿತ್ತಿನ ರಾಷ್ಟ್ರ ಪ್ರಶಸ್ತಿ ತಿಕ್ಕಾಡೆಂದು ಈ ಸಂದರ್ಭಡೆ ದೇವರ ಪ್ರಾರ್ಥನೆ ಮಲ್ತಂದು ವಿಶೇಷವಾದ ಎಂಕ್ಲ ಬಾರಿ ಖುಷಿ ದಾಯಬಂಡ ಯಾನು ಬಂದಿದ್ದೆ ಚೇತನ್ದ ಬಕ್ಕ ಓಂ ಫ್ರೆಂಡ್ಸ್ದ ನಮ್ಮ ಆರು ಡಾಕ್ಟರೇಟ್ ನಮ್ಮ ಕುಡ್ಲಾಡ ತಿಕ್ಕಿ ಬಕ್ಕ ಅರೆಗೊಂಜಿ ಸನ್ಮಾನ ಮಲ್ಪೊಡೊಂದು ನನ್ನ ದುಂಬಾಗ್ಲ ಮಲ್ಪೆರುಂಡು ಆಂಡ ಭಾರಿ ಆಸೆ ಇತ್ತೇನೆ ಇನಿ ಓಂ ಫ್ರೆಂಡ್ಸ್ದ ಈ ಕಾರ್ಯಕ್ರಮಡೆ ಅರೆಗೆ ಸನ್ಮಾನ ಮಲ್ಪುನಿ ಬನ್ನಾಗ ಇಡೀ ಕುಂಪಲದ ಜನತೆದ ಪರವಾದ ಇರೆಗೆ ಈ ಅಭಿನಂದನೆ ಸಲ್ಲಿಸವನ ಎಂಕ್ಲೆಗೆ ಮಾತೆರೆಗಳ ಬಾರಿ ಖುಷಿತ ಸಂದರ್ಭಡೆ ಇರೆಗೆ ಡಾಕ್ಟರೇಟ್ ಪದವಿ ತಿಕ್ನೆಗೆ ಎಂಕ್ಲ ಮಾತೆರನಲ್ಲ ಅಭಿನಂದನೆ ಸಲ್ಲಿಸಾವಂದು ಎಂಕ್ಲ ಈ ಕಿಂಚಿತ್ ಸನ್ಮಾನ ನೀರು ಬಾರಿ ಪೊರ್ಲುಡು ಸ್ವೀಕಾರ ಮಲ್ಪೊಡೊಂದು ಇರಡ ಓಂ ಫ್ರೆಂಡ್ಸ್ ಕ್ಲಬ್ ಬಗ್ಗೆ ಎಂಕ್ಲ ಇಡೀ ಊರ್ದ ಜನಕ್ಲ ಪರವಾದ ಯಾನ ವಿನಂತಿ ಮಲ್ತೊಂದಲ್ಲ. ಶ್ರೀ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಇವರಿಗೆ ಸತೀಶ್ ಕುಂಪಳ ಇವರು ಶಾಲು ಹಾಕಿ ಕೈತಲ್ದ ದುಂಬುಲ ಅಂದ್ವೇ ಗ್ರೌಂಡು ಮಸ್ತ್ ನಾಟಕನು ಅಭಿನಯ ಮಲ್ಪೆರ ಅವಕಾಶ ಕೊಡ್ತಾರೆ. ಹೆಂಗೆ ಗೊತ್ತಿದ್ದ ನಾನು ಡಾಕ್ಟರ್ ಆಪೆ ಅಂದು ಎಲ್ಲಿಪ್ಪನ ಕೊಂಚ ಆಸೆ ಆಯ್ತು ಡಾಕ್ಟರ್ ಆಡೊಂದು ಆನಾಗ ಲೇಟ್ ಅಣ್ಣ ಮರ್ದಿಗೆ ಏರ್ಲ ಬರವಲ್ಲಿ ದಯ ಮಲ್ತದೆ ಈ ತುಳು ರಂಗಭೂಮಿಡು ನಿಖಲ ನಡುಟು ಪುಟ್ಟದು ಒಂದು ಕಲಾವಿದೆ ಅದು ನಿಖಲೇನು ಮಾತ ತೆಲಿಪದು ತುಳುನಾಡು ಡಾಕ್ಟರ್ ನಕಲಿ ಯಾಪಲ ಪನ್ರೆಂಡು ತೆಲ್ತನ ಆರೋಗ್ಯ ಸುಧಾರಣೆಂದು ಕೆಲವು ಡಾಕ್ಟರ್ ನಕಲಿ ಗಂಡ ಬೆಚ್ಚಣ್ಣು ಈರು ಕಂಡ ಬಟ್ಟೆ ತೆಲಿಪಾದು ಮಾರ ಇಂಕ್ಲಿ ಗಿರಾಕಿ ಕಮ್ಮಿ ಆತ ನಾನು ಅಂಚ ಇತ್ತೆ ಯಾನ್ ಅಕ್ಕಡ ಪನ್ನುಲಿ ಯಾನ್ಲ ಡಾಕ್ಟ್ರ್ ತೆಲಿಪಾವನ ಡಾಕ್ಟ್ರ್ ಯಾನು ತೆಲಿಪಾವನ ಡಾಕ್ಟ್ರ್ ತುಳುನಾಡು ಮಸ್ತ್ ಕಲಾವಿದರು ಲೇರು ಮಸ್ತ್ ಹಿರಿಯಾಕ್ಲು ಲೇರು ಮಸ್ತ್ ಹಿರಿಯಾಕ್ಲು ಈ ರಂಗಭೂಮಿಡು ಬೆಂತೇರು ಅಂಚಿನ ಏತೋ ಜನ ಬಣ್ಣಬಾರ್ದು ಈ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಏತು ಜನ ಬೆಂತೇರು ಈ ತುಳುನಾಡು ಎಂಕ್ಲೆಗೆ ಈ ವೇದಿಕೆಯನ್ನು ಈ ಫೌಂಡೇಶನ್ ಎಂಕ್ಲೆ ಯಾರು ಮಾತ್ರ ಪಾಡ್ದು ಕೊಡ್ತೀನಿ ಹಿರಿಯ ಕಲಾವಿದರ ಅವಡು ಕಿರಿಯ ಕಲಾವಿದರ ಅವಡು ಈ ಡಾಕ್ಟರೇಟ್ ಎಂಕತ್ತು ಒಂದು ಆ ಮಾತ ಕಲಾವಿದರಿಗೆಲ್ಲ ಸಂದುಂಡು ಇಡೀ ತುಳುನಾಡದ ಪ್ರತಿಯೊಂಜಿ ಮೋನಿಗೆ ಬಣ್ಣ ಪಾಡ್ದು ಸಾಂಸ್ಕೃತಿಕವಾದ ಏರು ಚಟುವಟಿಕೆ ಮಲ್ತೊಂದುಲೇರ ಈ ಡಾಕ್ಟರೇಟ್ ಅವಾರ್ಡು ಎಂಕದಕ್ಕಿದಿನ ರಾಜ್ಯ ಪ್ರಶಸ್ತಿ ಅವಾರ್ಡು ಇಂದು ಪೂರ ಎನ್ನ ತುಳುನಾಡದ ಕಲಾವಿದರಿಗೆ ಐತ ಒಟ್ಟಿಗೂ ಎನ್ನೊಟ್ಟಿಗೊಂಜಿ 25-30 ಕಲಾವಿದರು ಇವತ್ತು ವರ್ಷದಿಂಚಿ ಒಂಜಿ ಕುಟುಂಬದ ಲೆಕ್ಕ ಎಂಕ್ಲು ಒಂಜಿ ಚಾಪರ್ಗ ತಂಡ ಪಂಡ ಒಂಜಿ ಕುಟುಂಬವು ಇಕ್ಲೆ ಉಲಾಯಿ ಬತ್ತನ ಗೊತ್ತಾಪು ಎಂಕ್ಲು ಎಂಚೋಲ್ಲ ಅಂದು ಬಾರಿ ಶಿಸ್ತುದ ಒಂಜಿ ತಂಡ ಶಿಸ್ತುದ ಒಂಜಿ ಕುಟುಂಬ ನಮ್ಮ ಇಲ್ಲಲ್ಲಿ ಕುಟುಂಬಡು ಅಪ್ಪೆ ಅಮ್ಮೆ ಜೋಕುಲು ಬಾಲೆಲು ಮತ್ತು ಎಂಚೋಲ್ಲೇರು ಅಂಚಿನ ಎಂಕ್ಲನ ತಂಡದ ಪಿರೋಡು ಹಿರಿಯಾಕ್ಲು ಉಲ್ಲೇರು ಮಾತೆರ್ಲ ಒಂಜಿ ಕುಟುಂಬದ ಲೆಕ್ಕ ಎಂಕ್ಲು ಬೈಯಾಗಿ ಎಂಕ್ಲು ಒಟ್ಟಿಗೂ ತಿಕ್ಕಿದು ಒಂಜಿ ತಿಕ್ಕಜಿನ ದಾದಾನ್ಲ ಒಂಜಿ ದಕ್ಕದು ಬೈಲೆ ಕಾಪುಂಡು ಈ ಡಾಕ್ಟರೇಟ್ ತಿಕ್ಕೊಡುಂದಾಂಡ ಐಕ ಮೂಲ ಕಾರಣ ಎನ್ನ ಚಾಪರ್ಕ ತಂಡ ಐತ ಒಟ್ಟಿಗೂ ಎನ್ನ ಫ್ಯಾಮಿಲಿ ಎನ್ನ ಬೊಡಿದಿನ ವಿಷಯ ಪನ್ನಡ ಆಪುಂಡು ಇಲ್ಲಡೆ ಪೋಡತ್ತ ಸಕ್ಸಸ್ ಆಫ್ ಎವ್ರಿ ಮ್ಯಾನ್ ಈಸ್ ಬಿಹೈಂಡ್ ಎ ವುಮನ್ ಪನ್ಪೇರು ಅಂಚನೆ ಎನ್ನ ಸಕ್ಸಸ್ ತಪಿರವು ಎನ್ನ ಬೊಡಿದಿನ ಕೈವಾಡುಂಡು ಯಾನು ಬರೆ ಪೂಜಿನ ಕುಲ್ದಿನ ಏನು ಪೆನ್ನು ಕೊಡ್ದು ಬರೆ 14 ಒಂಜಿ 3 ವರ್ಷ ಗ್ಯಾಪಡು ಬೇತೆ ಬೇತೆ ಕೆಲಸ ಉಪಾಯನು ಮೈಸೂರು ಉಪಾಯ ಪಿರ ಬರ್ತದೆ ದಾಯಗ ಆಪುಜಿ ಪೆನ್ನೆಲ್ಲ ಕಾಕಜಿಲ ಕೊಡ್ದು ಬರಲಿ ಎಂದು ಬರೆಪಾಯ್ದಿನಿ ಆಲು 5 ಬಕ್ಕ ರಚನೆ ಆಯ್ನಿ ಪುದರ್ದಿತ್ತಿಸಿ ಅವು ಮಲಮಲ್ಲ ಹಿಟ್ಸ್ ನಾಟಕಲು ಪೂರ 5 ಬಕ್ಕ ಆದು ನಿಕ್ಲೇನು ಬಂಜಾರ ತೆಲಿಪಾಯನಿಕ್ಕೆ ನಿಕಲು ಎಂಕ್ ಟಾನಿಕ್ ಕೊರೊಂದೇ ರಿತ್ತೆಲ್ಲ ಕೊರಿಯರು ಒಂಜಿ ಟಾನಿಕ್ ಪಂಡ ಸನ್ಮಾನ ಪಂಡ ಒಂಜಿ ಟಾನಿಕ್ ಇರು ತೆಲಿಪೊಂದೇ ಎಪ್ಪಲೇಂದು ಒಂಜಿ ಕೊರ್ಪುನು ಅಂಚ ಆಯುಷ ಆರೋಗ್ಯ ದೇವರ ಕೊರಡು ನಿರಂತರವಾದ ಎನ್ನ ಆಯುಷ್ಯ ಓಡೆ ಮುಟ್ಟೊಂಡು ಆಡೆ ಮುಟ್ಟನಿಕ್ಲೇನು ತೆಲಿಪೋ ಒಂದೆಪ್ಪೆ ಯಾನು ಪೂರದಿಗಿಡ್ಲ ಪನ್ಪುನವು ಯಾನು ಕೊಡೊಂಜಿ ಜನ್ಮ ಆಯ್ತು ನಾನು ನಿಖಲ ನಡುಟೆ ಪುಟ್ಟೋಡವಲ್ಲ ಕಲಾವಿದ ಅದೇ ಪುಟ್ಟೋಡು ನನ್ನ ಆಸೆ ಪನೊಂದು
ಸನ್ಮಾನ ಮಲ್ತನೆಗೆ ಓಂ ಫ್ರೆಂಡ್ಸ್ದ ಪ್ರತಿ ಒಂಜಿ ಜವಣಿರೆಗೆ ಎನ್ನ ಉಡಲ್ ದಿಂಜಿನ ಸೊಲ್ಮಿನ ಸಂದ ಒಂದು ನಮಸ್ಕಾರ ಮಾಸ್ಟರ್ ನಾಟಕ ತೂಲೆ ಪೊರ್ಲುದ ನಾಟಕ ಎಡ್ಡೆ ಸಂದೇಶ ಭರಿತವಾಯಿನ ನಾಟಕ ತೂದು ಬಕ್ಕ ಎಂಚ ಉಂಡು ನಿಕ್ಕಿಲು ಬತ್ತದು ಪಂಡು ಪೊಲಿ ದಯಮಲ್ತದು ಲಾಸ್ಟ್ ಸೀನಿಗೆ ದಯಮಲ್ತದು ಏರ್ಲ ಬೊಲಿಪೋಚಿ ಪಂಡ ನಿಕ್ಲು ಬೊಲಿಪೋರಂದು ಯಾನು ಪನ್ಪಿನಿ ಬೊಲಿಪೋಚಿ ಅಂಚೆನ ಒಂಜಿ ಸತ್ವ ಇಜ್ಜಿ ಬೊಲಿಪಾಯರ್ಲ ಗೊತ್ತುಂಡು ಎಂಕ್ ಬೊಲಿಪಾಯರ್ಲ ಗೊತ್ತುಂಡು ಅಂಚೆನ ಒಂಜಿ ಸತ್ವಭರಿತವಾಯಿನ ನಾಟಕ ನಮಸ್ಕಾರ ಮಾಸ್ಟ್ರೆ ಇತ್ತೇನೆ ಒಂಜಿ 5-10 ನಿಮಿಷದಲ್ಲ ಇಡು ಸ್ಟಾರ್ಟ್ ಮಾಡ್ಬೇಕು ಎಂಕ್ಲಿಗೆ ಮೇಕಪ್ ಮಲ್ಪರೆ ಹೆಚ್ಚ ಪೊರ್ತು ಬರ್ಚು ನಾನು ಈ ಜನ ಹೋದು ನಾನು ಆ್ಯಪ್ ಬರಿಯರ್ ಅಂಚೆ ಎನ್ನು ಹಚ್ಚಿ ಯಾನು ಇಮೇಲ್ದು ಬರೆಯರ್ಲೇ ಅವು ನಿಕ್ಲೆ ಗೊತ್ತಾವು ಓಕೆ ಪ್ರೀತಿ ಪಡು ನಿಖಲ್ನ ಆಶೀರ್ವಾದ ಇಂಚೆ ನಿರಂತರವಾದ ಪಡು ದೇವರ ನಟ್ಲೆ ಆರೋಗ್ಯ ಕರಡು ದೇವೇರು ಆಯುಷ್ಯ ಕರಡು ನಿಖಲೇನು ತೆಲ್ಪೊಂದೆ